ನಮಸ್ಕಾರ. ಮಾಯದ ನಿಲೆಟ್ಟು ಮನ್ನದ ಕಲೆಟ್ಟು ಧರ್ಮದ ಒರುಟು ನಮ್ಮನ್ನು ಕಾಪುದೀದು ಕಾತೊಂದು ಬರ್ಪನಂಚಿತ್ತನ ತುಳುವ ನೆಲದ ಕಾರ್ಣಿಕದ ಚಿತ್ತುಳೆಗೆ ನಮ ಸಂದೈತ ಮಲ್ಪುನಂಚಿತ್ತಿನ ನೇಮ ಕೋಲ ಅಂಕ ಆಯನ ತಂಬಿಲ ಜಾತ್ರೆ ಈ ಮಾತ ಉತ್ಸವದ ಕಲ ನಮ್ಮ ದೈವದ ಕಲ ನಂಬಿನಂಚಿತ್ತಿನ ಸತ್ಯುಳೆನು ನಮ್ಮ ದೈವ ಅಂದಲೆತ್ತ ಅಂಚಿತ್ತಿನ ಕಾರ್ಣಿಕದ ದೈವದ ಕಲಟು ನಮ್ಮ ಪತ್ತಪ್ಪೆ ಜೋಕುಳು ಮುತ್ತುದಲ್ಕ ನಮ್ಮ ಎಂಚಿನ ಇಷ್ಟಾರ್ಥನುಂಡ ನಂಬಿನಡೆ ಇಂಬು ಆಯ್ತೊಟ್ಟಿಗೆ ನಮ್ಮ ಸಾಮಾಜಿಕ ನ್ಯಾಯ ಕೌಟುಂಬಿಕವಾಯಿನಂಚಿತ್ತನ ನ್ಯಾಯದಲ್ಲಿ ಪೂರ ಸತ್ಯದ ಪಾದಮೂಲುಡು ಅರಿಕೆ ಮಲ್ತದು ಆ ಮುಖೇನ ನಮ್ಮ ಬದುಕನ್ನು ಪುರ್ಲ ರೀತಿಯಲ್ಲಿ ಕಟ್ಟೊಂದು ಪೋತ ಬಂದುಳೆ ಅಂಚಿತ್ತಿನ ದೈವದ ಕಲಟು ಬೇತೆ ಬೇತೆ ಹೊರುತ ಜನಾಂಗಳುಲ್ಲ ಆಗಲು ಮಾತೆರ್ಲ ಒಟ್ಟಾದು ದೈವಳ್ನ ಆರಾಧನೆದ ಕೊಡಿಯಡಿಟ್ಟು ನಮ್ಮ ಮಾತೆರ್ಲ ಪಿರ್ತಿಡು ಬದುಕೊಂದಿತ್ತ ಆನಿದ ಕಾಲುಡು ನಮ್ಮ ಒಳಯಿ ಭೇದ ಪಣಪನ ಒವುಲ ಇಜ್ಜಾಂಡು ಆಯನಾಯನ ಸ್ಥಾನಗೂ ಆಯನಾಯನ ಕರ್ತವ್ಯಗೂ ಆಯಾಯನೇ ಮಲ್ಲಾಯಾದಿತ್ತೆ ಅಂಚಿತ್ತಿನ ದೈವಾರಾಧನೆಗೆ ಬೇತೆ ಬೇತೆ ರೀತಿಯ ಪೋಷಣೆಲ್ಲ ತಿಕೊಂಡು ಅರಸೊತ್ತಿಗೆದ ಪೋಷಣೆ ಅಂಡು ಐತೊಟ್ಟಿಗೆ ಮಠಮಾನ್ಯುಲ್ನ ಪೋಷಣೆಲ ದೈವದ ಕಲಕ್ಕೆ ಬತ್ತಂಡು ಬಂದುಳೆ ಆ ದೈವದ ಕಲ ಒಂಜಾತ ವಿಶೇಷವಾದ ಕೆಲವೊಂದು ರೀತಿಯ ಕ್ರೌರ್ಯರ್ದು ಪಿದೈ ಬರಿಯರೆ ಪಂಡ ಒಂಜಾತ ಮನುಷ್ಯರಿಗೆ ಭೀಭತ್ಸವಾಯಿನ ರೀತಿ ಇರ್ದು ಪಿದೈ ಬರಿಯರೆ ಕಾರಣ ಒಂಜಾತ ಜೈನಾದಿಗದ ಆಳ್ವಿಕೆದ ಕೆಲವೊಂಜಿ ಆರಾಧನೆ ದಲ್ಪ ಪರಿವರ್ತನೆ ಅಂಡು ಆ ಬ್ರಹ್ಮತ್ವದ ಆರಾಧನೆ ದಲ್ಪ ಕೆಲವು ಪರಿವರ್ತನೆ ಅಂಡು ಅಂಚೆನೆ ಮಠಮಾನ್ಯದ ಉಳಯಿ ನಡಪುನಂಚಿತ್ತನ ಸತ್ಯುಳ್ನ ಆರಾಧನೆಡು ಒಂಜಾತ ಪರಿವರ್ತನೆ ನಡತೆ ಬತ್ತಂಡು ಐತೊಟ್ಟಿಗೆ ಒಂಜೇ ಪಾತ್ರೆಡು ಬನ್ಪಂದಂಡ ಅವೇನು ಸಾತ್ವಿಕ ಆಹಾರ ಪದ್ಧತಿಗೆ ಅತ್ತಂಡ ಸಾತ್ವಿಕ ಸೇವೆಗೆ ಕುಡಂಜಿ ಶಬ್ದೋಡು ಬನ್ಪುಂಡ ಅಸುರ ಕ್ರಿಯೆರ್ದು ದೇವಕ್ರಿಯೆ ಪ್ರಕ್ರಿಯೆಗೆ ಕನಪುನಂಚಿತ್ತನ ಕ್ರಮಕೊಲು ಬತ್ತಂಡು ಈ ಮಠಮಾನ್ಯುಲೆಡು ಅಕ್ಕಲ್ನ ಕುಲದೇವರಿನ ಆರಾಧನೆ ಮಲ್ಪನೆ ತೊಟ್ಟಿಗೆ ಎಂಚ ಈ ನೆಲತ ದೈವ ದೇವರಿನ ಆರಾಧನೆ ಮಲ್ತೊಂದು ಬತ್ತೇರು ನೆಕ್ ಕಾರಣದಾದ ದಿಪ್ಪು ಈ ಸತ್ಯುಳ್ನ ಕಾರ್ಣಿಕದಾದ ಈ ಬಗೆಟ್ ನಮ್ಮ ತೆರಿಯೋಡು ಪಣಪನ ನಿಲೆಟ್ಟು ನಮ್ಮ ಕಟೊಂದು ಬತ್ತನಂಚಿತ್ತನ ಈ ಪೊರ್ಲ ಕಂಠದ ದೈವದ ಕಲ ಕಾರ್ಯಕ್ರಮಕ್ಕೂ ಏನೇ ಪರಮ ಪೂಜ್ಯ ಶ್ರೀ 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 ವಜ್ರದೇಹಿ ಮಠದ ರಾಜಶೇಖರಾನಂದ ಸ್ವಾಮಿಲು ಇನ್ನಂಕ್ ಭಿನ್ನರಾದ ಸಾನ್ನಿಧ್ಯ ವಹಿಸೊಂದೇರು ಅರೇನು ಇಂಥ ಲೇಸಿಗ ಅರ್ತಿಪಿಡ್ತಿಡು ಮೋಕಿಡ ಅರ್ನ ಆಶೀರ್ವಾದ ನಟ್ಟೊಂದು ಅರೇನು ಎತ್ಕೊಳೋದಿಲ್ಲ ನಿಗಲು ಮಾತಿರ್ಲ ಲೆಪ್ಪು ಕೊರಡು ಪಾತೆರಡು ಮಠಮಾನ್ಯುಡು ದೈವ ದೇವರನ ಆರಾಧನೆ ಇನ್ನೇ ಆಜಿ ಮೂಜಿ ಆಜಿ ರಡ್ಡು ಮೂಜಿ ವರ್ಂಬ 4010 ನೆಕ್ ಲೆಪ್ಪು ಕೊರ್ಲೆ ಟಿವಿದ ಸೊಡ್ಡುಡು ಬಾರಿ ಪೊರ್ಲುಡು ಸಂಖ್ಯೆ ಬರೀತಂಡು ಅವೇನು ಓದಲೆ ನಿಗ ಲೆಪ್ಪು ಕೊರ್ಲೆ ಪರಮ ಪೂಜ್ಯ ಸ್ವಾಮಿಲ್ಡ ಪಾತಿರ್ಲೆ ಆರು ಮೂಲತವಾದ ನಮ್ಮ ಗುರುಪುರದ ಮಠ ಆವಡ್ಡ ದುಂಬೆ ಆ ಸಾನ್ನಿಧ್ಯನೇ ದೈವಾರಾಧನೆದ ಸಾನ್ನಿಧ್ಯ ಆದಿತ್ತಂಡು ಆರ್ನ ವಂಶನೇ ಪಂಡ ಪೂರ್ವಾಶ್ರಮದ ವಂಶನೇ ದೈವಾರಾಧನೆದ ವಂಶ ಅಂಚಾಯ ನಡೆದ ಅವರ ಆರು ಅವೇನ ಇನಿಕ್ಕಲ ಒರಿಪಾ ಒಂದು ಬೊಳೆಪಾ ಒಂದು ತನ್ನ ಮಟ್ಟುಟ್ಟು ಆರಾಧ್ಯ ಶಕ್ತಿಯಾದ ಆರಾಧನೆ ಮಲ್ತೊಂದು ಬೈದಿರು ಅರ್ಡ ನಮ್ಮ ಪಾತ್ರೆಗೆ ಸ್ವಾಮಿರೆ ನಮಸ್ಕಾರ ಸುರುಕಾದಿರ್ನ ಆಶೀರ್ವಾದ ನಟ್ಟು ಇನ್ನು ಬಾರಿ ವಿಶೇಷವಾದ ದೈವದ ಕಲ ಕಾರ್ಯಕ್ರಮ ಬೇತೆ ಬೇತೆ ಮರ್ಗಿಲ್ಡು ನಮ್ಮ ತುಳಿಪು ಕೊರೋದು ಬೇತೆ ಬೇತೆ ರೀತಿಯ ನಮಕ್ ವಿಷಯಗಳು ನಮ್ಮ ಮೂಲ ತುಳಿತದ ಜನಕ್ಲೆ ಕೊರಪನ ಕೆಲಸ ಮಲ್ತೊಂದು ಅಂಚನೆ ಜನಕ್ಕಲ್ನ ಅಭಿಪ್ರಾಯಗಳಿಗೆ ನಮ್ಮ ಎಡೆಡ್ ಅಭಿಪ್ರಾಯನ ದೇತೋನೊಂದುಲ್ಲ ಒಂಜಾತ ಅಕ್ಕಲ್ನ ಅಭಿಪ್ರಾಯಗಳಿಗೆ ಅತ್ತನ ಅಕ್ಕಲ್ನ ಸಂಶಯಗಳೇನು ನಿರಶನ ಮಲ್ಪನಂಚಿತ್ತನ ಕೆಲಸ ಮಲ್ತೊಂದು ಸ್ವಾಮಿಲೆ ಇನ್ನು ಮಠಮಾನ್ಯ ಒಂಜಾತ ಮೂಲತವಾದ ಮನ್ನಡು ಮಠಮಾನ್ಯ ಪಣಪುನ ಸಾರಿ ಪಿರಾಕಿಗೆ ಬಂಡೆಚ್ಚಿ ಇದ್ದಿ ಇಡೇ ಬತ್ತದು ಒಂಜೊಂಜಿ ವರ್ಗ ಇತ್ತೆ ಶೈವ ಮಠ ಆದಿಪ್ಪು ಜಂಗಮ ಮಠ ಆದಿಪ್ಪು ಅತ್ತೆ ವೈಷ್ಣವ ಮಠ ಆದಿಪ್ಪು ಶಾಕ್ತೇಯ ಆ ಮಠ ಬತ್ತಣ್ಲ ಇಡೆ ಅಕ್ಕುಲಿಡೆ ವಲಸೆ ಬತ್ತಿ ಬೊಕ್ಕ ತುಳುವ ನೆಲಟ ಮಠ ಸ್ಥಾಪನೆ ಮಲ್ತಾನೆ ಆ ಭೂಮಿನ ಒಂಜಾ ಅರಸುಲು ಅಕ್ಲೆ ಕೊರ್ದಿಪ್ಪನೆ ಅತ್ತಂಡ ಆ ಭೂಮಿನ ಅಕಲ್ನ ಭಕ್ತರು ಅರೆ ಅಕ್ಲೆಗ ಮಠದ ವಿನಿಯೋಗ ಕೊರ್ದು ಮಲ್ತದ ಆಯಿ ಬೊಕ್ಕ ಆ ಮಠದ ಆರಾಧನೆದೊಟ್ಟಿಗೆ ಈ ನೆಲತ ಸತ್ಯುಳಿನ ಆರಾಧನೆ ಮಲ್ತೊಂದು ಬರ್ಪನಂಚಿತ್ತನ ಕ್ರಮ ಉಂಡು. ಉದಾಹರಣೆಗೆ ಗುರುಪುರಡು ವಜ್ರದೇಹಿ ಮಠ ಸ್ವಾಮಿಲು ನಮಕ್ ವಿಶೇಷವಾದ ಸರ್ವಸಂಗ ಪರಿತ್ಯಾಗಿಯಾದ ದೀಕ್ಷೆಯನ್ನು ಪಡೆಯಬೊಕ್ಕ ಒಂದೇನ ಮಲ್ತೊಂಬರದುಳ್ಳರೆ ಈರ್ನ ಪೂರ್ವಾಶ್ರಮದ ಬಗ್ಗೆ ಅತ್ತಂಡ ಪ್ರಸ್ತುತ ದೀಕ್ಷಾಯನತ್ತ ಬಗೆಟ್ ಬೇತೆ ಬೇತೆ ಮಾಧ್ಯಮಗಳು ನಮ್ಮ ತೆರೆಯಂತ ಇರೆಗ್ ಈ ದೈವಾರಾಧನೆ ಪಂಡ ಪೂರ್ವಾಶ್ರಮರ್ದುಲ ಅತ್ತಂಡ ಇತ್ತೆದ ಈ ಸನ್ಯಾಸತ್ತದ ತನ್ಬಕ್ಕ ವಾ ರೀತಿ ಬತ್ತಂಡ
ಪ್ರಪ್ರಥಮವಾದ ಇನ್ನೊಂದು ಎಡ್ಡೆ ದಿನ ಪತ್ತನಾಜೆ ದೈವಲೆಗೆ ಕಡೆಯತ್ತ ಸಂದಿಡ್ ಬನ್ಪುನು ಪತ್ತನಾಜೆ ಕರಿಂದ ಬೊಕ್ಕ ಪನಿವಾರಜ್ಜಿ ಪನ್ನಿಂಚ ಒಂಜಿ ಶಾಸ್ತ್ರ ಉಂಡು ಇನಿ ಪತ್ತನಾಜೆದ ದಿನಟ್ಟು ಇನಿ ಬೊಕ್ಕಲ ವಿಶೇಷ ದಿನ ಪಂಡ ನಮನ ಗುರುಕುಲ್ನ ಆರಾಧನೆದ ದಿನ ಇನಿ ವೈಶಾಖ ತ್ರಯೋದಶಿ ಗುರುಕುಲು ನಿರ್ವಾಣ ಇನ ದಿನ ಅಂಚಾದಿನಿ ಪರಮಪೂಜ್ಯ ವಿದ್ಯಾಮಾನ್ಯ ತೀರ್ಥ ಶ್ರೀಪಾದೇರ್ನ ಆರಾಧನೆ ಇನಿ ಅಂಚ ಪೂರ ಒಟ್ಟು ವ್ಯವಸ್ಥೆ ಇನಿ ಈ ದಿನ ನಮಕ್ ಎಡ್ಡೆ ಅದು ಬೈದನು ನಮನ ವಿಷಯ ತಿಳುವಳಿಕೆ ಮನ್ಪೋಡು ಪಂಡ ನಮನ ಭೂಮಿಡು ಪೂರ್ವ ಇತಿಹಾಸ ಅಡುತ್ತೀನಿ ದುಂಬುಡು ದೇವೇರು ಒಂಜಿ ಅಸ್ತಿತ್ವ ತೋಜೊಂದಿಜ್ಜಡ ಭೂಮಿ ದಾಡಿಟ್ಟಿತ್ತು ಪನ್ಪನ ಇಂಚಿನ ಒಂಜಿ ಪ್ರಸ್ತಾವನೆ ಇತ್ತಿನ ಅವರ ದುಂಬುಡು ಎಂಕ್ಲಿಗೆ ಐಕ್ ಪೂರಕವಾಯಿನ ಒಂಜಿ ರಾಮಟಂಕೆಲ ಪ್ರಾಣದೇವರಿನ ಒಂಜಿ ಬಿಂಬಲ ತಿಕ್ಕಿನೇಡ್ದು ಬೊಕ್ಕ ಐತ ದೇವರಿನ ಆವಿರ್ಭಾವ ಪ್ರಾರಂಭ ಅಂಡ ನಮನ ಹಿರಿಯಾಕ್ಲೇಡ್ದು ಸುಮಾರು ಒಂಜಿ 3-4 ತಲೆಮಾರು ಪಿರವುಗೆ ಇತ್ತಿನ ದೈವಲು ಅವು ಒಂದು ಕೇಂಡ ರಕ್ತೇಶ್ವರಿ ಮೈಸಂದಾಯಿ ಧರ್ಮದೇವತೆ ಅಣ್ಣಪ್ಪಿ ಈ ರಕ್ತೇಶ್ವರಿ ಬೊಕ್ಕ ಮೈಸಂದಾಯಿ ಅನಾದಿ ಕಾಲಡು ಆರಾಧನೆ ಮಲ್ತೊಂದು ಸುಮಾರು 4 ತಲೆಮಾರ್ಗ ಪಿರವುಡೆ ಆರಾಧನೆ ಒಂದು ಬತ್ತನ ಸತ್ಯಲು ಎಂಕಲ ತಿಳುವಳಿಕೆ ಪ್ರಕಾರ ನಮ್ಮ ಪೂರ್ವಾಶ್ರಮ ಅಪಯೆ ಅರ್ಥಾತ್ ಅಪ್ಪ ಅಕ್ಕಳಿಗೆ ತರೆ ನಿಲಿಕೆ ಜಡೆ ಇತ್ತು ಈ ಜಡೆಟ್ ಕೇವಲ ಒಂದೇ ಕುಜಲಡು ನಗ ಒಂದೇ ಕೂದಲು ಐಟ ಆ ಜಡೆ ಸುಮಾರು ನೆಲಟು ಒಂಜಿ 4 ಸುತ್ತು ಪರಡದು ಕುಲ್ಲೊಂದಿತ್ತು ಆ ಜಡೆ ನಾರು ಕಟ್ಟೊಂದಿತ್ತೇರು ಒಂಜಿ ದಿನ ದಾದಾಪುನು ಕೆಂಡ ಈ ಆರಾಧನೆದ ಪ್ರಕ್ರಿಯೆದು ರಕ್ತೇಶ್ವರಿಗೆ ಸಾನ್ನಿಧ್ಯ ಇತ್ತು ಮೈಸಂದಾಯಿಗೆ ಖಾಲಿ ರಕ್ತೇಶ್ವರಿನ ಒಟ್ಟಿಗೆ ಐನ ಬಳಸೊಂದಿತ್ತೀರು ಬಳಸನಾಗ ಮಾತ್ರ ಸಾನ್ನಿಧ್ಯಡು ರಕ್ತೇಶ್ವರಿಗೆ ಒಂಚು ಕಲ್ಲು ಮಾತ್ರ ಬೊಕ್ಕದಾಲಿದ್ದೀಯನು ಅಣ್ಣಪ್ಪಗ ಗುಡಿ ಇತ್ತನು ಗುಡಿಟ್ಟು ಒಂಜಿ ಮಂಚ ಇತ್ತನು ಐಟ್ ಮುಗಮೂರ್ತಿಲ್ ಮಾತ್ರ ದಾಲೆತ್ತಿಜಿ ಕೇವಲ ಕೂಚಿ ಬೊಕ್ಕ ಗಂಟಾಮಣಿ ಈತ ಮಾತ್ರ ಇತ್ತನು ಕಡ್ಸಲ್ಲೆಲ್ಲ ಅಪ್ಪಗೆ ಇತ್ತಿಜಿ ಕಾಲ ರಡ್ಡೆ ತಲೆ ಪೋದು 3ನೇ ತಲೆಗೆ ಬಂದಾಗ ಪೂರ್ವಾಶ್ರಮ ಎಂಕಲ್ನ ಅಜ್ಜೇರಿತ್ತೀರು ಬೊಗ್ರ ಶೆಟ್ಟಿ ಅಲ್ಪಂಡು ಆರು ದುಂಬುಡು ಎಂಚ ಪಂಡ ಧರ್ಮಸ್ಥಳಗೆ ಆರು ನಡತೊಂದು ಪೋಪುನಿ ಸಂಕ್ರಮಣ ಹಿಡ್ದು ಸಂಕ್ರಮಣ ಒಂಜಿ ಸಂಕ್ರಮಣ ಹಿಡ್ದು ಒಂಜಿ ಸಂಕ್ರಮಣ ಆರು ನಡತೊಂದು ಪೋಪುನಿ ಒಂಜಿ ವರ್ಷದಾದ ಅನ್ಕೆಂಡ ಮೆರೆಗೆ ಪೋವೆರೆಗೆ ಕಷ್ಟ ಸುಮಾರು 1964ನೇ ಇಸವಿ ಆದಿಪ್ಪೋಡು ಎನ್ನ ಗೆಸ್ ಆ ವರ್ಷ ಅರೆಗೆ ಪೋವೆರೆ ಕಷ್ಟ ಅನ್ನಗದಾದ ಅನ್ಪಂಡ ಊರಿಡಿ ನೀರು ದಿಂಜಿದು ಮೇರೆಗೆ ಪೋವೆರೆ ಐಜಿ ಪೋವೆರೆ ಒಂದು ಎಪ್ಪನಾಗ ಅವಳು ಒಂಜಿ ನಮ್ಮನ ಗುರುಪುರ ದಾಂಟಿದು ಒಂತೆ ಟರ್ನಿಗೆ ಮಿತ್ತು ಪೋನಾಗ ಅವಳು ಒಂಜಿ ಮಡಿವಾಳ ಕಲ್ಲು ಬಂದುಂಡು ಈ ದುಂಬ ಇಟ್ಟು ಕುಂಟಾರ್ದು ಇತ್ತೆಲ್ಲ ಉಂಡವು ಅವಳು ಇತ್ತೆ ಆ ವಂಶದ ಕುಲ್ಲ ಉಳ್ಳೇರು ಮಡಿವಾಳ ವಂಶದ ಕುಲ್ಲ ಉಳ್ಳೇರು ಆ ಕಲ್ಲುದಲ್ಪ ಆರು ಅಂತೊಂದು ಮಂಜುನಾಥನಿ ಎನ್ನದು ಅಣ್ಣಪ್ಪಾಗ ಪಂಡೇರಿಗೆ ತುಲ ಧರ್ಮದೇವತೆ ಈತು ಸಲ ನಿನ್ನ ಕೊಡಿಯಾಡಿಗೆ ಬತ್ತುದು ಏನು ಅಲ್ತಿಡ್ದು ಎನ್ನ ಮಣ್ಣಿಗೆ ಬರೋಂದಿತ್ತೆ ಅಂಡ ಊರವ್ರ ನೀರು ದಿಂಜಿದ್ದೀನಿ ಹಿಡ್ದು ಅವರ ಬೊಲ್ಲದ ಪರಿಣಾಮ ಹಿಡ್ದು ಅವರ ಇಂಕ ಬರ್ರೆಗಾಪುಜಿ ಅಂಚ ಅದು ಏನೋ ಒಂಜಿ ತಾರೈನು ಪತದು ನಿನ್ನನ್ನು ಸುಗಿಪುವೆ ಆ ತಾರೈಡು ಇಂಕ ನೆಲ ಅದು ಬರೋಡು ಪಂಡದು ಮೇರೆ ಪ್ರಾರ್ಥನೆ ಮಂತೊಂಡೇರು ಪ್ರಾರ್ಥನೆ ಮಂತೊಂದು ಸಮಯ ಹಿಡ್ದಾದ ಅನ್ನೋ ಕೆನ್ನಾಗ ಮೇರೆಗೆ ಒಂಜಿ ನಿದರ್ಶನ ಬೋಡುತ್ತನು ಈ ಉಲ್ಲ ಪನ್ಪುನಕ್ಕೆ ಎಂಕ ಒಂಜಿ ಸಾನ್ನಿಧ್ಯನಿ ತೊಯ್ಪಾವಡು ಪಂಡದು ಈ ಮೇರು ತಾರೈದಿದ್ದು ಜೆತ್ತೇರು ಜೆತ್ತದಾನಾಗ ಮೇರೆಗೆ ಸ್ವಪ್ನ ಹಿಡ್ದಾದ ಪುನುಗೆನ್ನ ಗಗ್ಗರದ ಅಂದುಕೇನು ಸ್ವರಕೇನು ಗಗ್ಗರದ ಯಜಮಾನ್ದಿಲ್ ನಕ್ಕಯ್ಯರು ರಾಮಕ್ಕೆ ಶೆಡ್ತೀನಿ ಅರೆಲ್ಲ ನಕ್ಕನ ಗಾರ್ಬಂಡೇರು ದಾದೆ ಆ ಗಗ್ಗರದ ಶಬ್ದಕ್ಕೇನು ಅಪ್ಪ ಮೇರ್ ಬಂಡೇರು ಇನ್ನೀರು ಪೋಯರತ್ತನತ್ತ ಬೊಲ್ಲತ್ತ ಪೋಯರಗಾಯ್ಜತ ಅಂದ್ ಪಾಪಗ ಇಲ್ಲು ಮುರ್ಕುದುನ್ ಇಲ್ಲು ಕಂಪ್ಲೀಟ್ ಮುರ್ಕುದುಂಡು ಐತೆ ದೈವದ ಮನೆ ಮಂಚೆಲ್ಲ ಬೋತುನ್ ಅಪ್ಪನಾಗ ಆರು ಬತ್ತಿದು ತೂನಾಗ ಬೊಲ್ಲ ಏರೊಂದುಂಡು ಮನೆ ಮಂಚಲ ಸಂಕಾಲೆ ಪೂರ ಕಡಿದು ಬೂರೊಂದುಂಡು ಶಬ್ದಗೇನುಂಡು ಮೇರೆಗ ಅವು ಬೂರುನ ಅಪ್ಪನಾಗ ಮೇರು ಮನಸ್ಸುಡು ದುಃಖ ಮಂತೊಂಡೇರು ಇಂಚ ಆಂಡತಾನ್ ಅಪ್ಪನಾಗ ಮೇರೆಗೆ ಕಾಂಡೆ ಮೇರು ಲಕ್ಕಿಯರು ಲಕ್ಕದ ಮಕ್ಕಳಿಗೆ ಜಾಗ ಬೇತೆ ಅವಳೊಂಜಿ ಶಾಲೆಡು ಒಯ್ತ ಮಕ್ಕಳೇನು ಉಂತೆರ ವ್ಯವಸ್ಥೆ ಮಂತಿದ್ದೇರು ಅಪ್ಪನಾಗ ಮೇರೆಗೆ ಇದಕ್ಕೆ ಬರ್ರೆಗಾಪು ಜತ್ತ ಪಂಡಿದು ತಾರೈನ ಅವಲೇ ಪಸೊಂದು ಕೈ ಮುಗ್ಗಿಯರಿಗೆ ಕೈ ಮುಗ್ಗಿದ್ದು ಆ ತಾರೈನ ಮೇರೆಗೆ ಒಂಜಿ ಜಾಗ ಕೊಡ್ತೇರು ಕುಲ್ಲೇರೆ ಆ ಜಾಗಡು ಇಂಬೇರು ಕೊನೋದು ಒಂಜಿ ಮನೆ ದೀದು ಆಯ್ತು ದಿಯರಿಗೆ ದೀದನಗ ಸುಮಾರು 3 ದಿನ 4 ದಿನ ದನ್ನ ಆ ಬೊಲ್ಲ ಇತ್ತನು ಇಲ್ಲ ಮತ್ತು ಬೂರ್ದು ಬೋನಾಗ ಈ ತಾರೈ ಕೊಣತೆ ದೀನಾಗ ಅವಳು ದೀದು ಆರು ಪಿರ ಇಲ್ಲಾಗ ಬರೋಡತ್ತ ಇನ್ನು 3 ದಿನ ಮಾತು ಅವಶೇಷ ಎಲ್ಲ ಏನು ಮೇರು ತೋಡು ಅಪ್ಪ ಬಂದಾಗ ಅಲ್ಪ ನಾಯಿ ಇತ್ತು ನಿಗೆ ಮೇರೆ ಸಾಂಕ ದಿನ ನಾಯಿ ಅವು ಭಾರಿ ಜೋರ್ದ ನಾಯಿಗೆ ಅವು ಮೇರೇನು ಕಾರಡು ಮೇರ ಕುಂಟುಡು ಬೋದು ಪತ್ತೊಂಡಿಗೆ ಮೇರೆ ತಾರೈ ಪಸೊಂದು ಬಂದಾಗ ಕುಂಟುಡು ಬಸದು ಮೇರೇನು ಒಯ್ತೊಂದು ನಾಯಿ ಬತ್ತದು
మీరు ఇల్లు కంప్లీట్ బూర్దు ఆ ఇల్లుದ ఉందిక్ ముట్టు మితార బರ್ತದೆ మిత్తు బರ್ತದೆ ఎదురు పోనాಗ ఈ ಮಂಚದ ಕೂಚಿ ఉండತಿ ಕೂಚಿ ಅಂಚೆನ ಕಂಕನಿ ಬುರುಂಡಿಗೆ ಅಪ್ಪನಿಗೆ ಮೇರೆ ಪಂಡೇರಿಗೆ ಓ ಯಾನೊಂದು ಮಂಚಲ ಬೂರ್ದೇ పోతునుంದು ಯಾನು ಎನ್ನದಿತ್ತೆ ಮಂಚ ಬೂರ್ದುಜಿ ಕೂಚಿ ಕಂಕನೆ ಬೂರ್ನುಂದು ಇತ್ತೆ ಬೂರೊಡ್ಡದಾನೆ ಕಾರಣ ಅಂದು ಪನ್ನಿಂಚ ಎನ್ನಿಯರು ಮೇರೆ ಈ ತಾರ ಎನ್ಕೊನೋದು ಆ ಮಂಚಡದಿ ಏರಿಗೆ ಮಂಚಡದಿ ಇದು ಮೇರೆ ಆನಿ ಪ್ರಕ್ರಿಯೆ ಮೇರೆಗೆ ದಾಲ ಮಲ್ಪೆರೆಗಾಯ್ಜಿ ಆ ಸಂಕ್ರಾಂತಿಗೆ ಮೇರೆ ಸಂಕ್ರಾಂತಿಲ ಕರ್ಪೆರೆಗಾಯ್ಜಿ ದೀಪಲ ದಿಯರೆಗಾಯ್ಜಿ ಪಿರ ರಾತ್ರಿಗೆ ಪೋದು ಅವಳೇ ಉಂತೋಡು ಮಿಕ್ಲಿಗೆ ಒಂದು ಶಾಲೆನ ಅದನ್ನು ಕೊಡ್ತೇರು ಉಂತೇರೆ ಅವಳು ಪೋದು ಉಂತೋದು ರಾತ್ರಿ ಜೆಪ್ಪುನಾಗ ಮೇರೆಗೊಂಜಿ ಶಬ್ದಗೆ ಬೊಗ್ರ ಶೆಟ್ಟಿಯೇ ಭಯ ಮಲ್ಪಡ ಈ ಮಲ್ತಿನ ಚಾಕರಿ ಈ ಮಲ್ತಿನ ಸೇವೆ ಅಂಕ ತೃಪ್ತಿ ಆತನು ಯಾನ್ ನಿನ್ನ ಬೆರಿಯೇ ಉಲ್ಲೆ ನನ್ನೊಂಜಿ ದಿನ ಈ ಸಮಯ ಕರಿದು ಈ ಕಾಲ ಕರಿದು ಬೊಕ್ಕ ಯಾನ್ ನಿಕ್ಕನೆತ್ತ ಸ್ವರೂಪಲೇನು ನಿಕ್ಕಿ ನಿನ್ನ ಕಣ್ಣೆದುರು ತೊಯ್ಯಪಾವೆ ಪಂಡದು ಅಭಯಾಂಡು ಐದು ಬೊಕ್ಕ ಸುಮಾರು ಒಂಚ ಕಾಲ ಅವೇನು ಜೀರ್ಣೋದ್ಧಾರ ಮಲ್ತೇರು ಇಲ್ಲ ಮಲ್ತೇರು ಆ ಇಲ್ಲಡ ಇಟ್ಟು ಸಾನ್ನಿಧ್ಯ ಮಲ್ತೇರು ಸಾನ್ನಿಧ್ಯ ಮನ್ಪುನಾಗ ಆ ಸಂದರ್ಭಡ್ ಅರೆಗ್ ಆರು ಬೋರ್ದ ಗಾಡಿ ದೇರು ಒಂದಿತ್ತೇರು ಯಾನ್ ಈ ಗಾಡಿ ದೀನಾಗ ಆಲೋಚನೆ ಬಂತು ಬೋರ್ದ ಗಾಡಿ ದೇರ್ದು ಆರು ಉಪ್ಪುದ ಬೇರ ಮಂತ ಒಂದಿತ್ತೇರು ಉಪ್ಪುದ ಬೇರ ಮಂತ ಒಂದು ಉಪ್ಪುನಾಗ ಅದ್ಯ ಬಾಡಿದು ಒಂಜಿ ಸಂಕ ಉಂಡಿಗೆ ಆ ಸಂಕಡ್ ಬೇರ್ನ ಬೋರಿದ ಗಾಡಿದ ಚಕ್ರ ಪೊಲಿದು ಬೇರೆ ಆ ಸಂಕೋಗಿ ಬೂರಿಯರು ಸಂಕೋಗಿ ಬುರ್ದು ಕಾರ್ ಕಟ್ಟಾದು ಸುಮಾರು ಒಂಜಿ 5 ವರ್ಷ ಆರಿತ್ತೇರು ಬೊಕ್ಕಾರು ದೇವರ ಪಾದ ಸೇರಿಯರು ಅಪಗ ಅಜ್ಜಿತ್ತೇರು ಆ ಅಜ್ಜಿದಾದ ಮಲ್ತೇರು ಮಗಳಿಗೆ ಮದ್ಮೆ ಮಲ್ತೇರು ಪೂರ್ವಾಶ್ರಮ ನಮ್ಮ ಅಮ್ಮ ಮಗಳೇ ಮದ್ಮೆ ಮಲ್ತೇರು ಆರು ಕೇರಳದಾರು ಕರ್ನಾಟಕ ಬತ್ತೇರು ಅಪ್ಪನಗಾರಿಗೆ ಜಡ ಇತ್ತನು ಈ ಜಡ ಇತ್ತದು ಮೇರ್ದಾದ ಮಲ್ತೇರು ಇಂಬೇರು ನೇನು ಭೀಷಣವಾದ ಉಪಾಸನೆ ಮಲ್ತೊಂದು ಬತ್ತೇರು ಈ ದೈವಲೇನು ಪನ್ನಾಗ ಆರು ದುಂಬು ತಾಮಸಿ ఆయన తామస బుడియరారు ఈ జడకోస్కర మీరు తామస బుడియరు సాత్వికాయరు సాత్విక ಅದು ಬೊಕ್ಕ ಪೂರ ಬ್ರಾಹ್ಮಣ ಕರ್ಮನೇ ಆರ ಅನುಶಾಸನ ಅನ್ಪೇರು ಶುರುಮಂತೀರು ಕಚ್ಚ ಪಾಡುನ ಉತ್ತರೀಯ ಪಾಡುನ ಬೊಕ್ಕ ಈ ಗಂಧ ತರೆಪುನಾಗ ಐಕ ಮಡಬುರ್ರೆ ಬಲ್ಲಿ ಬಣ್ಣದ ಬೈರಸ್ ಕಟ್ಟುನ ಇನ್ನು ಮಾಂತ ಪ್ರಕ್ರಿಯೆಯಲ್ಲಿ ನಾರು ಮಲ್ತೊಂದು ಬತ್ತೇರು ಆರು ಮಲ್ತೊಂದು ಬತ್ತಿನ ಅನುಶಾಸನ ದಾವರ ಅವು ಸಾನ್ನಿಧ್ಯ ಪರ್ಲೊಂದು ಬತ್ತನು ಅಪನಾಗ ಅವಳು ಒಂಜಿ ಊರುಡು ಮುಂಡಪ್ಪ ಪೂಜಾರಿ ಬಂದು ಒರಿ ಪೂಜಾರಿ ಅರೆಗೆ ದೃಷ್ಟಿ ಸ್ವಲ್ಪಲ ತೋಜ್ಜಿ ಆರ ಆ ಊರಿಗೆ ಬತ್ತೇರು ಆ ಊರ್ದ ಕೈತಲೆ ಕಂದಾಬರ ಬಂಪುನ ಒಂಜಿ ಊರ್ದ ಆರ ಅಡೆಗೆ ಬತ್ತೇರು ಅರೆಗೆ ಮೇಟ್ ಆವೇಶ ಆಯ್ ಬೊಕ್ಕ ಅನಂತ ಕಾರಣಿಕಲ್ ಮಾತ ನಮ್ಮನ ಕಣ್ಣೆದುರುಡು ತೋಜೊಂದು ಬತ್ತಿದು ಆ ಇತಿಹಾಸಲೇರ್ದಾವರ ನಮ ಆ ದೈವಲೇನು ಶ್ರದ್ಧೆ ಬೊಕ್ಕ ಭಕ್ತಿಡು ನಮ್ಮೊಂದು ಬತ್ತಿದು ಈ ವಿಷಯ ನಿತ್ಯನೇ ಪನ್ಪುಂದೇಗಂದು ಕೇಂದ್ರ ಒಂಜಿ ವರ್ಷ ನೇಮಗು ದಿನ ಅಂಡು ಅಪ್ಪಗೆ ಎಂಕುಲು ನಮ್ಮ ಸುಮಾರು 6ನೇ ಕ್ಲಾಸ 7ನೇ ಕ್ಲಾಸ್ ಹಿಡ್ದ ಅನ್ನೋಲ್ಲ ನೇಮಗು ನಮನ ಐತಪ್ಪ ಪಂಬದೇರು ಕಟ್ಟೇರು ಇರಿಗೆ ಮಾಹಿತಿ ಉಂಡು ಬಲವಂಡಿ ಕಟ್ಟುನಾರು ನೇಲಮ್ಮೇರು ಐತಪ್ಪ ಪಂಬದೇರಿಗೆ ವೇಳಿ ಆದನಾಗ ಇಂಬೇರು ಬತ್ತೇರು ಭಂಡಾರ ಕನೆಯರ ಎರೆಗ ಒಂಚಿ ವೇಳಿಯ ಕೊಡ್ತೇರು ಬೂಳಿಯ ಕೊಡ್ತೇರು ಅಕಲ್ ಭಂಡಾರ ಕನದಿಜ್ಜಿಯರು ಭಂಡಾರ ಬೈದಿಜಿ ಇಂದು ಬಂದಾಗ ಐತಪ್ಪಣ್ಣೆ ಮಾತ ಬತ್ತಿದೇರು ನೇಮಗ ವ್ಯವಸ್ಥೆ ಆತಂದು ಭಂಡಾರಜ್ಜಿ ಬನ್ನೆ ಅದಾದ ಮಲ್ಪನ ಅಪ್ಪಗ ಐತಪ್ಪ ಪಂಬದೀರು ಎಂಕಲ ಪೂರ್ವಾಶ್ರಮ ಅಮ್ಮೆರಡು ಒಂಜಿ ಪಾತೆರ ಬಂಡೀರು ಇರ್ದಾಲ ಚಿಂತೆ ಮಲ್ಪೊಚ್ಚಿ ಬಾಬು ಶೆಟ್ರೆ ದೈವಗ್ ಬಂಗಾರ ಬೋರ್ಡ್ ಬಂದಾಲ ಇಜ್ಜಿ ಯಾನ್ ದಂಡಮಾಲೆಡೆ ಇರೇಗಿ ಆ ನೇಮ ಮಲ್ತು ಕೊರ್ಪೆ ನಂಬುವರ ಬುಡ್ಪಾರ ನಂಬುನೇ ಖಾಲಿ ದಂಡಮಾಲೆಡೆ ಆರ್ ನೇಮ ಮಲ್ದಿಯರ್ ಆರೇ ಕಟ್ಟೊಂದಿತ್ತೀನಿ ಅವು ಇತ್ತ ಎಲ್ಲ ಎಂಕುಲನ್ನೆಲ್ಲ ಮಲ್ಪೊಡೆ ದಂಡಮಾಲೆ ಖಾಲಿ ಕೇಪಳದ ದಂಡಮಾಲೆ ಮಲ್ಪೊಡೆ ಅವು ಈಡ ಸೊತ್ತಿತ್ತನ್ನ ಮಾತ್ರ ಎಂಕಲ್ ಮಲ್ಪೊಂದೆ ಒಂಜಿ ವೇಳೆ ಸೊತ್ತು ಇಜ್ಜಿ ಅನಿವಾರ್ಯ ಪರಿಸ್ಥಿತಿಯನ್ನು ಮಲ್ಪೊಡೆ ದೈವಗ ಬೋಡಾಯಿನ ಅಡ್ಕದ ಪೂ ತೋಟದ ಪಾಲೆ ಕೂಚಿದ ನೀರು ಪಿಂಗಾರದ ಪುರ ಅತೆ ಅಲವುದ ಕರ್ಸಲ ಈತ ಮಾತ ಅದು ಆ ನೇಮ ಆಯ್ನೇರ್ದು ಬೊಕ್ಕ ಅನ್ನಗ ಅವಳು ರಕ್ತೇಶ್ವರಿಗೆ ಆರೇ ಕಟ್ಟಿದೀನಿ ಅಣ್ಣ ಪಗಲ ಆರೇ ಕಟ್ಟಿದೀನಿ ಮೈಸಂದಾಗ ಆರ್ನ ಪರಿವಾರ ಚಾಕಿರದಾಗಲು ಕಟ್ಟಿದೇರು ಆ ನೇಮ ಅದ್ಭುತವಾದ ಪೈಸಾರ್ದು ಅಪ್ಪಗೆ 7ನೇ ಕ್ಲಾಸ್ದ ಬಾಲೆ ಆ ಸಂದರ್ಭದ ಬೊಕ್ಕ ನಮ್ಮ ತಿಳುವಳಿಕೆ ಪ್ರಕಾರ ನಮ್ಮ ಸನ್ಯಾಸಗ ಬರ್ಪುನ ಸಮಯ ಮುಟ್ಟಲ ನೇಮಾತಿಜಿ ಕಾಲಿಂಚ ಚಾಕರಿ ಮಾತಾ ಒಂದುಂಡು ಐದು ಬೊಕ್ಕ ನಿಂಗುಲು ಜೀರ್ಣೋದ್ಧಾರ ಮಂತ ನಮಕ್ ಸನ್ಯಾಸ ಐ ಬೊಕ್ಕ ಜೀರ್ಣೋದ್ಧಾರ ಮಂತದು ಐಕ್ಲಿಗೆ ಪೊರ್ಲಗಂಟದ ಒಂದು ಸಾನ್ನಿಧ್ಯ ನಿರ್ಮಾಣ ಮಂತದಾದ ಅದ್ಭುತವಾದ ಒಂದೇ ವರ್ಷ ರಡ್ಡು ನೇಮ ದೆತ್ತೊಂದು ದೈವ ಒಂದೇ ವರ್ಷ ಬಾರಿ ಪೊರ್ಲಗಂಟದ ಸಾನ್ನಿಧ್ಯ ಕರೆಕಾತಂದ ನಮಸ್ಕಾರ ನಮಸ್ತೆ ಏರು ಬಾತಿರಂದಲ್ಲಾರು ಶ್ರೇಯಸ್ ವಿಕೃತ್ನಗೆಟ್ಟೆ
ಶ್ರೇಯಸ್ ವಕೀಲರಿ ಪಾತಿರ್ಲೆ ಏನು ಫಸ್ಟ್ಗೆ ನಮ್ಮ ದಯಾನಂದಣ್ಣಗೆ ಏನು ಮಸ್ತ್ ಕೃತಜ್ಞತೆ ದಯಪಂಡ ಫಸ್ಟ್ಗೆ ಸುರುಕ ದೈವಾರಾಧನೆ ಒಂಜಿ ರೀತಿಯ ಸಂಕುಚಿತವಾದ ನಮ್ಮ ಜಿಲ್ಲೆಯ ಸಂಸ್ಕೃತಿ ಮಾತ್ರ ಪಟ್ಟು ಬಿಂಬಿಸವನ ಈ ಸಂದರ್ಭಡೆ నేనొంచెం ವ್ಯಾಪಕವಾದ ನೆಕ್ ಪೂರಲ ಸಂಬಂಧ ಉಂಟು ವೈದಿಕ ಸನ್ಯಾಸ ಅದು ಪೂರೈಕಲ ಒಂಜಿ ಸಂಬಂಧ ಪಟ್ಟಿನ ಆಚರಣೆ ಮನ್ಪಿನ ನೀರು ಜಗದ್ವ್ಯಾಪಿ ಮನ್ಪದ ಒಂಜಿ ಒಂಜಿ ಯೋಚನೆ ನಿಜವಾಗ್ಲ ಬಾರಿ ಎಡ್ಡ ವಿಷಯ ಅಂತ ಅನಿಸುಂಡು ಸ್ವಾಮಿಲೆಗೆಲ್ಲ ಏನು ಬಂದ್ಬೆ ಸ್ವಾಮಿನ ತಲೆ ತಕ್ಕದು ನಮಸ್ತೆ ಒಂಜಿ ಇನ್ನು ವಿದ್ಯಾಮಾನ್ಯ ತೀರ್ಥನಲ್ಲ ಆರಾಧನೆದ ಸಂದರ್ಭ ಲೈದಾರೆ ಪಂತನಾಜದ ಒಂಜಿ ಸಂದರ್ಭ ಎಡ್ಡೆ ಒಂಜಿ ವ್ಯಕ್ತಿ ನೀಡಿ ಲೈದಾರೆ ಎನ್ನ ಇನಿ ಇನ್ನಿತ ಟಾಪಿಕ್ ಬಗ್ಗೆ ಆಮೆ ಅಭಿಪ್ರಾಯದಾದ ಪಂಡ ಒಂಜಿ ಮಠ ಮಂದಿರಲೇಡ್ ಪೂರ ಮೇಟ್ಲ ನಮಕ್ ದೈವದ ಆಚರಣೆ ತೋಜುಂಡು ಒಂಜಿ ಉದಾಹರಣೆ ಕೊರ್ಪುಂಡ ನಮ್ಮ ಇನಿ ಕತ್ರಿದ ಮಠಟೆ ಇನಿ ಪಟ್ಟಾಭಿಷೇಕದ ಸಂದರ್ಭದ ಜುಮಾದಿನ ಉಜ್ಜಾಲಡ್ ಅವೇನು ಕುಲ್ಲವನಂಚಿನ ಕಟ್ಟುಂಡು ಇನಿಕ್ಲ ಆ ದಾಯ ಪಂಡು ನಾಂಡ ಇನಿ ಆ ದೈವದ ಒರಿ ಸನ್ಯಾಸಿಗೆ ಆ ದೈವದ ಒಂಜಿ ಆ ಅಂದೇನು ಕಡ್ಗನ್ ಕೊಡ್ತಾ ಒಂದ್ ದೈವಗ ಸ್ವರೂಪಿ ಅದನ್ನೆಲ್ಲ ತೂಪ ಬಂಪಿನಂಚಿನ ವ್ಯವಸ್ಥೆ ಪಂಡ ಅಲ್ಪ ಇನಿ ಒಲ್ತಾ ಉತ್ತರ ಭಾರತದ ನಾಥ ಪಂಥಗ್ಲ ಮೂಲುಪ್ಪುನಂಚಿನ ಜುಮಾದಿಗ್ಲ ದಾದ ಸಂಬಂಧ ಅದ ನಮ್ಮ ತೂವಲಿ ಅಂಡ ಐಟ್ ನಿಜವಾದ್ಲ ಪ್ರತಿಯೊಂಜಿ ವಿಷಯ ನಮ್ಮ ತೂವಲಿ ಇನಿ ಮಧ್ವಾಚಾರ್ಯರ್ನ ನಮ್ಮ ಒಂಜಿ ಸುಮಧ್ವ ವಿಜಯಡ್ ತ್ರಿವಿಕ್ರಮ ಪಂಡಿತಾಚಾರ್ಯರ ಒಂಜಿ ವಿಷಯ ಬಂದ್ಪೇರಿ ಅದಕ್ಕೆಲ್ಲ ಬಾಲ್ಯದ ದಿನಕ್ಲೇಟ್ ನೇಮ ಕೋಲಾಗ ಬೋಪಿನಂಚಿನ ಒಂಜಿ ಆಸಕ್ತಿ ಬಂದ್ಪಿನ ವಿಷಯ ಬರ್ಪುಂಡು ಪಂಡ ಇನಿ ಐಟ್ಲ ಇನಿ ಮೂಲಡ್ ಮಧ್ವಾಚಾರ್ಯರ ಮೂಲ ಬಂದಾಗ ನಿತ್ತಂಡು ಬಂದ್ಪಿನಂಚಿನ ವಿಷಯ ಬರ್ಪುಂಡು ಇನಿಕ್ಲ ಅಷ್ಟಮಠದ ಪೂರ ಮೂಲ ಮಠಲೇಡ್ ಇನಿ ದೈವಾರಾಧನೆದ ಪದ್ಧತಿ ನಮ್ಮ ತೂಪ ಅಕಲ ಒಂಜಿ ನೆಟ್ ಪ್ರತಿ ವರ್ಷ ಕೋಲ ನೇಮ ಕೊರ್ಪುನಂಚಿನ ನಮ್ಮ ತೂಪ ಪಂಡ ಯಾನ್ ಬಂದ್ ಎನ್ನ ಅಭಿಪ್ರಾಯದಾದ ಪಂಡ ಇನಿ ಮುಲ್ತ ಪೂರ ಪರಂಪರೆ ಇಡ್ಲ ನಮ್ಮ ತೂಪ ಇನಿ ಇವನ್ ನಮ್ಮ ಮುಲ್ತ GSP ಗೌಡ ಸಾರಸ್ವತ ಬ್ರಾಹ್ಮಣ ಇನಿ ಸುದಿಂದ ತೀರ್ಥೇರ್ ಎತೋ ಕಡೆಟ್ ಬೋದು ಸತ್ಯದೇವತೆನ ಪ್ರತಿಷ್ಠೆ ಇನ್ನು ಆರಾಧನೆ ಮನ್ಪೋಡು ಬಂದ್ಪಿನ ಜಾಗೃತಿ ಮಂತದೇರು ಪಂಡ ಐಕ ಕೋಲ ನೇಮ ಕೊರ್ಪಿನಂಚಿನ ಪದ್ಧತಿ ಲಮೂಲುಂಡು ಕೋಲ ನೇಮ ಕೊರ್ಪಿನ ಕಟ್ಟ ಪದ್ಧತಿ ನಿಲ ಉಂಡು ಅಕಲ ಬದ್ಧ ಪಂಡ ಅಕುಲ್ಲ ನಮ್ಮ ಮೂಲಡ್ ಮುಲ್ಪದ ಕುಲತ್ ಅವು ಪೂರ ಒಪ್ಪುನ್ ಗೋವಾ ಮೂಲಡ್ ಅಂಡಲ್ ಅಕುಲ್ ಬದ್ದದ ನಮ್ಮ ದೈವಾರಾಧನೆ ಒಪ್ಪಿದೇರು ಬಂದಾಗ ನೀನ್ ನಮ್ಮ ಸಂಕುಚಿತ ಮನ್ಪುನ ತಪ್ಪು ನೊಂದು ವ್ಯಾಪಕ ಸಂಸ್ಕೃತಿ ಪೂರೆಲ್ಲ ಒಪ್ಪಿದಿನಂಚಿನ ಒಂಜಿ ಸಂಸ್ಕೃತಿ ಅಂಚಾಗ నేను వ్యాపకవాద ನಮ್ಮ ತೂವೋಡು ಒಂದೇ ರೀತಿ ಬಂದು నేను ಒಂಜಿ ಅಭಿಪ್ರಾಯ ಒಂಜಿ ಪ್ರಶ್ನೆ ದಯಾನಂದಣ್ಣ ಪನ್ಲೆ ನಮ್ಮ ಬೆರ್ರದ ನೆಟ್ ಸಂದಿಡ್ ನಮ್ಮ ಅಗ್ಗಿದೇ ಮಠದ ದಂಬೆ ಪಾಪು ಬಂಪಿನಂಚಿನ ಒಂಜಿ ವಿಷಯ ಬರ್ಕೊಂಡು ಅಂಚ ಇಂಕೊಂಜಿ ಜಿಜ್ಞಾಸ ವ್ಯಾಪಕಡ್ದೆ ಅಗ್ಗಿದೇ ಮಠ ಬಂಪಿನ ಓಲುಂಟು ಅತಂಡ ದಾದ ಬಂಪಿನಂಚಿನ ವಿಷಯ ಐಕ್ ಜಿಜ್ಞಾಸೆ ದಾಲಜಿ ಅಗ್ಗಿದೇ ಮಠ ಬಂಡ ಇನಿಕ್ಕಲ ಇರೆಗೊಂಜೊಳೆ ಒವೇ ಕೆಲಸ ಆಪುಂಡ ಇರೆಗ ಬರ್ಸ ಬರ್ಪುನ ಪೋಡಿಗೆತ್ತಿ ಬೆಟ್ಟಿಗೆ ರಪಕ್ಕ ಕೈ ಮುಗಿಯುನು ಗಂಜಿ ಮಠದ ಗಣಪತಿ ದೇವರಿಗೆ ಆತ ಕಾರಣ ಅವೇ ಅಗ್ಗಿದೆ ಈ ಮಠ ಸರಿ ಸರಿ ಅರ್ಥ ಅಂಡೆ ಅಲ್ತಿರ್ದು ನಂಕ್ ದಂಬೆ ಪಾಪು ಅಂಡ ಎಕ್ಕಾರದ ಗಡು ಎನಿಕ್ ಬುತ್ತ ಸರ್ಕಾರದ ರಾಜರಸ್ತೆ ಇರ್ದ ಹತ್ರ ಅಂಚಿಂಚ ಆತಂಡು ಅಗ್ಗಿದೆ ಈ ಮಠ ಬಂಡ ಅಡೆಮುಟ್ಟ ಬರ್ಪುಣ ಎಂಕಲ್ನ ಅಲ್ತಿರ್ದು ಆ ವ್ಯಾಪ್ತಿ ಮುಟ್ಟ ಇನಿಕ್ಕಲ ಎಂಕ್ಲೆಗೆ ಬಾರಿ ಸಂಬಂಧಪಟ್ಟಿನ ಆಗ ದೇವರನ ಕಾರಣಿಗಳು ಎಂಕುಲ್ಲ ಇನಿಕ್ಕಲ ಎಂಕಲ್ ಯಾನೊಂಜಿ ಮುದ್ರೆ ಒಡ್ಡಲ ಬೋದಾರೆಗೆ ನಮಕ್ ಪಂಚಗಜ್ಜಾಯ ಸೇವೆ ಕೊರ್ದೆ ಬರ್ಪುನೆ ಈ ಕ್ರಮ ಉಂಟು ಅಂಚ ಬೊಕ ಶ್ರೇಯಸ್ರೆ ಬಾರಿ ಒಂಜಿ ಎಡ್ಡ ವಿಚಾರ ಪಾತರಿಯರೆ ಇನ್ನು ಈ ಕಾರ್ಯಕ್ರಮ ನಮ್ಮ ಪರಿವಾರದ ಚಿಂತನೆಲು ಒಂದುವೆ ಅರ್ಥ ಅಂಡೆ ಪರಿವಾರದ ಚಿಂತನೆಲು ಒಂದುವೆ ಈ ಕಾಶ್ಮೀರದ ಕನ್ಯಾಕುಮಾರಿ ವರೆ ಮುಟ್ಟ ಇಪ್ಪುನ ಈ ಭಾರತದ ಸಂಸ್ಕೃತಿ ವರ್ಣ ಭೇದದ ಉಲ ಇತ್ತಿನಂಚಿತ್ತಿನ ಸಾತ್ವಿಕ ತಿರ್ಲಿನ ದಿರ್ತು ಬತ್ತೋಡು ಐಕ ಕಬ್ಬಿನಂಚಿತ್ತಿನ ಮೌಢ್ಯದ ಕರ್ಜಿಮೆನ ರಟ್ಟವಡು ಪರಿವಾರದ ಚಿಂತನೆ ಎಂದು ಆ ಚಿಂತನೆದ ಉಳೈ ಪೋಂಡ ಈರು ಪಂಡಿನಲ್ಕನೆ ಏರು ನಮ್ಮ ಈ ನೆಲಕ್ಕೆ ಬೈದೆರ ಈ ನೆಲತ ಸತ್ಯ ಸತ್ವ ನಕಲು ಒತ್ತೊಂದು ಪೋಯಿನೆಟ್ಟ ಹತ್ರ ಈ ದೈವಾರಾಧನೆ ಪರಂಪರೆ ಶಾಶ್ವತ ಸತ್ಯ ಪಂಡ ಸೂರ್ಯಚಂದ್ರಾದಿ ಕಾಲವರೆ ಮುಟ್ಟೋ ಶಾಶ್ವತ ಸತ್ಯ ಆಯ್ನೆಟ್ಟ ಹತ್ರ ಎಂಚಿತ್ತಿನ ಈರ್ ಬನ್ನಕ ಮಾತಾ ರೀತಿದ ಶಾಕ್ತಾದಿಪು ಗಾಣಪತ್ಯಾದಿಪು ಮಾತೆರೆಗಲ ಒಂದೇನು ಒತ್ತು ನಡೆ ಈ ನೆಲತ ದ್ರಾವಿಡ ಆಚರಣೆ ಇಜ್ಜಿಂಡ ಪೋಯರ ಸಾಧ್ಯನೆಜ್ಜಿ ಪಣಪನಂಚಿತ್ತಿನ ರೀತಿಡು ಒಂಜಿ ಕಾರಣ ಆತಂಡು ಅಂತ ಸೊಲ್ಮೇಲು ಶ್ರೇಯಸ್ಸರೆ ಒಂದೊಂಜಿ ಕಾರಣಿಕ ಅಂದು ಮನಳಿ ವಾಸ್ತವಾದ
ಇನಿತ ದಿನ ಎಂಕೆ ದಯಬಂಡಿ ಕೊರೋನಾದ ಲಾಕ್ಡೌನದ ಆಯ್ನಟ್ಟ ಹತ್ರ ಈ ಪತ್ತನಾಜೆ ಈ ದಿನ ಎಂಕೆ ಮಂಡೆಡಿಜ್ಜಿ ಇಜ್ಜಿಂಡಿನ ಯಾನು ಟಾಪಿಕ್ ಬಂದು ಅಂಚೆನೆ ಪಾಡಬೇಕು ದಾಯಗಂಡೆ ಈ ನಿರಂತರತೆಡು ನಂಗೆ ಸೋಮವಾರಪ್ಪ ಐತಾರಪ್ಪ ಶನಿವಾರಪ್ಪ ಅಂದು ಗೊತ್ತಾಗ್ತದೆ ಅದ್ಭುತ ಆನಿದಿನ ಹಿರೇ ಬರಡು ಅವತ್ತಂದಿನೇ ವಿದ್ಯಾಮಾನ್ಯ ತೀರ್ಥ ಸ್ವಾಮಿಲು ಅಂದ ಆರಾಧನೆದ ದಿನ ಒಂದೊಂಜಿ ನಮಕ್ ನೆನಪಂದೆ ಆಪಂದೆ ಖಂಡಿತ ಒಂದೊಂಜಿ ಬಾರಿ ಸಂತೋಷ ಅಣ್ಣಂಗೆ ತುಲೆ ಸ್ವಾಮಿ ರೀತಿ ನಮ್ಮ ಪಂಪ ಭಾರಿ ಪೊರ್ಲುದ ಒಂಜಿ ವಿಚಾರ ಏರು ಪಂಡಾರೆ ಹಿರಿಯಾಕುಲು ನಿಖಲ್ನ ಕಟ್ಟದು ಕೊಡ್ತಾನಂಚುತ್ತೆನ ಒಂಜಿ ಪೊರ್ತುಡು ಅಜ್ಜರು ಇಪ್ಪುನಗ ತುಲೆ ಆ ಸಂದರ್ಭದ ನಿಖಲ್ನ ಹಿರಿಯರು ತಾರೈ ಬತ್ತೊಂದು ಬೊಲ್ಲೊಡು ತಾನು ಮುರ್ಕಿಯರ್ಡಲ್ಲ ತಾರಾಯಿ ಬುಡ್ಜೇರಿ ಆಲೋಚನೆ ಮಲ್ಪೋಡು ಇವಲ್ಲ ದೈವ ಒರಿಪುಲ ಪತ್ತಲ ಬಣ್ಣ ಬನ್ಪನತ್ ಪ್ರಕೃತಿಗೆ ಅಕುಲು ಶರಣಾರ್ಥಿ ಪ್ರಕೃತಿಗೆ ಶರಣಾತಿರ ಪ್ರಕೃತಿನ ಏರೆಗಿಲ್ಲ ಮೀರ್ರೆ ಆಪಜಿದಲು ಗುರುಪುರದ ಬುಳ್ಳ ಏರ್ನಂಚಿತ್ತನ ಸಂದರ್ಭಲ್ಲ ಅವೇನು ಮಲ್ತದ ಆ ವಂಶಡು ನಿರಂತರವಾದ ಉತ್ಸವ ಬತ್ತೆ ಆ ಕಾರ್ಣಿಕದ ಘಟನೆಯಲ್ಲಿ ಉಂಟತ್ತೆ ಇನ್ನು ಬಾರಿ ದಾಖಲೀಕರಣದ ಒಂಜಿ ವಿಚಾರ ಒಂದು ದಾಖಲೆ ಆತಂಡೆ ಸ್ವಾಮಿ ದಾಖಲೆ ಮಣ್ಣು ಎಂಕಲ್ನ ಒಂಜಿ ವ್ಯವಸ್ಥೆ ದಾಖಲೆ ಮಲ್ತ ತಾವೇನ ಮನ್ಪೋಡೆ ಒಂದೊಂಜಿ ರೀತಿ ಪುಸ್ತಕದ ಹೊರಟು ಬರ್ತದೆ ಜನಕ್ಕಲೆಗೆ ಸರಿಯಾಯಿನಂಚಿತ್ತಿನ ರೀತಿ ಅವು ಎತ್ತೋಡು ಸ್ವಾಮಿಲಿ ಒಂಜಿ ಪ್ರಶ್ನೆ ಎತ್ತದಾದ ಕೆಂಡ ಈರ್ನ ಅಮ್ಮೆರೆಗೆ ಪಂಡ ಜಟೆ ಇತ್ತಂಡು ಜಟೆ ಪಂಡ ಅವು ನಂಗೆ ರುದ್ರನ ಅಂದ್ ರುದ್ರನ ಅಂತ ನಾಮ ಬಣ್ಪೇರು ಮುಲ್ಪ ಕೆಲವು ನಾಗದೋಷ ಅಂತ ಬಣ್ಪೇರು ಕುಜಲ್ ಸಂದಾದ ಬರ್ಪ ನಾವು ಎಂಕ್ ಒಂದೊಂಜಿ ಪ್ರಶ್ನೆ ಒಂದು ದಯಬಂಡ ಈ ದೈವರ ಸಂಬಂಧಪಟ್ಟ ವಿಷಯ ಈರ್ ಬನ್ಲಕ್ಕ ಒಂದು ನಾಗದೋಷನೇನಾ ಇದು ಎಂಕಲ್ ಒಂಜಿ ಪೊಣ್ಣು ಬಾಲೆಗೆ ಎಂಕಲ್ನ ಅವನ್ನ ಪಣ್ ಪೂಜಿದೆ ಯಾಕಂದ್ರೆ ಈ ಪೊಣ್ಣು ಜೋಕ್ಲೆಗೆ ಅವನ್ನ ಇಂದಾಪಂಡು ಅಲ್ಲ ಬಾಲೆಪ್ಪನಾಗ ಅಲ್ಲ ತರಟಿತ್ತಂಡು ಅಪ್ಪಗ ಸುಬ್ರಹ್ಮಣ್ಯಗೂ ಬೋದು ಪರಕೆ ಬಣ್ಣದ ಕತ್ತಿರ್ದು ದೆತ್ತಿ ಒಕ್ಕ ಇನಿಕ್ಲೆಜ್ಜಿ ಪರಕೆ ಬಾರ್ದು ತರಟಿತ್ತು ಅಂಚಪೂರ ಮಲ್ಪೆರೆ ಅವಕಾಶವಿಲ್ಲ ಮೇರ್ನ ಈ ಜಡತ ಬಗ್ಗೆನೆ ಪನೋಡು ಪಂಡ ಆ ಜಡೆ ಬರ್ಪುನಿ ಜನ್ಮ ಜನ್ಮಾಂತರ ರಹಸ್ಯ ಅಂದ ಒಂಜಿ ವಿಷಯ ಉಂಡು ಈ ಗರ್ಭಡ್ ಬಾಲೆ ಬುಳಿನಾಗ ಗರ್ಭಸ್ಥವಾದಿಪ್ಪುನ ಶಿಶುಟ್ಟನೆ ಅವು ಪುನರ್ಜನ್ಮದ ಆ ಒಂಜಿ ಒರುಟ್ಟು ಬರ್ಪುಂಡು ಪಂಡು ಪನ್ಪೇರು ಅವು ಶಾಪ ಅಥವಾ ದೋಷ ಪನ್ಪುನ ಲಕ್ಷಣ ಅತ್ತವು ನಾಗದೋಷ ಪನ್ಪುನ ಇಕ್ಕಲ ದಾಲ ಐಕ್ ಸಂಬಂಧಲ್ ತೋಜ್ಜಿ ನಮಕ್ ಅಂಡ ಇತ್ತೆದ ಈ ಜ್ಯೋತಿಷ್ಯ ಶಾಸ್ತ್ರ ಅಥವಾ ದೈವಾಚರಣೆದ ಪದ್ಧತಿಡ್ ಈ ಜಡೆ ಅವು ಬುಡೋನ್ ಬರ್ಪುಣತಿ ಅವೊಂಜಿ ಸರ್ಪನ ರೀತಿಡ್ ಬುಡೋನ್ ಬರ್ಪು ಪಂಡ ಬಿಳಿಲಿ ಕೆಲವು ಬಿಳಿಲಿಜ್ಜೆ ಅವು ಅಂಟೊಂದು ಬರ್ಪು ಜಡೆಗೆ ಬಾರಿ ಪೊರ್ಲುದ ಜಡೆ ಇತ್ತಂಡ ಕೃಷ್ಣವೇಣಿ ಅವು ನೀಳ ಜಡೆ ನಾಗವೇಣಿ ಎಂಚ ಪಂಡ ಒಂದು ಅಂಟೊಂದು ಬರ್ಪುನಿ ಅಂಟೊಂದು ಬನ್ನಾಗ ಅವೇನು ಉಲ್ಲೇಖ ಮನ್ಪುನಾಗ ಈಶ್ವರನ ಒಂಜಿ ಸ್ವರೂಪನು ಉಲ್ಲೇಖ ಮನ್ಪುಯರು ಜಟೆ ಶಿವಗುಪ್ಪುನು ಶಿವಗಿಯರ್ಲೈತೆ ಇತ್ತೆ ಈಶ್ವರ ದೇವರಿಗೆ ಬನ್ನಾಗ ನಮ್ಮ ಆರ್ನ ಕುಜಲೆಂದು ನಮ್ಮ ಪನ್ಪುಜ ಇನ್ನು ಉಲ್ಲೇಖ ಮನ್ಪುಜ ಜಟೆ ಎಂದೇ ಪನ್ಪುನ ಆರ್ ಜಟೇನ ಪತ್ತದ ನೆಲಕ ಹಾಕನಾಗ ವೀರಭದ್ರಿ ಬುಟ್ಟಿ ಎನ್ನು ಒಂಜಿ ಶಾಸ್ತ್ರ ಇಂಚಿ ಇಪ್ಪುನೇರ್ದ ಅವರ ಈ ಜಟೆಟ್ ದಾದ ಉಂಡು ಕೆಂಡ ಅಕ್ಲೇಡ ಒಬ ಒಂಜಿ ರೀತಿದ ಅನುಸಂಧಾನ ಬರ್ಪುಣು ಬನ್ಪೇರು ಪೂರ್ವಜನ್ಮದ ಅಪಗ ಅಕುಲ್ ದಾದ ಅಂಡಲ ಪಂಡೇರಡ ಆ ಪಾತೆರ ಸತ್ಯ ಪಲಿಪುಂಡು ಪಂಡಿನ ಪಲಿಪುಂಡು ಬೊಕ್ಕ ಅಕ್ಲೇಗ್ ಮೈಲೆ ಬೊಕ್ಕ ಮಡಿ ಈ ಎರಡು ವಿಷಯ ಬಾರಿ ಜಾಗೃತಿ ಅಕ್ಲೆ ಅಕಲು ನಡಪೋಡು ಬಟ್ ನಮ್ಮ ನಡಪಾವುಡು ಇಂಚ ಒಂಜಿ ಶಿಸ್ತು ಉಂಡು ಇಂಬೇರು ಆರಂಭದ ದಿನ ಅಕ್ಲೇಡ್ ಇಂಬೇರೆಗ ಮಾಹಿತಿ ಇತ್ತಿಜಿ ಇಂಬೇರೆಗ ದಾದಾಂಡು ಮೇರೆ ದಾದಾಲ್ನ ತಾಮಸಾಹಾರ ಭಕ್ಷ್ಯ ಮಂಟೇರಂದಾಂಡ ದಡಿಕೆ ಬೂರುನು ಬೊಕ್ಕ ವಿಪರೀತ ತುರಿಕೆ ಆದ ಗಾಯ ಆದ ಡಾಕ್ಟರ್ನ ಕೈ ತಲ್ಬೋನಾಗ ಆರ್ ಮರ್ದಗೋರ್ನಾಗ ಆರ್ ಬನ್ಪೇರು ಒಂಜಿ ಅತೀಂದ್ರಿಯ ದಾದನ ಉಪ್ಪೋಡು ನಿಕ್ಲು ಒಂಜಿ ದೇವರೇ ಕೈ ಮುಗ್ಗಿಲೆ ಪಂದ ಡಾಕ್ಟರ್ ಬನ್ಪೇರು ಇಂಚ ಮಾತ ಬಳಿಚಿಲ ಆಪುನ ಲಕ್ಷಣಲೆ ನಮ್ಮ ತೂಪ ಅಂದು ನಮ್ಮ ಕಣ್ಣಾರೆ ತೂತ 5 ಬೊಕ್ಕ ಮೇರೆಗೆ ಒಂಜಿ ಸಲ ಒಂಜಿ ಅಲ್ಪ ನಮ್ಮ ರಾಜರಸ್ತೆ ಆಯ್ನೇರ್ದ ಅವರ ಒರಿ ಸಾಧು ಬತ್ತಿನಾರು ಆರು ಸಾಧು ಮೇರೆನ್ ತೂದು ತೆಲುಗು ಭಾಷೆಡ್ ಬನ್ನಿನಾರು ಮೇರೆಗೆ ತೆಲುಗು ಅರ್ಥ ಆಪುಜಿ ಅಪಗ ಬೇರೆ ತೆಲುಗು ಭಾಷೆಡ್ ಬನ್ನೇನೆ ಬೇರೆ ಎಂಕ್ ಭಾಷೆ ಬರ್ಪುಜಿ ತೆಲುಗು ಎಂಕ್ ಅರ್ಥ ಆಪುಜಿ ಎಂಕ್ ತುಳುಟು ಬಂಡ ಅರ್ಥ ಮೇರೆ ಬಂಡೆ ಸಾಧು ಬಂಡೇರು ಎಂಕ್ ತುಳು ಬರ್ಪುಜಿ ಅಪ್ಪ ತೆಲುಗುಡು ಆರು ಬರೆದು ಕೊರಿಯರು ಮೇರೆಗೆ ಇಂದೇನು ಎರಡಂಡಲ್ಲಿ ಓದಾವುನ್ ಬೇರೆ ಒಂಜಿ ತೆಲುಗು ಬರ್ಪುನಾರಡ ಸಾಮಾನ್ಯ ಕರ್ನಾಟಕ ಬ್ರಾಹ್ಮಣಿ ವನ್ನಾಗ ಈರ್ನ ಬೆಂಗಳೂರುದಾರ ಅರಡವನ್ನೇನು ಹೋದನಾಗ ಆರು ಬಂಡೇರು ಶೆಟ್ರೆ ಇದು
ನಿಮಗೆ ಈ ಪೂರ್ವ ಜನ್ಮದ ಸುಕೃತ ಫಲದಿಂದ ನಿಮಗಿದು ಬಂದಿದೆ. ಈ ಜಡೆಯನ್ನು ನೀವು ಜೋಪಾನ ಮಾಡಿ ಇಟ್ಟುಕೊಳ್ಳಿ. ಕಾಲ ಬಂದಾಗ ನಿಮಗದು ಗೊತ್ತಾಗ್ತದೆ. ಪಂಡ ಆ ಸಾಧು ಪಂತೇರಿ ರೇಗ ಪಂದ ಮೇರೆ ಓದೋದು ಪಂಡೇರ ಏನು ಈ ಮೇರೆ ಇಂಚಿನ ಮೇರೆಗೆ ಬೊಕ್ಕಾವು ಕಿರಿಕಿರಿ ಆಯರ ಶುರುವಾಂಡ್ ಕಿರಿಕಿರಿ ಆಯರ ಶುರುವಾನಾಗ ಒಂಚಿ ಜ್ಯೋತಿಷ್ಯರಡ ಬದುಕೇಂಡೇರು. ಆ ಜ್ಯೋತಿಷ್ಯರ ಪಂಡೇರು ಒಂದೇನು ಕಟ್ಟ ಮನ್ಸಿದು ಬಚ್ಚಿರೇಡಿದು ಇದು ಸಮುದ್ರಗ ಬುಡ್ಲ ಬಂಡೇರು. ಅಪ್ಪಾಗ ಮೇರು ಆದಿಪ್ಪು ಬಂದ ಆ ಸತ್ಯನ ನಂಬುದು ಇಂಬೇರು ಅವೇನು ಸದಾಶಿವ ಮಹಾಗಣಪತಿ ದೇವಸ್ಥಾನ ನಮ್ಮ ಸುರತ್ಕಲ್ದ ಅವಳು ಪೋದು ಬಚ್ಚಿರೇಡಿದು ಇದು ಬುಡಿಯೇರು ಪನ್ಪುನ ಒಂಜಿ ಪ್ರತೀತಿ. ಅವೇನು ಭಾರಿ ಜನ ಮಂಡೇರು ಆ ರುದ್ರಪಾದೆ ಅಲ್ಪ ಆ ರುದ್ರಪಾದೆ ಐಟು ಒಂಜಿ ಕುಜಲ ಅಂಟಿಲಕೊಂಡ ಇನ್ನು ತೂಲೆ ಪಂಡದು ಒಂಜಿ ಸಲ ಪ್ರಶ್ನೆ ಶೋಧನೆ ಮನ್ಪುನಾಗ ಇಂಚ ವಿಷಯ ಬರ್ತಿನಿಕ್ ಎಂಕ್ಲವೇನು ಪೋದು ಶೋಧನೆ ಮನ್ಪುನಾಗ ಆ ಬಂಡೆ ಕಲ್ಲಂಚ ತೋಜುಂಡು ಪಂಡ ಜರಿ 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 ತಲೆಕ ತೋಜು ಎಂಕ್ಲ ಇನ್ನು ಅಂದುವೇ ಸತ್ಯ ಅಂದು ಬಂದು ವರ್ಷಗೊರಾರನ ಶ್ರಾದ್ದ ಕಾರ್ಯ ಅನಗ ಅವಳು ಬೋದು ಅಡ್ಡ ಉರ್ದು ಬರ್ಪುನಿ ఒక ಶ್ರಾದ್ದ ಕಾರ್ಯ ಮನ್ಪುನಿ ಇತ್ತೆಗಳ ನಡ್ತೋನು ಇತ್ತೆ. ನಮಸ್ಕಾರ. ಹಲೋ ನಮಸ್ಕಾರ. ನಮಸ್ಕಾರ ಪನ್ಲೆ. ನಾನು ದೇವದಾಸ್ ಕಾಮತ್ ಬೆಂಗಳೂರು ಪಾತ್ರಿ ಸೊಲ್ಮೇಲು ಕಾಮತಾರೆ. ನಮಸ್ಕಾರ ಸ್ವಾಮಿಲ್ ವೈದರಿನಿ ಇನ್ನಿಲ್ಲ ಭಾರಿ ಲಾಯ್ಕ್ ಎಡ್ಡೆ ದಿನ ಇನಿ ಪತ್ತನಾಜದ ದಿನ ಏಳು ಜನ ಚಿರಂಜೀವಿಡು ವ್ಯಾಸ ಮಹರ್ಷಿರ್ಲ ಒಂದು ವ್ಯಾಸ ಜಯಂತಿ ಎಡ್ಡೆ ದಿನ ಅತೆ. ಸೊ ಎಂಕಲ್ನ ಮೂಲ ಎಂಕಲ್ ಕಾಶ್ಮೀರ ಪತ್ತಿನಾಡಲ್ಲ GSP ನಕಲು ಬಂದಾಗ ಎಂಕಲ್ ಪೂರ ಗೋವಾಗ ಬರ್ತದ. ಗೋಡ್ ಬೊಕ್ಕ ಅನಿವಾರ್ಯ ಪರಿಸ್ಥಿತಿ ಎಂಕಲ್ ಈ ದಕ್ಷಿಣ ಕನ್ನಡ ಬರೋಡಾಂಡ ಡೈರೆಕ್ಟ್ ಎನ್ನ ಫೋನ್ ಉಡ್ಲ ಒಂಜಿ ದುಮ್ಮುದ ಜವಣೆ ಗೌಡ ಸಾರಸ್ವತ ಬ್ರಾಹ್ಮೀರ ಅಕಲ್ದ ನಂಬು ಏರ್ಪಂಡು ಸಾಕ್ಷಿಯಾದ ಅದು ಎಂಕಲ್ನ ಊರುಡ್ಲ ಕಟ್ಪಾಡಿಡು ಎಂಕಲ್ನ ದೇವಸ್ಥಾನಡು ಇತ್ತೆಲ್ಲ ಎಂಕಲ್ ಅಣ್ಣಪ್ಪ ಸ್ವಾಮಿದು ಬೊಕ್ಕ ಕಲ್ಕೂಡದು ಇತ್ತೆಲ್ಲ ನಮ್ಮದು ಬರೋದಿಲ್ಲ ಎಂಕಲ್ ಇತ್ತೆಲ್ಲ ಈಗ ಪೂಜೆ ಆವೊಂದುಂಡು ಎಂಕಲ್ನ ಪಂಡ ನಮ್ಮ ವೈದಿಕ ಪರಂಪರೆಡು ಪೂಜೆ ಹಾಕುಲಿ ಅಂತಾನೆ ಎಂಕಲ್ನ ಫ್ಯಾಮಿಲಿಗ್ಲ ಮಹಾಸತಿ ದೇವಿಲ ಉಂಡು ಮಹಾಸತಿ ದೇವಿ ಅಂತಾನೆ ಪಂಚ ಐದು ಪರಿವಾರ ದೈವಲ್ಲ ಉಂಡು. ಐದು ಲಕ್ಕೇಸರಿ ಬೊಕ್ಕ ಕ್ಷೇತ್ರಪಾಲ ಬ್ರಹ್ಮ ನಾಗ ಬ್ರಹ್ಮ ಅಂತ ಐನು ಉಂಡು. ಡೈರೆಕ್ಟ್ ಪಂಡ ಒಂದು ಇತಿಹಾಸ ಯಾನ್ಲ ಎಂಕಲ್ನ ಮತ್ತು ಕೇಳಿದಾಗ ಎಂಕಲ್ನ 10 ಗೋತ್ರದ ಕಲೆನ ಐತಿ ಎಂಕಲ್ನ ವಚ್ಚ ಗೋತ್ರದ ಕಲೆಗ ಭಾರ್ಗವ ಮೇನ್ 5 ಜನ ಋಷಿ ನಕಲಿಪ್ಪರು ಐದು ಭಾರ್ಗವ ಮೇನ್. ಸೊ ಭಾರ್ಗವ ಭೂಮಿ ಆವಿಡ್ದವರ ಎಂಕಲೆಗ ಆ ವಚ್ಚ ಗೋತ್ರದ ಕಲೆಗ ಒಂದು ದೈವನ ಒಂಜಿ ಒಂದು ಮಲ್ಪುನ ಒಂಜಿ ಆರಾಧನೆ ಮಲ್ಪುನ ಒಂಜಿ ಒಂದು ದುಂಗುಲಾಗೈತಿ ಬೈತು ಇನ್ಫಾರ್ಮೇಶನ್ ಡೈರೆಕ್ಟ್ ಪಂಡ ಸ್ವಾಮಿಲ್ಲ ಬೈದರ್ ಅರ್ಣಪುರ ಯಾನ ಮಸ್ತ್ ದೈಟ್ ಪುರ ಕೂತೆ ಯಾನ ಅರ್ನ ಬೇಸೆ ಕಾರ್ಯಕ್ರಮ ಪುರ ಅರ್ನ ಪೂರ್ವಾಶ್ರಮದ ಪುರ ಯಾನ ಫಾಲೋ ಮಲ್ಪುಂದಿಲ್ಲ ಕಾರ್ಯಕ್ರಮ ದೈನಂಡ ನಮಸ್ಕಾರ ಬಂದಾಗ ಎಂಕಲ್ ಭಾರ್ಗವ ನೆಟ್ಟಿತ್ತೀನಿ ಭಾರ್ಗವನ ಎಂಕಲ್ನ ನೆಟ್ ಗೋತ್ರ ಭಾರ್ಗವ ಇಂಪಾರ್ಟೆಂಟ್ ಭಾರ್ಗವ ಗೋತ್ರ ಪ್ರಾಮುಖ್ಯ ಭಾರ್ಗವ ಸೃಷ್ಟಿ ಐತೆ ವಚ್ಚ ಗೋತ್ರದ ಕೆಲೆಗ ಭಾರ್ಗವ ಇಂಪಾರ್ಟೆಂಟ್. ಆ ಭೂಮಿದ ಒಟ್ಟಿಗೂ ಒಂದು ಪರಿವಾರ ದೈವಲ ಎಂಕ್ಲೆಗ್ ಮಸ್ತ್ ಇಂಪಾರ್ಟೆಂಟ್ ಎಂಕ್ಲ ಆತೆ ಇಂಪಾರ್ಟೆಂಟ್ ಕೊರ್ಪ. ಧನ್ಯವಾದ. ಖಂಡಿತ ಖಂಡಿತ ಅಣ್ಣರೇ ಇತ್ತ ಅವಳು ಮಹಾಸತಿ ಎಂದು ಪಂಡಾರ ಕಟ್ಟ ಅವೇನು ಮಾಸ್ತಿಯಮ್ಮ ಕುಲಮಾಸ್ತಿಯಮ್ಮ ತುಳುನಾಡ ಅಂಚಲೆಪ್ಪು ಬೊಕ ಮುಗುಲ್ನೇಟ್ ನಮ್ಮ ಈ ಗೌಡ ಸಾರಸ್ವತ್ ಬ್ರಾಹ್ಮಿನ್ಸ್ಡ್ ಮಹಾಸತಿನ ದೇವಿಂದೆ ನಂಬುಯರು ಇತ್ತೆ ಮೂಲ ಹೆಚ್ಚಿನ ಮಹಾರಾಷ್ಟ್ರ ಬೈದಿನ ಅವರ ಸತಿಗ್ ದೇವಸ್ಥಾನ ಮಹಾರಾಷ್ಟ್ರ ಬೊಕ್ಕೊಂಜಿ ಮೂಲು ಇತ್ತೆ ಏರಿ ಇಡೆ ಬತ್ತೇರ ವಲಸೆ ಬತ್ತೆನಕಲು ಮುಲ್ತ ಶಕ್ತಿಲಿನ ಆರಾಧನೆ ಮಲ್ತೇರೆ ಈ ಮಣ್ಣದ ಸತ್ಯ ಆರಾಧನೆ ಮಲ್ತೇರೆ ಅಂಡ ಅಕಲ್ನ ಸ್ವರೂಪದ ಆರಾಧನೆ ಮಲ್ತೇರೆ ಅಂದ ಎಂಜಗೆ ಅಂಡ ನಮ್ಮ ಪಂಜುರ್ಲಿತ್ತಂಡ ಅಕಲು ವಾರಾಹಿ ಅಂದ್ ಅರ್ಥ ಅಂಡ ಅಜ್ಜ ಮಲ್ತೇರೆ ನಮ್ಮ ಲಕ್ಕೇಸಿರಿತ್ತಂಡ ರಕ್ತೇಶ್ವರಿ ಜುಮಾದಿತ್ತನ ಧೂಮಾವತಿ ಪಂಡ ಅವೇನ ಅಕಲ್ನ ರೀತಿಡ್ ಪಂಡ ನಿಗುಲ್ ಬಂಡ್ಪನನೆ ಒಂಜಿ ಶ್ಲೋಕ ಉಂಡತೆ ಏಕಂ ಸತ್ವಿಪ್ರಾವದಂತಿ ಅಂಚ ಬಂಡ್ಪನಲ್ಕ ಶಕ್ತಿನೊಂಜನ ಬೇತೆ ಬೇತೆ ರೂಪಡ್ ಲೆಪ್ಪೊಲಿ ಪಂಡ್ಪನ ರೀತಿಡ್ ಅಕಲೆತ್ತಂದಬೇಕ ಆಚಾರಲ ಎಂಚಕೆಂಡ ಐಕ ಸಂದೈತ ಮಲ್ಪನ ಸೊತ್ತುಳು ತಾನ ಅಕಲು ಗುಳಿಗಲ್ಲ ಆಚರಣೆ ಮಲ್ಪೆ ಆರಾಧನೆ ಮಲ್ಪೆ ಆಂಡ ಕೊರ್ಪನಿ ಕರ್ಕೊಂಡ್ ಐಕ ಪರ್ಯಾಯ ವ್ಯವಸ್ಥೆ ಉಂಡ ಇಂಜಿ ಬಣ್ಣದ ಈ ಮುಖೇನ ಒಂಜಿ ಮೆಚ್ಚುಡ್ದಾದ ತಂಡ ಸ್ವಾಮಿಲೆ ಈ ನೆಟ್ ಈ ಮಠಮಾನ್ಯೋಲಾದಿಪ್ಪು ಅತ್ತಂಡ ಈ
ಬ್ರಾಹ್ಮಣ್ಯದ ಅಂತ ಗೌಡ ಮೊಕಲ್ ವೈದಿಕ ಮೊಕಲ್ ಬರ್ತದೆ ದೈವಗ ಸಂದೈತ ಮಲ್ಪನೆತ್ತ ಮೂಲ ಸತ್ವ ಸತ್ಯದಾದ ಪಂಡ ನಮಯಂಚಿನ ತಿನ್ಪ ಅವೇನು ಸಮರ್ಪಣೆ ಮಲ್ಪನು ಪಂಡಪನ ವಿಚಾರಡು ಒಂಜಿ ಬೊಳ್ಪು ಪರಡೈರು ನಮಸ್ಕಾರ ನಮಸ್ಕಾರ ಪನ್ಲೆ ಏರ್ ಬಾತಿರಂದುಲ್ಲಾರ ಯಾನ್ ಪ್ರಸಾದ್ ಶೆಟ್ಟಿ ಮಧ್ಯ ಕುಲ್ಲಂಗಾಲು ಹಾ ಪನ್ಲೆ ಪ್ರಸಾದ್ ಅಣ್ಣ ನಮಸ್ಕಾರ ನಮಸ್ಕಾರ ದಯಾನಂದ ಒರಿ ತುಳುವಪ್ಪನ ಸೇವಕೆ ಹುಡೋರಿ ಸನಾತನ ಹಿಂದೂ ಧರ್ಮದ ಮಹಾಮಲ್ಲ ಸೇವಕೆ ರಡ್ಡು ಜನತಲ ಪಾದೋಗು ಅಯ್ಯೋ ಆರ್ನ ಮಾತ್ರ ಯಾನ ಆತ ಮಲ್ಲೆ ಮಲ್ಲೆ ರಡ್ಡು ಜನಲ ಖಂಡಿತವಾದ್ಲ ಸ್ವಾಮಿಲೆಗೆ ಅಡ್ಡ ಬರುದಿಲ್ಲ ದೇವರ ಎನ್ನ ಅಪ್ಪನವರು ಈರ್ನನೆ ಊರು ಗುರುಪುರ ಬೆಳ್ಳೊಟ್ಟಿ ಗೊತ್ತದೆ ಗೊತ್ತು ಎಂಕಲ್ನ ಪಂಡ ಈತ ಮಠ ಕರ್ತಲು ದೈವಾರಾಧನೆ ನೀಡಿ ಅಂದೆ ಎಂಗಲ ವೈದ್ಯನಾಥ ದೈವ ಗಗ್ಗರಗುಂತೊಡಂದಾಂಡ ರೆಡ್ಡು ಸ್ವಾಮಿನ ಕುಲ್ಲ ಗುರುಪುರ ಮಠದ ಸ್ವಾಮಿಲು ಅಂದೆ ಅಂಚೆಲೆ ನಮ್ಮ ಸ್ವಾಮಿಲು ರೆಡ್ಡು ಜನಲ ಬತ್ತದು ಕುಲ್ಲೋಡು ಸಾನ್ನಿಧ್ಯೋಡು ಅಂದೆ ಐದು ಒಕ್ಕನೆ ಗಗ್ಗರಗುಂತು ತುಳುವಂತಿನಂಜಿನ ಒಂದು ಅಂದೆ ಕಟ್ಟ ಅಂಚೆನೆ ಈ ಮೂಲಕ ಅನಂಜಿ ವಿನಂತಿ ಮಲ್ತವನು ಬಂಡ ಸ್ವಾಮಿಲಕೇನು ಜೇರಿ ಎರಡಲ್ಲ ಸನಾತನ ಧರ್ಮಗೂ ಬಾರಿ ಮಲ್ಲ ಸೇವೆಯನ್ನು ಕೊಡ್ತಿನಾರು ನಮ್ಮ ಸ್ವಾಮಿಲು ಒಂಜಿ ದೇವಸ್ಥಾನ ಕಟ್ಟರೆ ಜೈದೇರು ದಯಾನಂದನ ಮೂಲಕ ನಮ್ಮ ಸಮಸ್ತ ಹಿಂದೂ ಸಮಾಜ ತುಳುನಾಡದ ಮಸ್ತ್ ಜನ ಇರೇನು ಈ ಕಾರ್ಯಕ್ರಮ ತಗೊಂಡುಲ್ಲೇರು ಕಾರಣ ಆ ದೇವಸ್ಥಾನ ಪೂರ್ತಿ ಅವಡು ದಯಾನಂದನ ಈರ್ನ ಮೂಲಕ ಸ್ವಾಮಿಲ ಕಾರ್ಯಕ್ಕೆ ಅಂದೆ ಪ್ರಸಾದಣ್ಣೆ ಇರ್ಬಂಡರೆ ಸ್ವಾಮಿಲ ಕಡೆ ಸ್ವಾಮಿಲ್ನ ಪೂರ್ವಾಶ್ರಮದ ಆರ್ನ ಅಜ್ಜೇರ್ನ ಪಿಜ್ಜೇರ್ನ ಕತೆ ಬಂಡೇರು ಬೊಲ್ಲೊಡೆರ್ಕಡು ನೀರಿನ ಮುರುಕು ನಂಚಿತ್ತನ ಕಾಲುಡು ತಾರೈಡು ಬತ್ತಿ ನಂಚಿತ್ತನ ಶಕ್ತಿಲೆಗೆ ಇನ್ನು ಈತ್ತು ಪೊರ್ಲುದ ಸಾನ್ನಿಧ್ಯವಲ ಆತಂಡು ಖಂಡಿತವಾದ್ಲ ಸ್ವಾಮಿಲೆಂಚಿನ ಸಂಕಲ್ಪ ಮಲ್ದೇರ ಆ ಸಂಕಲ್ಪ ಖಂಡಿತ ಕೋಡಿ ಎತ್ತುಂಡು ದಾಯಕೆಂಡ ನಮಲ ಒಂಜಿ ಧರ್ಮ ದೈವದ ಚಾಕಿರಿ ಮಲ್ಪನಾಕಲ್ಲ ಕಿನ್ನಿ ಮಜಲ್ದ ಒರಿ ಬೆಮ್ಮೆರೆ ಮೂರಲ್ಲಾಕಲ ಸೇವೆ ಮಲ್ಪುಂಡ್ಲ ಎನ್ನ ಕುಲದೈವ ಎನ್ನ ಪಂಜಿರ್ಲಿ ಅಂದ್ ಅಂಜಾನಾಗ ಅವು ಈ ಎಡ್ಡೆ ಸಂಕಲ್ಪ ಖಂಡಿತ ಕೋಡಿ ಎತ್ತುಂಡು ಸ್ವಾಮಿ ಮಾಧ್ಯಮದ ಮುಖೇನ ನಮ್ಮ ಟಿವಿ ಐಕೊಂಜಿ ಒಂಜಿ ಮಾಧ್ಯಮ ಆಪಣೆಂಚೆಗೆಂಡ 4 ಲಕ್ಷ ಜನ ತೂಪೇರಿ ಇತ್ತ ಕೆಲವು ಜನಕ್ಲೆ ನೆತ್ತ ಬಗ್ಗೆ ಗೊತ್ತಾಪಣ ಆಸಕ್ತಿ ಇಪ್ಪುಂಡು ಆಯ್ದ ಬೊಕ್ಕ ನಿಕುಲೇ ಬಣ್ಪರ ಪೊರ್ತು ಬನ್ನಗ ಆ ಕಾಲ ಕೂಡ್ದು ಬರ್ಪುನಂಚಿತ್ತನ ಸಂದರ್ಭಡು ಕಾಳಜಿ ವ್ಯಕ್ತಪಡಿಸ ಖಂಡಿತ ಅವಿನ ಭಕ್ತಿಗೆ ಬೊಕ್ಕ ಈರ್ನ ಮಿತ್ತಿತ್ತಿನ ನಮ್ಮ ಮಲ್ಲ ಸೊಲ್ಮೇಲರಿಗೆ ಸ್ವಾಮಿಲೆ ಇತ್ತೆ ಮಠ ಮಾನ್ಯೊಳೆಡು ದೈವಾರಾಧನೆ ಮಲ್ತೊಂದಿಲ್ಲ ನೇರ ಒಂಚೂರು ನಿಷ್ಠೂರದ ಲೆಕ್ಕನಂಕೇನು ಒಂಜಿ ಕಾಲಗಟ್ಟುಡು ನಮಕ್ ಮುಲ್ತ ದ್ರಾವಿಡ ಪದ್ಧತಿ ಒಂಜಿ ನಮ್ಮ ಮಲ್ಲ ಶಬ್ದಗಳ ಆ ಪದ್ಧತಿ ಆರಾಧನೆ ಆವಂದಿತ್ತಂಡು ಐಕ್ ಮಧುವಂಸದ ಸಂದಾಯ್ತ ಆವಂದಿತ್ತಂಡು ಇತ್ತೆ ಪಂಜುರ್ಲಿಗೆ ಬಿಡಿ ಬಾಕಿ ಲೆಕ್ಕ ಆವಂದಿತ್ತಂಡು ಅಂಚಿತ್ತಿನ ದೈವಳಿನ ಮಠಮಾನ್ಯಗೂ ಕನ್ನನಗ ಈ ಸಾತ್ವಿಕತೆ ಕನ್ನಗ ಅವು ಒಂಜಿ ಆಚಾರ ವ್ಯತ್ಯಾಸ ಅಂದಾಪುಜೆ ಒಂಜಿದಾದ ಪಂಡ ಶಾಸ್ತ್ರಡ್ ನಮನ ಮಣ್ಣದ ತಿಳುವಳಿಕೆ ದಾದ ಉಂಡು ಕೆಂಡ ಈ ಮಣ್ಣಡು ಕೃಷಿ ಮಂತದ ಈ ದಾದಿನ ವಿನಿಯೋಗ ಮನ್ಪುವನೋ ಆ ಸುವಸ್ತುಲೇನೆ ಈ ದೇವರೇ ಅಥವಾ ದೈವಗಿ ಕೊರೋಡು ಪನ್ಪುನೋ ಶಾಸ್ತ್ರ ಈ ಮಣ್ಣದ ಸತ್ಯ ಅವು ಬೆರನೇರು ಕೊಣತ್ ಪಾಡ್ದು ನಾನು ನನ್ನೊಂದು ವೈದಿಕ ಧರ್ಮದಕಲು ಕೊಣತ್ ಪಾಡ್ದು ನಾನು ಅಥವಾ ಬೇತೆ ಇತ್ತೆ ಸುಮಾರು ನಮಕ್ ಮಥಪಂಥಲ್ ಮಂತ ಈ ಮಣ್ಣಿಗೆ ಬರ್ತಂಡು ಆ ಮಣ್ಣಿಗೆ ಆ ಮಥಪಂಥಲ್ ಕೊಣತದ ಪಾಡ್ನ ಪನ್ಪುನ ವಿಷಯ ನಮ್ಮ ತಿಳುವಳಿಕೆ ಮಲ್ತಂಡ ಓಲ್ ಹತ್ತು ಅವು ಈ ಮಣ್ಣದ ಸತ್ಯ ಇತ್ತೆ ಸಾಮಾನ್ಯವಾದ ಕೊಂಕಣ ಪ್ರದೇಶಡ್ ಸಾರಸ್ವತೇರು ಈ ಭೂಮಿಗೆ ಬತ್ತೇರು ಕೊಂಕಣ ಪ್ರದೇಶ ಇಪ್ಪುನಾಗಲ ಆಚಾರ ಅನುಶಾಸನಲು ಸ್ವಲ್ಪ ಭಿನ್ನತೆ ಇತ್ತನು ಅಂಡ ಈ ಮಣ್ಣಿಗೆ ಬಂದಾಗ ಈ ಮಣ್ಣಿಗೆ ಅಕಲು ಒಗ್ಗಿಯರು ಈ ಮಣ್ಣದ ಪ್ರಕೃತಿನ ಕಲ್ತೇರು ಆ ಪ್ರಕೃತಿ ದತ್ತವಾಯಿನ ಕೆಲವೊಂದು ವ್ಯವಸ್ಥೆಯಲ್ಲಿ ನಕಲು ಅನುಶಾಸನ ಅಂತಂದು ಬತ್ತೇರು ಇನಿ ಬೇತೆ ಓವು ಸಂಪ್ರದಾಯಲು ಈ ಮಣ್ಣಿಗೆ ಬತ್ತಂಡಲ್ಲ ಈ ಮಣ್ಣದ ಸಂಪ್ರದಾಯದಾದ ಕೇಂಡ ಸಾತ್ವಿಕವಾದ ಬುಳೆಪುನ ಸಂಪ್ರದಾಯ ಅಂಚ ಬಂದು ತಾಮಸ ಶಕ್ತಿ ಇಲ್ಲ ಈ ಮಣ್ಣಿಗೆ ಬೈದ ಇನಿ ತಾಮಸಡ್ಲ ದೈವಲಿನ ಆರಾಧನೆ ಮಲ್ಪುನ ಪ್ರಕ್ರಿಯೆ ಉಂಡು ನಿಕ್ಲಿಗೆ ಬಹಳ ಸೊಗಸಾದ ಪನೋಡು ಪಂಡ ಅದಮಾರ್ಧ ಮಠದ ಛತ್ರ ಉಂಡು ಆ ಛತ್ರದಲ್ಪ ಕೋರ್ದಬ್ಬು ಇತ್ಯಾದಿ 7 ದೈವಲುಲ್ಲ 7 ದೈವಗಳು ಇನಿಕ್ಲ ತಾಮಸನೆ ಅವು ಸಾತ್ವಿಕ ಆತಿಚ್ಚಿ ಅಪಗ ಪ್ರಶ್ನೆ ವರದಿ ಇದು ಆಲೋಚನೆ ಮಂತೇರು ನೇನು ಸಾತ್ವಿಕ ಮನ್ಪೋಡು ಸಾತ್ವಿಕ ಮನ್ಪುನಾಗ ಕೋರ್ದಬ್ಬುನ ಅಭಯದಾದ ಪಂಡ ಯಾನ್ ತಾಮಸಿ ಎಂಕೀರು ಸಾತ್ವಿಕಡ ಕೊರಿಯಾರಡ ಎಂಕವು ಪತ್ತಿ ಆಪುಜಿ
ಅಂಚ ಅದು ಒವೇನು ಸಾತ್ವಿಕಾಗ ಕಣವಲಿ ಅವೇನು ಮಾತ್ರ ಸಾತ್ವಿಕ ಕಣವಲಿ ಅವಳೊಂಜಿ ಸಂಗತಿ ಉಂಡು ಸಾಮೇಲೆ ಓ ಅದಕ್ಕೆ ಒಂದು ನಮ್ಮ ಅನುಭವ ದೈವದಗಳಂತ ಕೋರ್ದಬ್ಬುನ ಕಲಟ್ ಅವಳು ಆರಾಧನೆ ಮಲ್ಪುನಕುಲು ಮಠ ತಕುಲತ್ತ ಅತ್ತು ಮಠದಕುಲು ವಿನಿಯೋಗ ಕೊರು ಅಂದ್ ವಿನಿಯೋಗ ಕೊರ್ಪುದು ಆ ಕೋರ್ದಬ್ಬು ಬಬ್ಬು ಸ್ವಾಮಿನ ಕುಲ ಜನ್ಮದ ಕುಲೇ ಮಲ್ಪೊಡು ಅವಿನ ಸಾತ್ವಿಕ ಮನ್ ಬೇರೆ ಅತ್ತ ಅಕುಲು ಸಾತ್ವಿಕರಂದಂಡ ಮಲ್ಪಲಿ ಅಂದ್ ವಿಷಯ ಅಕುಲು ಸಾತ್ವಿಕರಂದಂಡ ಮಲ್ಪಲಿ ವಿಷಯ ಅತ್ತು ವಿಷಯ ಆಹಾರ ಪದ್ಧತಿ ಅಕುಲಿನ ಕುಲ ಜನ್ಮದ ಅಪ್ಪೆ ಬಬ್ಬು ಸ್ವಾಮಿ ಪ್ರಕ್ರಿಯೆನೇ ಅವೇನೆ ಒಂಜಿ ವೇಳೆ ಮಠಮಾನ್ಯದ ಸ್ವಾಮಿಲ್ನ ಕುಲೆ ಐಕ ಧೂಪದೀಪ ಕುರ್ಪನಿ ಐತ ಬೆರಣೆರೆ ಐಕ ಸದೈತ ಮಲ್ಪನ ಅವೇನು ಸಾತ್ವಿಕತೆ ಕನಪನಂಚಿತ್ತನ ಕ್ರಮ ಕೆಲವು ಕಡೆ ತೂಪ ಇತ್ತೆಂಗಲ್ನ ಅದ್ಯ ಬಾಡಿದ ಒಡುಪೇರ್ನಿಲ್ಲ ಅಂದ್ ಒಂಜಿ ಪೊರ್ತುಡು ತಾಮಸದ ರೀತಿ ಇತ್ತುಂಡು ಅವಳು ಬಂಟ ಸಮುದಾಯದಾರು ಮುಕ್ಕಲ್ ಜಾತಿತ್ತೀರ ಅವ್ರ ಬಳಸೊಂತೀರ ಹಾಗೆ ಇಂಚ ಬರುತ್ತನು ಇತ್ತೆ ಒಡುಪೇರ್ನಕುಲೆ ಕರಿಪುನು ಅಂದ್ ಪೂರ ಪರಿಪೂರ್ಣ ಸಾತ್ವಿಕತೆಗೆ ಬತ್ತದವೇನ ಆ ರೀತಿ ಅಂದ್ರೆ ಹೆಚ್ಚಿನ ದೈವಲಿ ಇತ್ತೆ ನಮನ ಪ್ರಕಾರ ರಾಜನ್ ದೈವಲಿಗೆ ತಾಮಸಾಹಾರ ಇದ್ದಿ ರಾಜನ್ ದೈವಲಿಗೆ ಆಂಡ ದುಂಬುದ ಹಿರಿಯ ಪೆರಿಯಾಕುಲು ನೇಮ ಕಟ್ಟುನಕಲ್ನ ಶಾಸ್ತ್ರಡ್ ಒಂಜಿ ತಿರಿಕ್ ಒಂಜಿ ಕೋರಿನ ಕಟ್ಟುನ ಶಾಸ್ತ್ರ ಉಂಡು ತಿರಿಕ್ ಕಟ್ಟುನ ಅತಿ ಐನ ಬಲಿ ಮನ್ಪುನ ಎಂದು ಇದ್ದಿ ಅಥವಾ ಅವೇನು ನೈವೇದ್ಯ ಮನ್ಪುನ ಸಂಪ್ರದಾಯ ಪ್ರಾದೇಶಿಕವಾದ ಭಿನ್ನತೆ ಎಂಚ ಗೊತ್ತುಂಡೆ ಅನಿಕ್ ಕೋರಿ ಕಟ್ಟುನ ಕ್ರಮ ಒಂಜಿ ಕುಲೆ ಬಿಡುಪವನ ಸಂದರ್ಭ ಅಪಗನ ಒಂಜಿ ರಡ್ಡನದ ಅದು ಹೊಸ ಮುಖ ಕಟ್ಟುನ ಸಂದರ್ಭ ಒಂಜಿ ಮೂಜನದ ಕೆಲವು ಕಡೆ ಆವಾರದ ಸಂದರ್ಭ ಕಟ್ಟುನ ಕೆಲವು ಕಡೆ ತೂತಿ ಕೆಲವು ಕಡೆ ಉಂಡು ಆ ರೀತಿ ಉಂಡು ಕೆಲವು ಕಡೆ ಹೆಚ್ಚಿನ ಕಡೆ ಎಂಚಗೆ ಕೋರಿ ಕೊಯ್ಪುನ ಪಿದೈವು ಅವಳು ಅಂಗನಡು ಕೊಯ್ಪುನ ಆ ದೈವ ಸಾತ್ವಿಕನೆ ಆಯ್ತಾ ಗಣಕುಲೆ ಕೊರ್ಪನೆ ಅಂಚಂದ ಕೆಲವು ಕಡೆ ನೇಮುಡು ಎಂಚಿನುಂಡು ರಾಜನ್ ದೈವಳ್ಳ ಕೋರಿ ತುಚಿದ್ ಮಲ್ಪುನಂಚಿತ್ತನ ಕ್ರಮಲ್ಲ ಕೆಲವು ಕಡೆ ಬಡ್ಡಕಟ್ಟೆ ರಾಯರ ಚಾವಡಿ ಆಮರೊಂಜಿ ಇಂಚಿನ ಪಂಡದೇನ ಕೆಟ್ಟಿಯೇ ಬಂಡ ಸತ್ಯನತೆ ವಾಡಿಕೆಡ ಬಂದ ಅಕಲ್ನ ವಾಡಿಕೆ ಬೆತ್ತನ ಅಕಲ್ನ ಕ್ಷೇತ್ರ ಮಲ್ಲನೆ ಅವೇ ನಮ್ಮ ಹತ್ತಂದ ಬಂಡ್ರನೆ ಇಜ್ಜಿ ಅಕಲ್ನ ಆಚರಣೆ ಅವಳು ಬತ್ತಾನಾಗ ಬಡ್ಡಗಟ್ಟಿಡ ರಾಯರ ಚಾವಡಿಡು ಸಾವಿರ ಆಣೆ ಸಾವಿರ ಕುದುರೆನ ದಂಡು ಸಮಾರ ಮಲ್ತೇನಂಚಿತ್ತ ನೆಂಪುಗು ಪಂಜುಲು ಬ್ರಾಹ್ಮಣರನ ಕಲನೆ ಅವಳು ತಿರ್ಗುದು ಗುಲ್ದು ಕೋರಿಗೆ ಬಾಯಿಗೊರ್ರೆಂಡು ಓಹೋ ಈ ಕ್ರಮ ಅವು ಸಂಪ್ರದಾಯ ನಮನ ಪ್ರಕಾರ ತಾಮಸಡೆತ್ತಿನೇನು ಸಾತ್ವಿಕ ಪರಿವರ್ತನೆ ಮನ್ಪರೆ ಅವಕಾಶ ಉಂಡು ಉಂಡು ಇತ್ತಿನ ಅವು ಇಜ್ಜಂದೆ ಬೋತುಂಡ ಈತ ಆಯಿನ ಸಾಧ್ಯ ನಮಸ್ಕಾರ ಏರು ಬಾತಿರಂದುಲ್ಲರೆ ನಮಸ್ತೆ ವಿಶ್ವನಾಥ್ ಎಲಿಯರ್ ಪದ ನಮಸ್ಕಾರ ಪನ್ಲೆ ನಮಸ್ತೆ ಸೊಲ್ಮೇಲು ಸ್ವಾಮಿಗಳ ನಮಸ್ತೆ ದೇವರೆಡ್ಡೆ ಮನ್ಪಾಡು ಏನೈತೆ ಈ ಕಾರ್ಯಕ್ರಮಕ್ಕೆ ಪ್ರಶ್ನೆ ಆಪಣೆ ಗೊತ್ತಿದ್ವಿ ಪಲ್ಲೆ ಅವು ನಮ್ಮ ರಕ್ತೇಶ್ವರಿ ಲಕ್ಕೇಶ್ವರಿಂದ ಬಂತಿರತ್ತೆ ಅವು ದೈವ ಅದು ಲಕ್ಕೇಶ್ವರಿ ಆದ ಕೊಡತ್ತೆ ಅವು ರಕ್ತೇಶ್ವರಿ ಅದೇ ನೋಡಿ ಕೊರ್ಪುನೆ ಲಕ್ಕೇಶ್ವರಿ ಆದ ನೋಡಿ ಕೊರ್ಪುನೆ ದಾಯಿಕೆಂಡ ಈರಿತ್ತೆ ಪೂರ್ವ ಪ್ರಶ್ನೆ ಅಂದವೆ ಅವೇನೆ ಬನ್ಪನೆ ಲಕ್ಕೇಶ್ವರಿ ಆದ ಲಕ್ಕೇಶ್ವರಿಯ ರಕ್ತೇಶ್ವರಿ ಅಂತ ಒಂಜೆ ತಣ್ಣರೆ ಪ್ರಶ್ನೆಯನ್ನ ಅವೇ ಅವೇ ಇತ್ತೆ ಮುರಾಣಿಡ್ದಿಂಚ ಅವೇ ಜಿಜ್ಞಾಸೆ ಉಂಟು ಯಾನ್ಲವೆನ್ನಿರಡಕ್ಕೆ ನೋಡು ಆಡು ನುಡಿಟ್ಟು ಲೆಕ್ಕೇಸಿರಿಯವು ಆಡು ನುಡಿಟ್ಟು ಆಡು ನುಡಿ ಬಂಡ ಈ ನಮ್ಮ ಮಣ್ಣದ ಸತ್ಯ ಅಂತ ಮನ್ಪತ ಅವು ಲೆಕ್ಕೇಸಿರಿಯೇ ಅವು ಪ್ರಾದೇಶಿಕ ಭಿನ್ನತೆ ಅಂತ ಮನ್ಪತ ನಮ್ಮ ಇತ್ತೆ ನಮ್ಮನ ನಿಡಿಗಲ್ ಹಿಡಿದು ಮಿತ್ತು ಬೋಂಡ ಸಾಮಾನ್ಯ ಬೆಳ್ತಂಗಡಿ ಆ ಪ್ರದೇಶಗಳಿಗೆ ಮಂತ ಬೋಂಡ ಅವ್ಲು ಇನಿಕ್ಲ ಲೆಕ್ಕೇಸಿರಿ ಹಿಂದೆ ಉಂಡು ಅತ್ತೆ ಕಡೆ ಫೋನ್ ಮಲ್ತಿನ ಕೊಂಗನೇರಿ ಲಕ್ಕೇಸಿರಿಂದೆ ಬಂಡೇರಿ ಈ ನಮಕ್ ಒಂದು ಆ ಊರುನು ಬುಡ್ದು ಗಟ್ಟ ಬುಡ್ದು ನಾಡಿಗೆ ಬರ್ತದೆ ನಾಡಿಡ್ದು ನಗರ ಈ ನಗರ ಪ್ರವೇಶ ಅನಗ ಐತ ಒಂಜಿ ವರ್ತುಲ ಬದಲಾವಣೆ ಅನ್ನೊಂದು ಬನ್ಪೇರು ಇತ್ತೆ ಎಂಕ್ಲು ಒಂಜಿ ನಮ್ಮನ ನಾರಾವಿ ಆ ಊರಿಗೆ ಪೋನಾಗ ಅವಳು ಲೆಕ್ಕೆ ಸೀರಿ ಬನ್ ಪೂಜೆರು ಸಾರಕೈತ ಮಾಂಕಾಲ್ದಿ ಇಂದು ಬನ್ಪೇರು ಐಕ ಪುದಾರ ಆ ಊರುಡೆ ಪುದಾರ ಅವಿ ಅವಾಗ ಆರಡ ಹಿರಿಯಾರಡ ಕೆಣ್ಣ ನಮ್ಮ ಒಂದು ಲೆಕ್ಕೆ ಸಿರಿ ಅತ್ತೆ ಅವು ಪಾದೆ ಲೆಕ್ಕೆ ಸಿರಿ ಪಾದೆ ಅಂದ ಪುದಾರ್ ಅಂದು ಲೆಕ್ಕೆ ಸಿರಿಯೇ ಅಂದ ಮೂಲ ಪುದಾರ ಸಾರಕೈತ ಮಾಂಕಾಲ್ದೀನ್ ಅಂಚ ಬನ್ಪೇರು ಅಪ್ಪ ಏನು ಬಂಡೆ ಅವು ಸಾರಕೈತ ಮಾಂಕಾಲ್ದಿಂದ ದಾಯಿಲೆಪ್ಪುನು ಅಂದು ಕೆಂಡೆ ಅಪ್ಪ ನಂಗೆ ಆರು ಬಂಡೇರು ಈ ನೇಮ ಅದು ಅಣಿಕ್ ಬನ್ನಾಗ ಅಣಿಟ್ಟು 1000 ದೊಂದಿ ಪೊತ್ತಾವುಡು ಬಂದು ಆ ಆಜ್ಞೆ ಆವಾರಗೆ ತೊನ್ನುಗೆವು ರಕ್ತೇಶ್ವರಿ ಎನಿಕಲ ಲಕ್ಕೇಶ್ವರಿನ ಮುಡಿ ಉಂಡು ಉಂಡು ಸೀಮಿತ ಉಂಡು ಅಕಲೆಗೆ ಎಂಚೆಗಂಡೋ ಒಂದು ಇಂಗ್ಲಿಷ್ ಸಾರಕೈತ ಮಾಂಕಾಲ್ದಿ ಲೆಕ್ಕ ತೋಜಿ ಲೆಕ್ಕೇಸಿರಿ ಅಪ್ಪಗ ಅವು ರಕ್ತೇಶ್ವರಿ ಬಂದು ದಾಯಿಗೆ ಬತ್ತನ ಒಂದು ಕೆಂಡ
ಈ ಲೆಕ್ಕೇಸಿರಿ ಪನ್ಪುನಿಕ್ ಸಂಧಿ ಮಾತ್ರ ಉಂಡು ಅನುಸಂಧಾನದ ವೈದಿಕ ಧರ್ಮದ ಆಯ್ತ ಉಲ್ಲೇಖ ಇದ್ದಿ. ವೈದಿಕ ಕಟ್ಟಳೆಗೆ ಬಂದಾಗ ಅವು ಸಂಸ್ಕೃತಗೆ ತರ್ಜುಮೆ ಅಂಡ್ ಸಂಸ್ಕೃತಗೆ ತರ್ಜುಮೆ ಅನ್ನಾಗ ರಕ್ತೇಶ್ವರಿ ಪಂಡಿದೆ ಸಂಸ್ಕೃತದ ಉಲ್ಲೇಖ ಪೂನ್ ಆಯ್ತು. ಇತ್ತಿದ್ದುಲೆ ಜುಮಾದಿ ನಮ್ಮ ಆಡು ಭಾಷೆದ ದೈವ ಮಣ್ಣದ ಸತ್ಯ ఆయన ಸಂಸ್ಕೃತಕ್ಕೆ ಪರಿವರ್ತನೆ ಅನ್ನಾಗ ಆಗಿ ಜುಮಾದಿಯಿಂದ ಉಲ್ಲೇಖ ಅಜ್ಜಿ ಧೂಮಾವತಿ ಬಂದು ಉಲ್ಲೇಖ ಉಂಟು ಸಂಸ್ಕೃತ ಸ್ವಾಮಿ ಇಂಚ ಬರ್ರೆ ಸಾಧ್ಯತೆ ಉಪ್ಪು ಅಂತ ಎನ್ನ ಹೆಜ್ಜೆಗೆಂಡ ಇತ್ತೆ ಮೂಲು ನಮ್ಮ ತುಳುನಾಡದ ಮೂಲ ನಿವಾಸಿಲು ನಮ್ಮ ಆರಾಧನೆ ಮಲ್ತೊಂದಿಲ್ಲ ನಮ್ಮ ಬನುಟು ಲಕ್ಕೇಸಿರಿ ಅವಲ ಬನುಟು ಇತ್ತನೆ ತುಂಬ ಕಾಡು ಗುಡ್ಡೆಡೆ ಇಪ್ಪನೆ ಬೆರ್ಮೇರಿ ಲಕ್ಕೇಸಿರಿ ಒಂದು ನಮ್ಮ ಭೂಮಿ ತೂಕದ ದೈವ ಅಂದೆ ಬುಧರೇಖೆ ಈ ಲಕ್ಕೇಸಿರಿಗೆ ಇಡೀ ಪ್ರಾಣಿರ ಆರಾಧನೆ ಮಲ್ಪನಾಗ ಅಕುಲವಿನ ರಕ್ತೇಶ್ವರಿಂದ ಲೆತ್ತೇರಿ ಇತ್ತೆ ಐಕ ಪುರಾಣದ ಉಲ್ಲೇಖ ಬಂದಾಗ ಇತ್ತೆ ಐಕ ಒಂಜಿ ಪುರಾಣದ ಐತಿಹ್ಯದ ಒಂಜಿ ಟಚ್ಲ ಉಂಡು ರಕ್ತೇಶ್ವರಿಗೆ ದಾದೇ ಒಂದು ಪಂಡ ಈ ನಮ್ಮನ ಉಪನಿಷತ್ತಡ್ ಎಂದೇಟೆ ದೇವಿ ಭಾಗವತಡ್ ಮುಂದುವರಿದು ಬಂದಾಗ ಸಪ್ತಶತೀತ ಒಂಜಿ ಉಲ್ಲೇಖ ಬರ್ಪುಂಡು ಸಪ್ತಶತಿ ಶ್ಲೋಕದ ಉಲ್ಲೇಖ ಬರ್ಪುಂಡು ತಾನ್ ವಿಷಣ್ಣಾನ್ ಸುರಾನ್ ದೃಷ್ಟ ಚಂಡಿಕೆ ಪ್ರಾಹಸತ್ವರಂ ಉವಾಚ ಕಾಲಿಂ ಚಾಮುಂಡೇ ವಿಸ್ತೀರ್ಣಂ ವದನಂ ಕುರು ರಕ್ತಬೀಜನ ನಾಶಾಪುನ ಸಂದರ್ಭಡ್ ಅಪ್ಪೆ ಪಂಡೋಳಿಗೆ ಈ ನನ್ನ ಈ ರೂಪಡಿತ್ತಾಡ ಮೇನ ನಾಶ ಮಲ್ಪೆರೆ ಕಷ್ಟ ಉಂಡು ಇಮ್ಮೇನ ರಕ್ತಬೀಜನ ಏತ್ ರಕ್ತದಂತಿಲು ಭೂಮಿಗೆ ಬೂರುಂಡೋ ಆತ ರಕ್ತಬೀಜರ್ನ ಆವಿರ್ಭಾವ ಆಪುಂಡು ಆವಿರ್ಭಾವ ಅನ್ನಾಗ ನಿನ್ನ ನಾಲಗೇನು ಏತ್ ಸಾಧ್ಯ ಉಂಡು ಆತ ಸಾಧ್ಯ ಅಗಲ್ಪಾದ ಆ ರಕ್ತ ಭೂಮಿಗೆ ಬೂರನ್ಲೆಕ್ಕ ಇನ್ನು ವೈಪರ ಹೀರ್ರೆ ಪೀರಿಯರ ಸುರುಮಲ್ಪಲ ಅಪನಗ ಮೇನ ನಾಶ ಆಪುಂಡು ಆ ಕಥೆಲ್ನ ಇತ ಪುರಾಣದ ಕಥೆಲ್ನ ಈ ಉಂದೇಲ್ನ ತೂನಾಗ ಇನಿ ನಡಪುನ ನಮನ ನೇಮದ ನಡಾವಳಿದ ಮೆಚ್ಚಿದ ಲಕ್ಷಣಲ್ ರಕ್ತೇಶ್ವರಿ ಇತ್ತೆ ನಮ್ಮಲ್ಪ ಕಟ್ಟುನು ಪದ್ಮನಾಭ ಪಂಬದಿಯರು ಇರೆಗೆಡ್ಡೆ ಮಾಹಿತಿ ಇತ್ತಿನಾರು ಈ ನೇಮ ಕಟ್ಟುನ ಸಂದರ್ಭಡ್ ನೇಮಗ್ ಆ ನಾಲೈನಿ ದೀಪನ ಒಂಜಿ ಸಂಪ್ರದಾಯ ಉಂಡು ಇನಿಕ್ಕಲ ಆ ನಾಲೈಗ್ ಕುರ್ದಿ ತಾಗೋಡು ಇತ್ತೆಂಕಲ್ ನೆತ್ತೇರ್ಗೊರು ಪೂಜ ದುಂಬು ರಕ್ತನೆ ಆಲೆ ರಕ್ಕಸೇರ್ನ ನೆತ್ತೇರ್ನೇ ಪೀರ್ದಾಲ್ ಪನ್ಪುನ ಒಲ್ಲ ಉಲ್ಲೇಖಲ ಆದಿಪ್ಪು ಇನಿ ನಡಪುನ ಕಟ್ಟಳೆಲೇಡು ಆ ಸಿದ್ಧಾಂತ ಅಲ್ಲಿ ನಮಕ್ ತೋಜುನು ಒಂಜಿ ಪಾತ್ರೆಡು ಕುರ್ದಿ ಮಲ್ತು ಕೊರನಾಗ ಐಕ ನಾಲೈ ಪಾಡ್ದು ಅವು ದೆಪ್ಪುಂಡು ಇತ್ತೆ ಹಿರಿಯರ ಅಂಚಿನ ಒಂಜಿ ಆವೇನ ಈರು ನಂಜಿತ್ತಿನ ಪರಿಕಲ್ಪನೆ ನಮ್ಮ ನೇಮಡು ಪನ್ಪನ ಅಂದಿತ ಕೋರಿ ತಿನ್ಪುಂಡು ಕೋರಿನ ತಿನ್ರಿ ಇಜ್ಜಿ ಸಾವಿರ ಕುದುರೆ ಕಟ್ತಾನ ಆನೆ ಕುದುರೆ ತಿನ್ಪುಲ್ಲ ಇತ್ತೆ ನಮ್ಮ ನೇಮದ ಕಟ್ಲೆ ಒಂಜಿ ಸಂಗತಿ ಉಂಡು ಸ್ವಾಮಿ ಯಾಕೆಂಡೆ ನಾನು ಈರುಡಾಯನೆಟ್ಟು ಇಂಚ ಬಂದ್ಬಿಡ ಇಂಚೆಲ್ಲ ಈ ಕ್ರಮಕ್ಕಲಿಜ್ಜಿ ಎಂಚಂದಿಗೆಂಡ ಮುಲ್ಲು ಕುಡೊಂಜಿ ಸಂಗತಿ ಉಂಡು ಇತ್ತೆ ರಕ್ತೇಶ್ವರಿಗಳ ಲಕ್ಕೇಸರಿಗಳ ಕಥೆಕಲ ಇತ್ತೆ ಸಂಧಿ ಬೇತೆ ಇರ್ನ ಭಾಗವತದ ಕತೆ ಬೇತೆ ಭಾಗವತದ ಕತೆ ಬೇತೆ ಅವೇನು ಜೋಡಿಸವಡ್ ಲೈಕ್ ಒಂಜಿ ಟ್ಯಾಲಿ ಅವಡು ಬಂದ ಬತ್ತೋಡು ಹಂತ ಅವಡು ಇತ್ತೆ ನಮ್ಮ ಈ ಬೆಸುಗೆ ಹತ್ತದೊಂದು ಪಂಚಪಾಂಡವರ ಅಕೇರ್ದಾಯ ವನ್ಪೆತ್ತ ಮೊಕಲೆ ಕೌರವೇರೆಗಳ ಪಾಂಡವೇರೆಗಳ ಪನ್ಪುಜೆನಾ ಒಂದು ಸಂಧಾನ ಮಲ್ಪೆರೆ ಪೋಲಿ ಕೃಷ್ಣ ಅಂದ ಸಂಧಾನದ ಬೆಸುಗೆ ಬತ್ತು ಜಿಂದಿ ಪಂಡಿನಲ್ಕನೆ ಬೆಸುಗೆ ಪತ್ತು ನಂಚಿತ್ತಿನ ಲೋಹ ಅವಡು ಬೆಸುಗೆ ಬತ್ತ ಬೆಸುಗೆ ಬತ್ತು ಮೂಲ ಎಂಚ ಬೆಸುಗೆ ಬತ್ತು ಜಿಂದಿ ಎನ್ನ ಮಾತ್ರ ಬಾಕಿದಾಗ್ಲಿ ಎಂಚತ್ತಿಗೆ ಅಂಡ ಬನೊಟ್ಟು ಪರಮ ಸಾತ್ವಿಕತೆದ ಆರಾಧನೆ ಪುನಃ ಲಕ್ಕೇಸಿರಿ ಐಕ್ ಬರಿಬೊದ್ದಲು ಆ ಕಾರಣಗುಲ ಭಾನುಸೇನವನ ಚರಿತ್ರೆಡ್ ಬರ್ಪುನಂಚಿತ್ತನ ಲಕ್ಕೇಸಿರಿಗೆ ಆ ಕಾರಣಗುಲ ಈ ಒಂಜಿ ರಕ್ತ ಕೊರ್ಪಿನ ಕತೆ ಹತ್ತೆ ಇತ್ತೆಲ್ಲ ಇತ್ತೆ ರಕ್ತ ಕೊರ್ಪು ಒಂಜಿ ಕೊರ್ಪುನ ಕತೆ ಆಂಡ ಈ ರಕ್ತೇಶ್ವರಿಗೆ ಬೆರ್ಮೆರ್ನ ಹೊರಟು ಒಂಜಿ ಬಿಂದು ಶೋನಿದ ಬೂರುಂದಂಡ ಸಾವಿರ ಬೀಜಾದಿಲು ಬುಟ್ಟುವೆರು ಆಯನ ವಧೆ ಮಲ್ಪೆರೆ ದೇವಿಗೆ ಆವನ್ನ ಸಂದರ್ಭ ರಕ್ತೇಶ್ವರಿ ರೂಪ ಧಾರಣೆ ಮಲ್ತು ಭೂಮಿಗೆ ನಾಲೈ ಪರಡದು ಆ ನಾಲೈಡು ರಕ್ತ ಬೀಜನ ಕಿರ್ನೆಟ್ಟಾತ್ರ ರಕ್ತಪಾನವುಲ ಆಪುಂಡು ಆ ರಕ್ತಪಾನ ಮಲ್ತಿನ ರಕ್ತೇಶ್ವರಿಗಳ ಸಾತ್ವಿಕ ಸಿದ್ಧಾಂತದ ಲಕ್ಕೇಸಿರಿಗಳ ಓಲು ಬಂದ ಪತ್ತುಂಡು ಓಲು ಸಂಧಾನ ಆಪುಂಡು ಖಾಲಿ ಲಕ್ಕೇಶ್ವರಿನ ರಕ್ತೇಶ್ವರಿನ ಲೆತ್ತೆರಂದು ಪಣೋಲಿ ಹೊರತಾದ ಪಂಡ ಶಬ್ದ ಸಾಮ್ಯತೆ ತಿಕ್ಕೊಂಡು ಅತ್ತೆ ಇತ್ತೆ ಲೆಕ್ಕೇಸಿರಿಗಳ ರಕ್ತೇಶ್ವರಿಗಳ ಶಬ್ದ ಸಾಮ್ಯತೆ ಉಂಡು ಶಬ್ದ ಸಾಮ್ಯತೆ ಬಂದ್ಬಿಡ ಅವು ಎಂಚಿನ ಗಂಡ ಈತ ಧೂಮಾವತಿ ಧೂಮ್ರಾಕ್ಷನ ವಧೆ ಮಲ್ತಿನಂಚಿತ್ತನ ಕಣ್ಣದ ಪುಗೆಟ್ಟು ಕೆರ್ನ ಧೂಮ್ರಾಕ್ಷಗಳ ಈ ಒಂಜಿ ಧೂಮಾವತಿ ನಮ್ಮ ಜುಮಾದಿಗಳ ಸಂಬಂಧ ಇಜ್ಜೆ ತುಳುರಾಜ್ಯ ಇಜ್ಜೆ ಅವಳ ಬೆಸುಗೆ ಪತ್ತು ಜಿನ್ ಬೆಸುಗೆ ಪತ್ತು ಜಿನ್ ಮೂಲದಾದ ಕೇಂಡ ಸ್ವಾಮಿಲ ಒಂಜೆ
ಯಾನ್ ದಯ ಮನ್ಪಿನಿ ಈ ರೀತಿಯ ಡೋಸ್ಕರ ಬಂದ್ಬಿಡಿ ಜನಕ್ಲೆ ಗೊಂಜಾತ ತುಳಿಪು ತಿಕ್ಕಾಡ ಮಡೆ ಸ್ನಾನ ಆಯಿ ಲೆಕ್ಕ ಮಡತನ ಸೇವೆ ಪೋದು ಮಡೆ ಸ್ನಾನ ಆಯಿ ನಂಚಿತ್ತನ ಲೆಕ್ಕ ಉಂದುಲ ಬೈದುಂಡ ಅಂತೂ ಮುಲ್ತ ಮುಗ್ದೇರಿ ಯಾನ್ ನೆಕ್ಕಿಂಜ್ ಕುಡೊಂಜಿ ಉದಾಹರಣೆ ಅನ್ಪಂಡ ಒಂದೇ ಒಂಜಿ ಕ್ರಮ ವಿಷ್ಣುಮೂರ್ತಿಯಿಂದ ಪುದರ ಬೆರೆತೀರಿ ಈ ದೈವವು ವಿಷ್ಣುಮೂರ್ತಿಯಿಂದ ಅರ್ಥ ಅಂಡಿ ಮುಲ್ತ ಅರಸುನ ಸಾನ್ನಿಧ್ಯ ಉಳ್ಳಾಯನ ಸಾನ್ನಿಧ್ಯವು ಅವಳು ವಿಷ್ಣುಮೂರ್ತಿಯಿಂದ ಬರೀತೀರು ಐದು ಕುಡೊಂಜಿ ಕಡೆ ವಿಷ್ಣುಮೂರ್ತಿನ ರೀತಿಯಲ್ಲಿ ಕೋಲ ಕಟ್ಟೇರು ಬೊಕ್ಕತು ಏರಂಡ ಆ ನೀಲಿ ಬನ್ಪನ ಜಾಗೆ ಅವಳು ಕೋಲ ಕಟ್ಟುನ ಪರಂಪರೆಡು ಕೋಲ ಕಟ್ಟುನಾರು ಆರು ಸಂಧಿ ಬನ್ಪನ ಉಳ್ಳಾಯನೇ ಸಂಧಿ ಬನ್ಪ ಯಾನ ಬೋದಗೆ ಉಂದಾದ ಅವಳು ಬರೀತೀನಿ ಅಂಚ ಬರೀತೀರಿ ಪ್ರಾದೇಶಿಕ ಬಂಡ ಈ ಶಬ್ದೊಳೇನೆ ಈ ದೈವಗ ಆರೋಪ ಮಲ್ತೇರು ಅವಕ್ಕ ವಾಡಿಕೆ ಆದ ಐದು ಕಂಡಿರು ಅವ್ ವಾಡಿಕೆ ಉಂಡು ಮಾರ ಇಂಬೆ ಕೋಡೆ ಮರಣಿ ಬತ್ತಿನ ಎಂಚಿನ ಬನ್ಪನ ರೀತಿ ಬತ್ತಿಪ್ಪು ಹೊರತಾದ ನಮ ಬಣ್ಬಿನದಾದ ಕೆಂಡ ಕತೆ 14 ಕಟ್ಲೆ ಉಂಡು 14 ನಮನದ ಇಂಡಿ ಆ ಇಂಡಿಡು ಈರ್ನ ಬಣ್ಬಿನ ಕುರ್ದಿಂಡು ಈ ಒಂದು ಇಜ್ಜಿ 14 ಇಂಡಿಡು ಇರ್ದುಲೆ ಯಾನ್ ತೂಪನೆ ಮೊಕಲ್ನ ಯಾನ್ ನೆಕ್ಕಂದೇವರ ಕುಲ್ಲೇರಣ ಗಂಗಾಯ ಬರವೇರಣಕ್ಕೆ ಏನೊಂದಿಲ್ಲ ಬೇತೆ ಲೆತ್ತೊಂದಿಲ್ಲ 14 ಕಟ್ಲೆ ಮಲ್ಪೇರುಂಡು ವೈಟ್ ಲಕ್ಕೇಶ್ವರಿ ನೇಮಡು ಅವೇನೆ ನಮ್ಮ ಲೆಪ್ಪುನಿದಾದ ಕೆಂಡ ಈ ಲಕ್ಕೇಶ್ವರಿನ ಲೆಪ್ಪನ ರಕ್ತೇಶ್ವರಿನ ಲೆತ್ತ ಸೂರ್ಯನ ನಮ್ಮ ಬೇತೆ ಬೇತೆ ರೀತಿ ಲೆತ್ತಿಲ ಅಂಚಂದು ತುಳುನಾಡು ಲಕ್ಕೇಶ್ವರಿ ಅವು ಮಣ್ಣದ ಶಬ್ದ. ನಮಸ್ಕಾರ ಏರು ಬಾತಿರಂದೆಲ್ಲರೂ ಹೇಳ್ತಾರದು. ನಮಸ್ಕಾರ ತಿಂಗಳ ವಿಕ್ರಮಾರ್ಜುನ ಹೆಗಡೆ. ಅಯ್ಯೋ ನಮಸ್ಕಾರ ಹೆಗಡೆ ಸ್ವಾಮೀಜಿ ಪ್ರಣಾಮ. ನಾರಾಯಣ ಗರಡಿದಾರ್ ತಿಂಗಳ ಗರಡಿ ಪಂಡೆ ಸ್ವಾಮೀಜಿ ಆತ ತಿಂಗಳ ಗರಡಿ ಬಂಡ ಬಹಳ ಪ್ರಸಿದ್ಧಿದ ಗರಡಿ ಅವು ಅದೇನೆಂದ್ರೆ ಐತೆ ಇನ್ನಿತ ವಿಷಯ ಉಂಡತೆ ಸ್ವಾಮಿಲ್ಲ ಕುಲ್ದೇರು ದೈವದ ಕಲಾಟೆ ಸ್ವಾಮಿಲ್ ನಗಲು ಕೊಲ್ಲಲಿ ಅಂದ ವಿಷಯ ಉಪ್ಪುನು ನಮ್ಮ ಊರುಡು ಆಪಿನಂಚಿತನ ಕಾರ್ಯಕ್ರಮದ ಮಾತಾ ಅಷ್ಟಮಠದ ಮಠಾಧೀಶರು ಬಗ್ಗೆ ಎಡನೀರು ಸ್ವಾಮಿಲ್ ಬೈತಾರೆ ಅಗ್ಲು ಕುಲ್ದಿತ್ತೇರು ಆಡ ದೈವ ನೇಮಕಟ್ಟದ ಬರ್ನಾಗ ಸ್ವಾಮಿಲ್ ನಗಲು ಪ್ರಸಾದ ಪತ್ತರ ಉಂಡ ಅಂಪಿನ ಒಂಜಿ ಜಿಜ್ಞಾಸ ಅಲ್ಪ ಬತ್ತನು ಪೇಜಾವರ ಸ್ವಾಮಿಲು ಕುಲ್ದಿತ್ತಿನ ಅಲ್ಪ ದೈವ ಬತ್ತನು ಅಲ್ಲಿಗ ಪ್ರಸಾದ ಕೊರ್ನು ಆರು ದೆತನೊಲ್ಲಿಯ ಬುಡ್ಚಾಪನ್ನು ದುಂಬಿರತ್ತು ಏರು ಬಗ ದೆತ್ತೊಂಡರು ಅಂಚ ಈ ವಿಷಯ ಇರದಾದ ಅಭಿಪ್ರಾಯ ಅಂತ ಕೇಳಿದ ಸ್ವಾಮಿಲ್ಲ ನಮನ ತುಳುನಾಡ ಗರಡಿದ ಸಮ್ಮೇಳನ ಮಲ್ಪುನಾಟ 242 ಗರಡಿ ಎಂಕ ರಟ್ಟು ಗರಡಿ ಸ್ವಾಮಿಲ್ನಗಲ್ನ ನೇತೃತ್ವ ಪಿನತಿಕದಿಲ್ಲ ಓಹೋ ಒಂಜಿ ಎಂಕಲ್ನ ವರಂಗ ಗರಡಿ ಆ ಹೊಂಬುಜ ಸ್ವಾಮಿಲು ಐತ ಯಜಮಾನ್ರು ಪಕ್ಕೊಂಜಿ ಶಿರೂರು ಗರಡಿ ಎಂಕಲ್ಲ ಶಿರೂರು ಮಠದ ಯಜಮಾನ್ರು ಸ್ವಾಮಿಲು ಅಂಚ ಸ್ವಾಮಿಲ್ನಗಲ್ಲರ ನೇತೃತ್ವ ಗರಡಿಲೆಲ್ಲ ಉಂಟು ಒಂಜಿ ತೆರಪಾಗ ಬಂದು ಫೋನ್ ಮಾಡ್ತೆ. ಸಂತೋಷ ದಯಾನಂದರಿಗೆ ಒಂಜಿ ಅಭಿನಂದನೆ ಬಾರಿ ಪೂರ್ವದ ಕಾರ್ಯಕ್ರಮ ಇರ್ನ ಕಾರ್ಯಕ್ರಮ ತೋಂದಿಲ್ಲ ಅತಿ ಮೂಲ ದಾದ ಗೊತ್ತುಂಡೆ ಪೇಜಾವರ ಶ್ರೀಕುಲು ಪಂಡ ವಿಶ್ವೇಶ ತೀರ್ಥ ಶ್ರೀಪಾದಿರು ಆರು ಬನ್ನಗ ಪರ್ಯಾಯದ ಲಕ್ಕನಗ 6ನ ಜುಮಾದಿಗೆ ನೇಮ ಹೊಡಿ ಎಂಕೊಂಜಿ ಭಾಗ್ಯ ದಿಕ್ಕುಂಡು ಸ್ವಾಮಿಲೆ ಕಟ್ಟೇರೆ ಎಂಕೊಂಜಿ ನೇಮ ಕಟ್ಟರೆ ಭಾಗ್ಯ ತಿಕ್ಕಂಡು ಅವಲೆ ನಮ್ಮ ಪೇಜಾವರ ಮಟ್ಟಟ್ಟು ಪುಣ್ಯಾತ್ಮ ಅರೆನಂಜಿ ಯಾನು ಎನ್ನು ಆರು ನಿಜವಾದ್ಲು ಎಂಕ್ ದೇವರ್ಲೆಕ್ಕಂತನ ಸ್ವಾಮಿಲು ಯಾನ್ ಇನಿಕ್ಲಾರೇನ ಭಾರಿ ಮಾನ್ವೆ ಆ ನೇಮ ಕೈದಾನ ಮೇರು ಪೋದು ಇಂಚ ಒಂಜಿ ಮುಟ್ಟುಡು ಉಂತಿನಾರು ನೇಮನು ಪೂರ್ತಿ ತೂತೇರು ಅವೇ ತಿಂಗಳೇರು ಪಂಡೇರು ಪ್ರಸಾದದ ವಿಷಯ ಜಿಜ್ಞಾಸೆ ಪ್ರಸಾದ ದೆತ್ತೋನಲ್ಲಿಯ ಬಲ್ಯ ಅರಿಗೊಂದು ಸೊಲ್ಮೇಲು ಅಂದೆ ಅರೆಗೆ ಖಂಡಿತ ಅರೆಗೆ ಮಲ್ಲ ಸೊಲ್ಮೇಲು ಆರು ನನರು ನಮ್ಗೆ ಬರುಡು ಇಡೆಗೆ ಈ ಚಾವಡಿಗೆ ಬರುಡು ಖಂಡಿತ ಅರೆ ಲೆಪ್ಪಡು ಸ್ವಾಮಿಲಿ ಒಂದು ಈ ಪ್ರಶ್ನೆ ಸ್ವಾಮಿಲ್ ನಕಲು ಪ್ರಸಾದ ದೆತ್ತೋನಲ್ಲಿಯ ಬಲ್ಯ ಶಾಸ್ತ್ರಡಿ ಎಂಚೊಂಡು ಕೆಂಡ ದೈವ ಸ್ವಾಮಿಲೇಗ್ ಪ್ರಸಾದ ಕೊರ್ನಾಗ ದೈವ ಪ್ರಸಾದ ಕೊರ್ಪುಜಿ ದೈವ ಅಣುಮಲ್ಪುನ್ ಮಾತ್ರ ಎಂಕುಲು ಪ್ರಸಾದ ದುಂಬೆ ಪತದುಪ್ಪುವ ಐಟಿ ಎಂಕ್ಲೆಗ್ ಬಾರದಿರಲ್ಲ ಪಿಂಗಾರದ ಪುರ್ಪಲ ಐಕ್ ದೈವ ಅಪ್ಪಣೆ ಮನ್ಪುನ್ ದೈವ ಕೈಟು ಕೊರ್ಪುನ ಶಾಸ್ತ್ರ ಇಜ್ಜಿ ಎಂಕ್ಲೆ ಓಲ್ಲ ಐತೆ ದೈವದ ನುಡಿಗಟ್ಟಡೆ ಉಂಟು ದಾಯಿಗೆಂಡ ಈ ಬ್ರಾಹ್ಮಣರಿಡೆ ಬತ್ತಿವು ಅಂದೆ ಸಂತೇರ್ನಕಲ ಅನುಷ್ಠಾನ ಆಯಿ ಬೊಕ್ಕ ಅಂದೆ ದೈವದ ಕಟ್ಟಡೆ ಅನುಸಂಧಾನ ಆತನ ಎಂಜೆಂಡ ಏರುಂಡು ನೂಲು ಪಾಲಿಗೆ ಪುರ್ಪ ಬುಲ್ಯ ಕಾಯಿ ಬೊಂಡ ಗುತ್ತು ಮಡಸ್ಥಾನಗ ಬಟ್ಟಾಲ್ದ ಗಂಧ
ರಾಜ್ಯಗೂ ಸೂಡಿದ ಸೂಡಿದ ಬುರ್ಕೆ ಇಂಚ ಕ್ರಮ ಉಂಟು ಅಂಚಾದ ಪಿಂಗಾರದ ಬುರ್ಪೆ ಇಂಚ ನಿಕುಲ್ ಪತ್ತುನು ದೈವ ಅನುಗೊರ್ಪ ಅಂಚಂದು ಕೆಲವು ಕಡೆ ಕರ್ಸಲೆ ಮುಟ್ಟ ಇರಲಿ ಇಜ್ಜಿ ಕರ್ಸಲೆ ಮುಟ್ಟ ಇತ್ತೆ ತಿಂಗಳ ವಿಕ್ರಮಾರ್ಜುನ ಹೆಗಡೇರ ಪನ್ನ ಪ್ರಕಾರನೇ ದೈವದ ಗಂಧನ ನಮಕ್ ಕೊರ್ಪುಜೆ ಅವು ಅರೆತಿ ದೀನ ಗಂಧನ ನಮಕ್ ಕೊರ್ಪುಜೆ ನಮಕ್ ಬಾರದಿರಲ್ಲ ಐತೊಟ್ಟಿಗೆ ಒಂಜಿ ಪಿಂಗಾರ ಅಥವಾ ಮಲ್ಲಿಗೆದ ಪುರ್ಪ ಐಂದು ಇದು ನಮಕ್ ಕೊರ್ಪೇರು ದೈವ ಏತೋ ಅಜಟ್ಟು ಉಂತುದು ಎಂಕ್ಲೆಗೆ ಅಪ್ಪಣೆ ಮನ್ಪುನು ಅಪ್ಪಣೆ ದೈವದ ನುಡಿ ಪೂರವು ಅವೇ ಪ್ರಕಾರ ಐಕ ಕುಡೊಂಜಾರ್ನ ಪ್ರಶ್ನೆಗೆ ಪಂಡ್ಪಂಡ ಈ ಕೆಲವೊಂದು ವಿತಂಡವಾದ ವಿತಂಡ ಉತ್ತರ ಪಂಪಲಕ ಬಂಡ ಕೆಲವು ಪಂಡ್ಪನ ಬಂಡ ಜಿಜ್ಞಾಸೆಡ್ಲೊಂಜಿ ವಿತಂಡ ಜಿಜ್ಞಾಸೆ ಉಂಡು ಬಂಡ ಗೊತ್ತುದ ಗೊತ್ತಂತೀನಿ ಹೌದಾನೆ ಸ್ವಾಮಿಲ್ ಪತ್ತಂಡ ದಾನೆ ಹಾಕೊಂಡು ದಾನೆ ಹಾಪುನು ಪನ್ಪುನ ಸ್ವಾಮಿಲು ಪತ್ತೆರೆ ಬಲ್ಯ ಪತ್ತೊಲಿ ಸ್ವಾಮಿಲು ಬಂಡ ಸರ್ವಸಂಗ ಆಂಡ್ಲ ಆರು ಎಂಚೆಗೆಂಡ ಮಾತ ಜಗತ್ತಿನೇ ಜೋಕುಲ್ಲೆಕ ತೂಪುನಾರ್ ಅದೇ ಜಗತ್ತಿನೇ ಜೋಕುಲ್ಲೆಕ ತೂಪುನಾರ್ ಅಂಚಂದು ದೈವ ಕೊರುಂಡು ಬೇರೆ ಅತ್ ಕೆಲವು ಕಡೆ ಇತ್ತು ಕೆಲವು ಕಡೆ ಇತ್ತು ಎಂಕುಲು ದುಂಬು ಐತಪ್ಪ ಪಂಬ ದೇರದು ಬೊಕ್ಕದ ತಲೆಮಾರಡು ಆರ್ನ 60 ಘಟನಾಗ ದೈವ ಗಂಧ ಕೊರ್ತಿನೊಂಡು ಇಂಕ್ಲೈನ್ ತಿರಸ್ಕಾರ ಮಂತನ ದೈವನ್ ತಿರಸ್ಕಾರ ಮಂತಿಲೆ ಕಾಪುನು ಅವು ಅಪಗ ದೈವ ಒಂಜಿ ಪಾತೆರ ಮನ್ಪುನು ಯಾನು ಸಾಂಕಂಡ ಸಮ್ಮಲೆ ಪೆದಂಡ ಅಪ್ಪೆ ಅಪ್ಪಗೆ ಎಂಕ್ಲೆಗಿಲ್ಲ ಆಲ್ ಅಪ್ಪೇನೆ ಎಂಕ್ಲೆಗ ಆಲ್ ಬೇತೆ ಅವಳು ಈರು ಎಂಚ ತೂಪರಂದು ಕೇಂಡ ಈರೇನು ಎಂಚಿನ ಈ ಒಂಜಿ ದೀಕ್ಷೆ ಕೊರ್ತನ ಶಕ್ತಿ ವಾದೇವೇನ ಆ ರೂಪಡು ಅತೆ ಆ ರೂಪಡು ತೂದು ಪ್ರಸಾದ ಪತ್ತೊಲಿ ಇಂಚಪುರ ಕ್ರಮ ಉಂಡು ಸ್ವಾಮಿಲಿ ಎಂಕ್ಲೆಗಳ ಅಂಚಿನ ಪರಂಪರೆ ಉಂಡು ಎಂಕ್ಲೆ ಪೆರ್ರಡೆ ಕಾವಂದರ್ನ ಸಿರಿಮಡಿಯರ್ ಏರೆಗೆ ಕಾಂತ ಪಣಪನ ಅಕಲೆಗೆ ಬಾಕಿ ಕಡೆ ಕೊಡಿಯಡಿಪೋದು ಉಳ್ಳೆ ಪತ್ತೆರೆ ಅಕಲೆಗೆ ಪಿಂಗಾರದ ಪುರ್ಪ ಬೊಂಡ ಪುರ್ಪನ ಕ್ರಮ ಅಂಡ ಎಂಕು ಕೆಲವು ಅನಿವಾರ್ಯ ಎಂಕುಲು ಕೆಲವು ಕಡೆ ಪೋನಾಗ ಕೊರ್ಪೇರಿ ಯಾನ್ ದೆತ್ತೊಂದು ಯಾನ್ ಆಯಡ ಯಾನ್ನ ಸತ್ಯನು ಅಂಚಂದವೇನ ನಮಗ ದಾದ ಬಂಡ ಆ ಜಾಗಡು ತಿಕ್ಕುನ ಗೌರವ ಉಂಡ ಪ್ರೀತಿ ಕೊರ್ಪೇರಿ ಗೌರವ ಶ್ರೇಷ್ಠ ನಮ್ಮ ಆ ಗೌರವನ ಏಪಲ ನಮ್ಮ ಹಾಲ್ ಮಲ್ಪೇರ ಬಲ್ಲಿ ದೇ ಬಂಡ ಒಂಜಿ ಕಲಟ್ ನಮ್ಮ ಪೋದು ಕಟ್ಟಕಟ್ಲೆಯಲ್ಲಿ ನಮಗ ಬೋಡಾಪುನೆ ನಾವು ಹೇರಾರ ಪೂಜೆ ಅವು ಸಾಬೆ ಯಾನು ದೆತ್ತೊಂದು ಎಂಕ್ ಮಾತ್ರ ದೆತ್ತೊಂಡ್ರೆ ಬಲ್ಲಿಂದು ನನ್ನ ಬಡಿ ಜೋಕಲ್ ಬಾಡ್ರೆ ಬಲ್ಲಿ ಇಜ್ಜತ್ತೆ ಅಕಲ್ ಬಾಡಲೆತ್ತೆ ಅಂಜಂದ ಆ ದೈವದ ಮಿತ್ತು ಶ್ರದ್ಧೆ ಉಂಡು ನಂಬಿಕೆ ನಂಗೆ ಉಪ್ಪುಂಡು ನಮಸ್ಕಾರ ನಮಸ್ತೆ ನಮಸ್ಕಾರ ಸ್ವಾಮೀಜಿ ನಮಸ್ಕಾರ ನಮಸ್ತೆ ಎನ್ನ ದಾಲಿದ್ಯಾ ಪ್ರೋಗ್ರಾಮ್ ಪೂರ ಬಾರಿ ಎಡ್ಡೆ ಒಂದುಂಡು ಬಾರಿ ಖುಷಿ ಅನ್ಸುದು ಮಸ್ತ್ ಬೊಕ್ಕ ದಯಾನಂದ ಒಂಜಿ ವಿನಂತಿ ನಂಜಿ ಪಲ್ಲೆ ಇದು ದೈವದ ಕಾಲತ್ತ ಪೂರ ದೈವದಲ್ಲ ಒಂಜಿ ತಿರುಚಿತ್ರ ಒಂಜಿ ಬುಡುಗಡೆ ಮಲ್ಕೊಡಿ ಕೋಡೆ ಅನ್ನರೆ ಕೋಡೆ ಎಂಕಲ್ನ ಗುರುಪುರ ಕೈಕಂಬದ ಎಂಕಲ ಲೇಖಕ್ಕೆ ಮೇರೆ ಧರ್ಮರಸದ ಲೇಖಕ್ಕೆ ನಮ್ಮ ಚಿದನ್ನ ತಣ್ಣೆ ನಮ್ಮ ಅಪ್ಪ ಪುದರ್ಲ ಬರ್ಪೂಜೆ ಅರೆ ಅಣ್ಣೆ ಅನ್ನೆಂದು ಎತ್ತದೆ ನಮ್ಮ ಧರ್ಮರಸ ಬರೆತಿನಾರೆ ಧರ್ಮರಸ ಬರೆತೀನಿ ಆರು ಬಂಡೇರು ಒಂದೇನು ಖಂಡಿತ ಒಂದೇನು ದಾಖಲೀಕರಣ ಅವಳು ಕೋಡೆ ಬಂಡೆ ಪುದರ್ ರಪ್ಪ ಬರ್ಪನೆ ಕೋಡೆ ರಾತ್ರಿ 1:30 ಗಂಟೆ ಬಾತೇನೆ ಪನ್ಪನೆ ಆದ್ರೆ ಖಂಡಿತ ಈರು ಬನ್ನಲ್ಕನೆ ಅವು ಎಂಚಿನತ್ತುಂಡೆ ಅವು ಆ ದೈವದ ಇಂದು ಅವು ದೈವದ ಸಂಬಂಧ ಪತ್ತಿನಕ್ಕಲೆ ಅಕ್ಲೆ ಇಟ್ಟು ಭಾಗವಹಿಸ್ಲಕ್ಕ ಒಂದು ಎಲ್ಲೇ ಕಿರುಚತ್ರ ದಾಯಬಂಡ ನಮ್ಮ ಟಿವಿ ಸಂಯೋಗ ಇರಾಗ ಅವು ಮಲ್ಪೊಲಿ ಅಂತ ತೋಜುಂಡೆ ಖಂಡಿತ ಮಲ್ಪೊಲಿ ಈರೊಂತ ಬೆರಿತಾಂಗು ಗರಿಯದ ಮಲ್ಪೊಲಿ ಬೊಕ್ಕ ಒಂಜಿ ಅವೇನ ಆಧುನಿಕರಣ ಮಲ್ಪರೆ ಬಲ್ಲಿ ದುಂಬುದ ಸ್ಟೈಲ್ ಡೆ ಮಲ್ಪೊಡು ಬಲ್ಲಿ ಪ್ರಾಕಟ್ಯ ಪ್ರಕಾರ ಕಿರುಚಿತ್ರ ಸಂಪನ್ಮೂಲ ಇರುಗೊರ್ಪನೆ ಕಿರುಚಿತ್ರ ಸಂಪನ್ಮೂಲ ಪಡುತ್ತೆ ಸಮಾಜ ಉಂಟು ಖಂಡಿತ ಈರ್ನ ಎಡ್ಡೆ ಸಲಹೆ ದಾಲ ಬೇತದಾಲ ಪಾತ್ರ ದಾಲ ಉಂಡ ಅನ್ನ ಒಂಜಿ ಅಪ್ಪ ಪಂಜುರ್ಲಿ ಪಂಡ ದೈವ ಉಂಡೆ ಉಂಡತ್ತೆ ಬೊಕ್ಕ ಬಟಾರಿ ಪಂಪಿನ ದೈವ ಉಂಡೆ ಬಟಾರಿ ಅಂದು ಯಾನ್ ಕೇಳ್ತು ಇಪ್ಪು ಪ್ರಾದೇಶಿಕವಾದ ಕೆಲ ಪುದರ್ಲಿ ಪುಂಡು ಇಪ್ಪು ಯಾನ್ ಕೇಳಿ ಅದೇ ದಯ ಪಂಡ ಯಾನ್ ಎಲ್ಲ ಫೇಸ್ಬುಕ್ ದಲ್ಲಿ ಲಕ್ಷ್ಮೀ ಜಿ ಪ್ರಸಾದ್ ಪಂಡದ ಇಲ್ಲೇರಿ ಗೊತ್ತುಪ್ಪಿಗೆ ಅರ್ನ ಇಂಡೆಟ್ ಬ್ಲಾಗ್ ಉಂಡು ಅರ್ನ 1000 ಭೂತಗಳ ಇಂಡೆಟ್ ಅರ್ನ ಬ್ಲಾಗ್ ಯಾರು ಕ್ಷೇತ್ರ ಕಾರ್ಯ ಮಲ್ತದೇ ಬರೆಪನೆ ದಾಂತಿನೇನಾರೆ ಬರೆಪುಜೇರಿ ಅಂದೆ ಆರು ಕ್ಷೇತ್ರ ಕಾರ್ಯ ಮಲ್ತದೇ ಬರೆಪನೆ ಅಡೆಬಹುದು ತೆರಿಯೊಂದು ಒಂಜಾರು ಕ್ಷೇತ್ರ ಕಾರ್ಯ ಮಲ್ಪೇರೆ ಅತ್ತಂಡ ಏರ್ಲ ತೆರಿದಿನ ಕಲ್ಡ
ಪಂಡಿನವೇನು ಕೇಂದ್ರದ ಬರಿಪೇರು ಬರಿಪೇರ ಅಂಚಾದವು ಇಜ್ಜಿಂದ ಬಂಡ್ರೆ ಕೆಲವು ಕಡೆ ಆಂಡ ಒಂಜಿ ಸಂಗತಿ ದಾದ ಗೊತ್ತಿನ ಒಂಜಿ ಸಂಗತಿ ಅನಿರಡ ಪನ್ಪೆ ಪಂಜುರ್ಲಿಲ ಆಯನೆ ಅಣ್ಣಪ್ಪ ಪಂಜುರ್ಲಿ ಆಯನೆ ಸೇಮೆಕಲ್ಲು ಪಂಜುರ್ಲಿ ಆಯನೆ ವರಾಹಿಲ ಆಯನೆ ಬಡ್ಡಗಟ್ಟೆ ಪಂಜುರ್ಲಿ ಆಯನೆ ಶಕ್ತಿ ಆಂಡ ಇವಂದೇನು ಬರೋ ತುಂಡು ತುಂಡು ಮಲ್ಪನವು ಅವು ಸರಿಯತ್ತು ಅವು ಮಾತ ಒಂಜಿ ಅವೇನು ಇರ್ನ ಸಾರಬುದಾರ್ಗ ದಿಕ್ಕಾಬು ನಾವೇನು ಎಂಕುಲು ಮಾನ್ಯ ಮಲ್ಪೇರೆ ಆಪುಜಿ ಅಂತ ಅಂಚಂದ ವಿಜ್ಜಿ ಬಂಡ್ರಜ್ಜಿ ಆರು ಕ್ಷೇತ್ರ ಕಾರ್ಯ ಮಲ್ತಿದೇ ಬರಿತೀನಿ ರೆಡ್ಡೆ ಬಾತೆ ಅಂತ ಸ್ವಾಮಿಲೆ ಭಾರಿ ವಿಶೇಷವಾದ ಇತ್ತೆ ಈ ಲಕ್ಕೇಸಿರಿನ ಆರಾಧನೆ ನಮ್ಮವಳು ನಡಪು ಬರಂದು ಪಂಜುರ್ಲಿನ ಆರಾಧನೆ ಭಾರಿ ವಿಶೇಷ ನಮ್ಮವಳು ನಡಪುಂಡು ಇತ್ತೆ ಊರುಡೊಂಜಿ ಜಿಜ್ಞಾಸೆ ಉಂಟು ನಮ್ಮ ನಾಲ್ಮೇಟ್ ಎಂಜನಕ್ಕೆ ಅಂಡ ಪಂಜುರ್ಲಿಗೆ ಪಂಜಿದ ಮುಖ ಬೊಕ್ಕ ನರಮಾನೆನ ಮುಖ ರಡ್ಡೆ ನಮನದ ಮುಖ ಈರ್ನವರು ವಾರಿ ಎಂಕಲ್ನ ಅಣ್ಣಪ್ಪ ಪಂಜುರ್ಲಿ ಪನ್ಪುನ ಒಂಜಿ ಸ್ವರೂಪ ಇತ್ತಿ ನೆಡ್ದಾವರ ಧರ್ಮದೈವ ಆಯಿ ನೆಡ್ದಾವರ ಮಾನವ ಮುಗ ನರಮಾನ್ಯನ ಮುಗ ಇತ್ತೆ ನರಮಾನ್ಯನ ರೂಪದ ಮುಗ ಅವೇ ನಮ್ಮ ಇತ್ತೆ ಒಂಜಿ ಕಡೆ ಈ ನರಮಾನ್ಯನ ರೂಪದ ಮುಗ ಬರೋಡ್ಡ ಪಂಜಿದ ಮುಗ ಬರೋಡ್ಡ ಇಕ್ಕ ಕಾರಣದ ರಡ್ಡು ವ್ಯತ್ಯಾಸ ಇತ್ತೆ ಪಂಜಿದ ಮುಗ ಬರೋಡಂಡ ಕಾರಣ ಆ ಸಂದಿಡೆ ಬರ್ಪು ಸಂದಿಡ್ ಬನ್ನಾಗ ಅಡೆ ಮುಟ್ಟ ಬನ್ನಾಗ ಒಡೆ ಗಟ್ಟ ಜಪ್ಪುನ ಸಂದಿಗೆ ಬನ್ನಾಗ ಪಂಜಿದ ಕುರ್ಲೇಲು ಪಂಜಿದ ಕುರ್ಲೇಲೇನು ಆರು ಪಾರ್ವತಿ ಅಪ್ಪೆ ಸಾಂಕಿಯರು ಪನ್ಪುನ ಒಂದು ಸಂಧಿ ಬರ್ಪು ಸಂಧಿ ಬತ್ತದಾನಾಗ ಆಯೆ ಅಲ್ಪ ಮೂಲು ನಮನತೆ ಈ ಅನ್ನಗ ಆ ನಾಡು ಬಿಡ್ದು ಈ ನಾಡಿಗೆ ಬನ್ನಾಗ ಮೂಲು ಧರ್ಮ ಇಜ್ಜಿ ಸತ್ಯ ಶೋಧನೆ ಅವಡು ಪನ್ಪುನ ಒಂಜಿ ವಿಷಯ ಬನ್ನಾಗ ಆಯೆ ವರಾಹ ರೂಪ ತನ್ನ ಪಂಜಿದ ರೂಪನ್ ಬದಲಾವಣೆ ಮಂತಿದ್ದು ಮನುಷ್ಯನ ರೂಪಕ್ಕೆ ಬರ್ಪಿ ಧರ್ಮಶೋಧನೆಗೆ ಹೊರಟು ಬತ್ತಿನ ಸಂಧಿ ತಂದು ಯಾನ್ ನೀರೇ ಪುರಾಣದ ಕತೆ ಸಂಧಿದ ಕತೆ ಯಾನ್ ಸಂಧಿಕೆ ಎಂದೆ ಆ ಸಂಧಿದ ಒಂಜಿ ಲಿಪಿ ಉಂಡೆ ಉಂಡು ಅಂಚ ಆಯ ಬನ್ನಾಗ ಅಪಗಾಯನ ವಸ್ತ್ರದ ರೂಪದಾದ ವಸ್ತ್ರದ ರೂಪ ಬಂಡ ತೇಟ್ ಕೃಷಿ ಕಾರ್ಮಿಕೆ ಇರು ದುಮ್ಮು ತುಲೆ ಅಕಲು ದಾದಪಾಡೊಂದಿತ್ತೇರು ಅಂದ ಕೇಂಡ ಲಂಗೋಟಿ ಕಟ್ಟೊಂದಿತ್ತೇರು ಐಕೆ ನಿಕ್ಲು ನಮ್ಮ ತುಳು ಭಾಷೆ ಕೋಮನ ಕಟ್ಟೊಂದಿತ್ತೇರು ಒಂಜಿ ಅಡ್ಡ ಎಳತ್ರ ತರೆಕೊಂಜಿ ತರೆತ್ರ ಸೊಂಟ ಕೊಂಜಿ ಎಳತ್ರ ಈತೆ ಅಪಗ ಆಯ ಭೂಮಿಗೆ ಬಂದಾಗ ಐತು ಒಂಜಿ ಪೊಣ್ಣು ದೈವ ಇತ್ತನು ಆ ಪೊಣ್ಣು ದೈವ ಪನ್ಪುಂಡು ಐತ ಪುದರ್ ಉಂಡು ಆ ಪೊಣ್ಣು ದೈವದೇ ಚೂರು ಮರತೆ ಕಾಳರಾತ್ರಿ ಆತ ಅವು ಪುರಾಣ ನಿತ್ತ ಧರ್ಮಸ್ಥಳದ ಕತೆ ಸಂದಿಡು ಅವು ಬೇತೆ ಉಂಡು ಪುದರ್ ಸಂದಿಡು ಆ ದೈವ ಪನ್ಪುಂಡು ಈ ಜಪ್ಪುನು ಗಂಗೆನಾಡು ಬಂಡ ಸುದೇತ ಪರಪುತ್ತಿನ ಊರುಗು ಜಪ್ಪುನು ಅಲ್ಪ ನಮ್ಮ ಕೃಷಿತ್ತ ಪೊಂಜೋಲ್ ಮಂತ ಮೀಯರ ಬರ್ಪೇರು ಮೀಯರ ಬತ್ತೆರಡ ನಿನ್ನನ್ ತೂಡ್ರಿ ಎರಡ ಮಾರಯ ಅಕಲು ಪೋಡ್ದು ಪೋವೇರು ಬೊಕ್ಕ ಈ ಒಯ್ಕ್ ಪೋಪುನಿ ಅಕ್ಲಿಗೆ ಧರ್ಮನ್ ಶೋಧನೆ ಮಲ್ಪೆರ ಪೋಪುನಿ ಅಪನಾಗ ಈ ಒಂಚೂರು ಸ್ವರೂಪ ಅಡ್ಬೋಡು ಅಲ್ತ ಚಲ್ಲಣ ಪನ್ಪೆ ನಿಕ್ ಚಲ್ಲಣ ಕಟ್ಟೋಡಿ ಚಲ್ಲಣ ಬಂಡ ಕಚ್ಚ ಕಟ್ಟೋಡು ಒಂಜಿ ಮೈ ವಸ್ತ್ರ ಪಾಡೋಡು ಮೇಕೊಂಜಿ ಕುಂಟು ಪಾಡೋಡು ತರೆ ಕೊಂಜಿ ಮುಂಡಾಸ ಕಟ್ಟದು ಈ ಪೋಡು ಅಪಗ ಅಕಲಿ ಎನ್ನುವೇರು ಎಂಕಲ ಊರಿಗೇರ ಪೊಸತ್ ವ್ಯಕ್ತಿ ಬೈದೆ ಬೇ ಊರ್ದಾಯನ ಆದುಪ್ಪೆ ಬಂದ ನಿನ್ನ ನಕಲು ಪಾತೇರ ಶುರು ಮನ್ಪುಯರು ಅಪಗ ಈ ಪಾತಿರೊಂದು ಪೋನಾಗ ನಿನ್ನ ಪೊಲಬುಲ ತೇರಿ ಉಂಡು ಅಪಗ ಆಯ್ ಪನ್ಪೇಗೆ ಅಕಲು ಲೆತ್ತೆರಡು ಎಂಚಲೆಪ್ಪೇರು ಅವನಿಕ್ಕ ಅಭ್ಯಾಸ ಆಪುಂಡು ಈ ಪೋಲ ಅನ್ ಅಪನಾಗ ಈ ಕೃಷಿಟ್ ಬತ್ತಿನ ಪೊಂಜೋಲು ಮಂತ ಅಣ್ಣ ಇರಿಗೂ ದೂರ ಪೋಡು ಯಾನ್ ಈ ಊರಿಗೆ ಬತ್ತೀನಿ ಈ ಊರ್ದ ಒಂಚೂರು ಪೊಲಬ್ ಮಾತೆ ಎಂಕ ತೆರೆಯೋಡು ಬನ್ನಿ ಅನ್ ಬತ್ತೀನಿ ಅಪ್ಪ ಇರು ವಾ ಊರ್ದಾರ್ ಯಾನು ಗಟ್ಟದೈ ಗಟ್ಟಡು ಪೂರ ಏನನು ಅಪ್ಪ ಬಂದು ಲೆಪ್ಪುಯರು ನಿಕ್ಲು ಇತ್ತೇನ ಅಣ್ಣ ಅಂದು ಎತ್ತಾರು ಓ ಆವಡು ನಿಕ್ಲ ಊರಿಗೆ ಯಾನು ಬತ್ತೇತ ನಿಕ್ಲ ಊರಿಗೆ ಬತ್ತೀನಿ ದಾವರ ನನಯಾನು ಇಂಚಲೆಪ್ಪೆ ಅಣ್ಣನು ಸುರುದೀಪೆ ಅಪ್ಪನ ಬೊಕ್ಕದೀಪೆ ಅಣ್ಣಪ್ಪೇ ಬಂದ್ಯಾನಲ್ಲಿ ಬಿಡಾವೆ ಪಣೊಂದು ಬತ್ತೇ ಬನ್ಪುನ ಒಂಜಿ ಪುರಾಪುನಟ್ಟು ಬರ್ಪುನ ಧರ್ಮಸ್ಥಳದ ಯಕ್ಷಗಾನ ಅವೇ ರೀತಿ ಉಲ್ಲೇಖ ಉಂಟು. ನಮಸ್ಕಾರ. ಹಲೋ ನಮಸ್ಕಾರ. ನಮಸ್ತೆ ಸರ್. ಏನಂತ ಸರ್ ಬೊಕ್ಕ ರಾಜೇಶ್ ಸ್ವಾಮೀಜಿಗಳ ನಮಸ್ತೆ. ಈರ್ನ ಪುದರ್ ಅಶ್ವಿನಿ ಪಂಡಿತ್ ಪನ್ಲೆಮ್ಮ ಇಂಕಲ ಮಾಮಿನಕಲ ಭೂತ ಗೇಪಲಿನಿ ಆಪುನೆ ಪತ್ತನಾಚದಾನಿ ಅವಿನಿ ಕೊರೋನಾ ಬತ್ತದ ಆಯ್ತು ನನ್ನ ನೆಕ್ಸ್ಟ್ ಏಪ ಮನ್ಪೋಲಿ ಈರ್ನ ದೈವಳಿಗೆ ತಂಬಿಲ ಈರ್ನ ಭೂತೊಲೆಗೆ ಎಡೆಬಲಸನು ಪಂಡ ಹಿರಿಯ ಆಕ್ಲಿನ 14 ಸೇರ್ಸವನ್ನ ಕಟ್ಟಿ ನೀನು ನಡಪೋಡು ಕುಟುಂಬದವರು
ಅಪಗ ಇರ್ನ ಪತ್ತನಾಜೆರ್ದು ದುಂಬ ಉಪರ ಆವುಡು ಪಣಪನ ಲೆಕ್ಕಾಚಾರ ನಿಕ್ಲಿನ ಟಿತ್ತಂಡು ಅಂಡ ಅಂಚತ್ತಮ್ಮ ಕ್ರಮ ಬೇಷ ತಿಂಗೊಳ್ಡಿರಿಗೆ ಏಪಲ ಮಲ್ಪೊಲಿ ಏಪಲ ಮನ್ಪೊಲಿ ಬೇಷ ತಿಂಗೊಳ್ಡು ಲೆಕ್ಕನೆ ಬೇಷ ಸಂಕ್ರಾಂತಿ ಕರಿದು ಕಾರ್ತೆಲ್ ಸಂಕ್ರಾಂತಿ ಉಳೈಡ್ ದೀಪಾವಳಿ ಐಡ್ದು ಉಳೈಡ್ ಇರು ಏಪಲ ಕರಿಪೊಲಿ ಈ ಪತ್ತನಾಜದ ಒಂಜಿ ಅಜೆತ ನಿರ್ಬಂಧ ಇಪ್ಪುನು ಬಂಡಿ ವೈಪೇರೆ ಬಲ್ಲಿ ಅಮ್ಮ ಈರು ಟಿವಿದ ವಾಲಿ ಮೇಲೆ ಅನ್ಪ್ಲೆಗೆ ನಿರ್ಬಂಧ ಇಪ್ಪುನು ಬಂಡಿ ವೈಪುನ ಕೊಡಿಯೇರುನ ಇನಿ ಮರಜಾಪಿನ ಇನಿ ಪತ್ತನಾಜಕ್ ಮರಜಾದ ಬೊಕ್ಕ ಬೊಕ್ಕವಲ್ಲ ಕೊಡಿಯೇರು ಬಂಡಿ ವೈಪೆರೆಜ್ಜಿ ಬೊಕ್ಕ ಇರೆಗ್ ಮಲ್ಲ ಗ್ರಾಮ ಜಾತ್ರೆಲು ಮಲ್ಲ ಆಪನ ಕ್ರಮಕ್ಕೂ ಇಜ್ಜಿದ ಯಾಕಂಡ ಕೃಷಿಕ ಪದ್ಧತಿ ಚಿತ್ತನ ಪೊರ್ತು ಆಂಡ ಚಾವಡಿದ ನೇಮಲ ಆಪುಂಡು ಇಲ್ಲು ಬತ್ತ ನೇಮಲ ಒಂದೊಂಜೀರ್ನ ಗಮನಗಿಪ್ಪಡಮ್ಮ ತುಳುನಾಡದ ಸತ್ಯೊಳಗೆ ತುಳುನಾಡದ ದೈವೊಳಗೆ ಭೂತೊಲೆಗತ್ತೆ ಸತ್ಯೊಳಗೆ ದೈವೊಳಗೆ ಮೂಜಿ ನಿಷಿದ್ಧ ಉಂಡು ಒಂಜಿನೆ ಆಟಿ ತಿಂಗೊಳ್ಡು ನಮ್ಮ ದೈವೊಳಗೆ ಕರಿಪುನ ಕ್ರಮಜ್ಜಿ ರಡ್ಡನೆದಾದ ನಮಕಿಪ್ಪುನ ಅಮೆಸೂತಕ ಅಮೆಸೂತಕ ನೆಕ್ ಕರಿಪುನ ಕ್ರಮಜ್ಜಿ ಬೊಕ್ಕೊಂಜಿ ಗ್ರಹಣ ಈ ಕೊರೋನಾ ಮಹಾಮಾರಿ ಗ್ರಹಣಂದು ದೆತ್ತೊನ್ಲೆ ಈ ಗ್ರಹಣ ಈ ಮೂಜಕ್ಕೆ ದೆತ್ತ ಮಲ್ಪೆರಜ್ಜಿ ಬೊಕ್ಕ ಇತ್ತೆ ಮಲ್ಪುನ ಪನ್ಪೆರೆ ದಕ್ಷಿಣಾಯನ ಉತ್ತರಾಯನ ನನೊಂಜಿ ಬೊಕ್ಕೊಂಜಿ ವಾ ಸಂಬಂಧಲೆಜ್ಜಿ ಈ ಮಹಾಲಯಲ ಬೊಕ್ಕನಂಕ್ ಸೇರ್ಪಡೆ ಆಯಿನವು ಈ ಮೂಜಿ ಮಾತ್ರ ದೈವಗು ನಿಷೇಧ ಬೊಕ್ಕ ಶ್ರದ್ಧಾ ಭಕ್ತಿರ್ದಾವರ ಈರ್ನ ದೈವಗು ಏಪ ಈರ್ ಕೊರಿಯರ್ಲ ನಡಪುಂಡು ಅಂಡ ಬಂಡಿ ವೈಪುನ ಮರ ಏರವುದು ಮರ ಕ್ರಮ ಇಜ್ಜಿ ಅವೇ ಇರೆಗ್ ಈ ನೆತ್ತ ನಿರ್ಬಂಧ ಕರಿದಾಯಿ ಬೊಕ್ಕ ನಿಕುಲು ಪೊರ್ಲುಡು ನಿಕುಲ ಸತ್ಯೊಲೆ ಕೊರ್ಲೆ ಮಲ್ಪೊಲಿ ಮಲ್ಪುನಂಡ ಪಂಜುರ್ಲಿ ಡಾನ್ಸ್ ಬಲಿಮೆ ಮಂತ್ ಕೇನೋಡೆ ಸರ್ ಭೂತ ಮಲ್ಪುನಂಡ ಇಜ್ಜತೆ ಓಲು ಪಂಜುರ್ಲಿಗೆ ಇತ ಭೂತ ಮಲ್ಪುನಂಡ ಬಲಿಮೆ ದಸಲ್ಡ ಕೇನೋಡೆ ಅತ ಪಂಜುರ್ಲಿ ದಾಲ ಅಗತ್ಯಜ್ಜಿ ಇಂದೆ ಭೂತೋಲು ಭೂತ ಮಲ್ಪುನಿ ಬಂಡೆಂಚ ಈರ್ನ ಹಿರಿಯ ಆಕುಲು ಕರಿದು ಪೋಯಿರತೆ ಕರಿದು ಪೋಯಿನ ಅಕಲಿಗೆ ಅಕಲ್ನ ಜೋಕುಲು 14ಕ್ಕೆ ಸೇರ್ಸದಿಪ್ಪೇರಿ ಅಪ್ಪ 13 ಸಾವು ಕರಿತದೆ ರಾತ್ರಿ ಉಳೈಲೆತ್ತು ದಿಪ್ಪೇರಿ ಅವೇನು ಪದ್ರಾಡು ಸಂಕ್ರಾಂತಿ ಕರಿದಾಯ್ಬೇಕು ಆಮೇಲೆ ಕುಟುಂಬದವಳು 14ಕ್ಕೆ ಸೇರ್ಸವನ ಕ್ರಮಕ್ಕೂ ಇಡೆಬಲಸನು 14ಕ್ಕೆ ಸೇರ್ಸವನ ಕ್ರಮಕ್ಕೂ ಭೂತೋಲೆಗೆ ಬಂದ ಅವೇ ನೀರು ಬಲಿಮೆದಾಯಡ ಪ್ರಶ್ನೆ ಅಗತ್ಯನೇ ಎರಡಕ್ಕೇನಲ್ಲ ಅಗತ್ಯ ಹಿರಿಯಾಕ್ಲೇ ಬಲಸನು ನಿಖಲ್ನ ಅನುಕೂಲದ ದಿನತಾನಿ ನಿಖಲ್ನ ದೈವದ ತಂಬಿಲೋಗಿ ಸತ್ಯಲ್ನ ತಂಬಿಲೋಗು ದಿನದೀಲೆ ಕುಟುಂಬ ಸೇರ್ದು ದಿನದೀಲೆ ಆ ದಿನದಿನಾನಿ ಮಲ್ಪುಲೆ ಸೇರ್ಸಲೆ ಓಕೆ ಸೋಲ್ಮೇಲೆ ಸ್ವಾಮಿಲೆ ಇತ್ತೆ ನಮ್ಮ ಅಸುರ ಕ್ರಿಯದ ಕಲ ಇತ್ತೆ ಅವೇನು ಸಾತ್ವಿಕತೆ ಕಾಣತ್ತಂಡ ನಮ್ಮ ಸ್ವಾಮಿಲ್ನ ಆಚಾರಗೂ ಅತ್ತಂಡ ಸಾತ್ವಿಕ ಆಚಾರಗಳು ಆ ಸಂಬಂಧ ಬರ್ಪೋಜಿ ಅಸುರ ಕ್ರಿಯದ ಕಲೊಟ್ಟು ಸ್ವಾಮಿಲ್ನ ಕುಲ್ಲೋಲಿ ಇತ್ತೆ ಒಂಜಿ ಕೆಲವು ಕಡೆ ಗುಳಿಗ ಕೆಲವು ಕಡೆ ಅಲ್ತ ಕಟ್ಟೆ ಅಂಚೆ ಕಲ್ಲುಟ್ಟಿನ ಅಗೆಲ್ ಬಲಸ ಅವರು ಹೆಚ್ಚಿನ ಕಡೆ ಸತ್ಯ ದೇವತೆಗೆಲ್ಲ ಶುರುವಾಗ್ತದೆ ಇತ್ತಂಡು ಅಂಚೆ ಮಲ್ಪುನ ಕ್ರಮಟ್ಟು ಕಲೊಕ್ಕಲೇಡ ಸ್ವಾಮಿಲ್ನ ಕುಲುಪ್ಪೋಲಿಯ ಶಾಸ್ತ್ರ ಇಂಚ ಉಂಡು ಸಂದಿಡ್ಲ ಅವೇ ಪ್ರಮಾಣ ಉಂಡು ಪ್ರಮಾಣ ಸಂಧಿ ಉಂಡು ನೆಕ್ ನಮಕ್ ದಾದ ಬಂಡ ನೀನು ಏರ್ಲ ಪುರಾಣದೇನು ಪೆಜ್ಜಿದ ಬರೆದು ನಂಗೆ ಅವೇನು ಶಿಸ್ತಮಂತ ಕೊಡ್ತೇರ ಅನ್ನತ್ತು ಒಂದು ಸಂಧಿದೇ ಉಂಡು ಶಾಸ್ತ್ರ ದಾದಿ ಬನ್ಪುನು ಒಂದು ಕೆಂಡ ಒಂಜಿ ದೈವಗ್ ಕೊಡಿಯಾಡಿ ಬನ್ಪುನು ಒಂದು ಶಾಸ್ತ್ರ ಉಂಡು ಈ ಕೊಡಿಯಾಡಿತ ಉಲೈಡ್ ಆ ಪ್ರಕ್ರಿಯೆಯಲ್ಲಿ ನಡಪುಂಡು ಕೊಡಿಯಾಡಿ ಛತ್ರಗಂಬದ ಉಲಾಯಿ ಛತ್ರಗಂಬದ ಉಲೈಡ್ಲ ಸೂರ್ಯನೆತ್ತಿ ಇನ್ನೊಂಜಿ ಆ ಬಾಲೋಲಿ ಮಾಡುವಾರ ನಿಕ್ಲು ಆ ಬಾಲೋಲಿಗೆ ನನ್ನ ಅವಳು ನಿಕ್ಲು ಒಂಜಿ ಒಂದು ದೀಪಾರ ಬಲಿ ದೀಪಾರತ ಈ ಬಲಿಕ್ಲ ಇನ್ನಗ ಬಾಲೋಲಿ ಬಲಿ ದೈವ ಈ ಮೂದಕ್ಕೆ ಸಂಬಂಧ ಒಂದು ಬುಡ್ನ ಬೇತಕಲಿಗೆ ಸಂಬಂಧ ಇಚ್ಚು ದೈವ ಸ್ವೀಕಾರ ಮಲ್ಪುನು ಯಜಮಾನಿ ಕೊರಿನ ತಂಪುದಾಹಾರ ಅವಳು ದೈವ ಆವಾರ ಗೆತೊನ್ನಾಗ ಈತು ಕೊರ್ನೆಲ್ನ ದೈವದಾಲ ತಿನ್ಪುಜಿ ದೈವ ಗಾಳಿ ಆವಾರ ತಿನ್ಪುಜಿ ತಿನರೆ ಬಲ್ಲಿ ಕಣ್ಣಾರೆ ತೂಡು ಗಾಳಿಯಾರವು ತಿನ್ಪುಂಡ ಪೂರ ತಿನ್ನೋಡು ತಿನ್ಪುಂಡ ಪೂರ ತಿನ್ನೋಡು ಅವು ಎನ್ನ ಸಿದ್ಧ ಕೆಲವು ಜನ ಬೇಜಾರಲ್ಲ ಕಣ್ಣಾರೆ ತೂಲ ಗಾಳಿಯಾರವು ತಿನ್ಪುಂಡ ಪೂರ ತಿನ್ನೋಡು ಅವೇನು ಮಾತಲ್ಲ ಅಪಗ ದೈವ ಇನಿ ಎಂಚ ಉಂಡು ಅಂದ್ಕೊಂಡು ಗಾಳಿ ಆವಾರ ಪಂಡ ಒಂಜಿ ಮೂಜಿ ಮುಷ್ಟಿ ದೆತ್ತದ ಅವೇನು ಐತ ಪುರಿನ್ ಗಣಕ್ಲಿಗೆ ದಕ್ಕನು ದೈವ ನಾಗ ಒಟ್ಟಿಗೆ ಗಣ ಉಂಡು ದೈವಲಿಗೆ ದೈವ ಗಣಕ್ಕೆ ದಕ್ಕನು ಗಣಕ್ಕೆ ದತ್ತದು ಇಂಚ ಗಾಳಿ ಆವಾರ ಪೂ ದೈಕೆ ಮಾಡಿ ದೈವ ಒಂದು ದೈವದ ಒಂದು ಕಟ್ಟಗಟ್ಟ ಈ ಸಿದ್ಧಾಂತ ಪ್ರಕಾರ
ಎಂಕುಲು ತಾಮಸ ಇತ್ತಿನ ಜಾಗಡ್ ಕೊಡಿಯಾಡಿಗೆ ಪೋವೆರವಲ್ಲಿ ತಾಮಸ ಇತ್ತಿನ ಜಾಗಡ್ ಆ ಕೊಡಿಯಾಡಿತ ಉಲಾಯಿ ಪೋಯರವಲ್ಲಿ ಕೊಡಿಯಾಡಿತ ಉಲಾಯಿ ಪೋಂಡೆ ಎಂಕ್ಲಿಗೆ ಮೈಲೆ ಬತ್ತನಿಂದ ಅರ್ಥ ಸರಿಯಾದ ಪಾತ್ರ ಸ್ವಾಮಿ ಈತೆ ದುಂಬುದ ಕಾಲುಡು ಈ ನೆಲಕ್ಕೆ ಬತ್ತನಂಚುತ್ತನ ಬ್ರಾಹ್ಮಣರಿಗೆ ಕೊಡಿಯಡಿ ದೂರ ಸಿಂಹಾಸನದ ಕಟ್ಟೆ ಅವಳು ತುಡರ ದೀವೋಡು ಅಲ್ಪ ಕಾಯಿ ಬೊಂಡ ದೀವೋಡು ಅವಳು ದರ್ಭಾಸನನ ಸುಖಾಸನ ಅಕುಲ್ ಮಲ್ ಎತ್ತಾಡಿಟ್ಟು ಅಕುಲಿಗೆ ಅಕುಲು ಸುಖಾಸನ ಪದ್ಮಾಸನಾದಿ ಆಸನಡು ಕುಲುದಿಪ್ಪು ಅಂಚ ಕುಲ್ಲುನಂಚೆತ್ತಿನ ಕ್ರಮ ಅಕುಲು ಕುಲ್ಲಿನ ಲಕ್ಕವನ ಕ್ರಮ ದೈವಲ ಅಡೆಗೆ ಹೋಗುದು ಅಡೆಗೆ ಹೋದು ಅವಳ ಅಡೆಗೆ ಹೆಚ್ಚ ಬರ್ತಿ ಅಡೆ ಗೊಲಿಗೆ ಐದು ಕುಡ ಕುಡ ಬೋಪಿನ ದಾಯಕೆಂಡ ದೈವದ ನುಡಿ ಕಟ್ಟಿಡಿತ್ತಿನಲ್ಕನೆ ಬತ್ತಿ ಭಿನ್ನಾಗ ಪೇರ ಉಂಡ ಇತ್ತಿಲ್ಲ ಈ ಕ್ರಮಟ್ಟು ನಡಪ ನಮಸ್ಕಾರ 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 ಹಲೋ ನಮಸ್ಕಾರ ಹಲೋ ಹಲೋ ನಮಸ್ಕಾರ ಪಾತಿರ್ಲಿ ಈರು ನೂದು ಸರ್ತಿ ಅಂಚ ಮಂಡಲೆ ನಮಸ್ಕಾರ ಅಂದೇ ಬನ್ನಿ ಪನ್ಲೆ ನಮಸ್ತೆ ನಮಸ್ತೆ ಪನ್ಲೆ ಇದು ನಮಕ್ ಆಟಿಡೆ ಅಗ್ಗೆಲಿ ಕಲ್ಲೊಟ್ಟಿ ಅಪ್ಪಗೆ ಅಗ್ಗೆಲಿ ಬಂತಾರಪ್ಪ ಆಟಿಡೆ ಕಲ್ಲೊಟ್ಟಿ ಅಪ್ಪಗೆ ಮನ್ಬುಯರ್ ಅಗ್ಗೆಲಿ ಮನ್ಬುಯರ್ ಇತ್ತೆ ಕೆಲವು ಕಡೆ ಆಟಿಡೆ ಅಗೆಲ ಮಲ್ಪುಯರ್ ಅಂಡ ದುಂಬುದ ಪದ್ಧತಿಡಿ ಎಂಚಕೆಂಡ ಆಟಿ ತಿಂಗೊಳ್ಳು ತುಳುವ ನೆಲಟ ಆ ಕ್ರಮನೇ ಕಟ್ಟುಡೆ ಜಾನ್ ಬಂಡ ಅಷ್ಟು ಸಂಧಿದ ಬಗ್ಗೆ ತೆರಿನೆಡ್ದವರ ಮುಲ್ತ ಕಟ್ಟುಬಾರದ ಬಗ್ಗೆ ತೆರಿನೆಡ್ದವರ ಅವು ದೈವಾರಾಧನೆದ ಕಟ್ಲೆಡ್ ಆಟಿಡು ಆಟಿ ತಿಂಗಳು ಪನ್ಪುನವು ನಂಗೆ ಹಿರಿಯಾಕ್ಲೆಗೆ ಮೀಸಲು ನಮ್ಮ ಆಟಿ ತಿಂಗೊಳ್ಳು ನಮ್ಮ ಹಿರಿಯಾಕ್ಲೆಗೆ ಮೀಸಲು ಆನೆ ಕಾರ್ತೆಲ್ಬೋದು ಆಟಿ ಬರ್ಪುನ ಸಂಕ್ರಾಂತಿ ಬಾಕಿಲು ಬಾಡಿ ಅಂದಂಡ ಆಟಿಬೋದು ಸೋನ ಬರ್ಪುನ ಸಂಕ್ರಾಂತಿ ಬಾಕಿಲ್ ಜಪ್ಪುನು ಬಾಕಿಲ್ ಜಪ್ಪುನ ಸಂಕ್ರಾಂತಿ ಎಡೆಬಲಸುನ ಸಂಪ್ರದಾಯ ಉಂಡು ವಿನಃ ಹಿರಿಯಾಕ್ಲೆಗೆ ಎಡೆಬಲಸುನ ಕನೆಕ್ಷನ್ 31 ದಿನ ಆಟಿದ 31 ದಿನ ಹಿರಿಯಾಕ್ಲೆಗೆ ಎಡೆಬಲಸುನ ಪುಣ್ಯನ ಬೊಕ್ಕ ಮಲ್ತೊಂದು ಬೋತಿನ ಹೊರತಾದ ಅವೇನು ಮಲ್ಪುನ ಕಟ್ಟು ಪೂರ್ವಡಿಜ್ಜಾಂಡು ಇತ್ತೆ ಮಲ್ತಿನ ತಪ್ಪುಂದು ಮನ್ರೆ ನಂಬಿಕೆ ಅಕ್ಕ ಎಂಕ್ ತೀರ ದಯಗೆಂಡ ಸರಿ ಸರಿ ಎಂಕ ಐತ ಬಗ್ಗೆ ತೀರ ಅಂಡ ಕ್ರಮ ಎಂಚಗೆ ಆಟಿ ತಿಂಗಳು ಗ್ರಹಣ ಇತ್ತೆ ಕೆಲವು ಜನ ಗ್ರಹಣ ಬತ್ತಿನ ಅಲ್ಲ ಅವರ ಜಾದು ಕೂಡ ನೇರ್ದು ಮಲ್ಪೇರು ಅಕಲ್ಡೆ ಏರು ಬಣ್ಪನೆ ನಿಜವಾದ ಗ್ರಹಣದ ಅನಿ ಮಲ್ಪೆರಜ್ಜಿ ಕೆಲವು ಕಡೆ ಒಂಜಿ ಊರುಡ ಹಾಪುಂಡು ಎಂಜಕೆಂಡ ಊರುಡೆ ಗುತ್ತುದಕ್ಲನೆ ಮರಣ ಹಾಪುಂಡು ಅಯ್ನು ಕೂಡ ಮರಜಾಪದ ಇಂಚ ಮಲ್ಪುನಂಚ ಅಂಚ ಪೂರ ಕ್ರಮಜ್ಜಿ ಅವು ಪೂರ ಮಹಿಳೆ ಅವರ ಸರಿ ಹಾಪುಂಡ ಒಂಜಿ ಕಟ್ಟು ಕ್ರಮ ಉಂಡು ಆ ಕಟ್ಟು ಕ್ರಮ ಬಂಡ ನಮ್ಮ ಮಹಿಳೆ ಆಪುಂಡ ಬೋಪನ ಪ್ರಶ್ನೆ ಬೇರೆ ದುಂಬುದಕ್ಕಲು ಮಲ್ತೊಂಬೈದು ದಿನ ಕಟ್ಟುಂಡ ಕಟ್ಟಿಗೆ ವ್ಯತ್ಯಾಸ ಇರಬಲ್ಲ ನೆಟ್ಟು ದೈವದ ಕಲಟಿ ಇತ್ತೆದಾದ ಗೆಂಡ ಒಂಜೊಂಜಿ ಹೊಸ ಹೊಸ ಸಂಪ್ರದಾಯ ಸೇರ್ನ ಮುಂದೆಲ್ಲ ಗಟ್ಟಿ ಬತ್ತೊಂದು ಬೋಪನ ಕ್ರಮ ಆತ ಸ್ವಾಮಿಲೆ ನಮಕ್ ಇತ್ತೆ ತುಳುನಾಡದ ಆರಾಧನೆ ಇತ್ತೆ ಮಸ್ತ್ ರೀತಿದ ದೈವಗಳನ್ನ ಪುರಾಪಲೇನ ತೋಪ ಐಟ್ ನಂದಿಗೋನೆ ಬೊಕ್ಕ ಮೈಸಂದಾಯ ಈ ರಡ್ಡು ದೈವ ಭಾರಿ ಪ್ರಾಮುಖ್ಯ ಅವೇನು ದೇವರಿಗೆ ಸರಿಸಮಾನಾದ ಆರಾಧನೆ ಅಂತ ಬಂದ್ಪೇರು ಇತ್ತೆ ನಮ್ಮವಳು ಮೈಸಂದಾಯ ದೈವ ಮೈಸಂದಾಯ ದೈವ ಉಂಡು ಆತ ಮಾತ್ರ ತಂದು ಹಿರಿಯಗ ಮೈಸಂದಾಯನ ವಿಶೇಷವಾದ ಚಿತ್ತನ ಉಪಾಸನೆ ಎಲ್ಲ ಉಂಟು ನೆತ್ತ ಈ ಮೈಸಂದಾಯ ದೈವದ ಬಗ್ಗೆ ಜನಕ್ಲೇದಾದ ಬಂಡ್ತಾರೆ ಮೈಸಂದಾಯ ಎಂದು ಬಂಡ ಮೂಲ ಮಣ್ಣದ ಸತ್ಯ ಅಂದಾಯ ಪನ್ಪುನಿ ಮೂಲ ಮಣ್ಣು ಈ ಮಣ್ಣಿಗೆ ಅಧಿಕಾರ ಪಡೆಯೊಂದು ಬಂದಾಗ ಮೈಸಂದಾಯನೇ ಬೈದೆ ಪನ್ಪುನ ಒಂದು ಸ್ವರೂಪ ಈ ಮೈಸಂದಾಯಗಳ ನಂದಿಗೋಣಗಳ ಪ್ರಾದೇಶಿಕ ಭಿನ್ನತೆ ಉಂಟು ನಂದಿಗೋಣಗಳ ಮೈಸಂದಾಯಗಳ ಒಂದು ಪ್ರಾದೇಶಿಕ ಭಿನ್ನತೆ ಉಂಟು ದಾದ ಪ್ರಾದೇಶಿಕ ಭಿನ್ನತೆ ಎಂದಕೆಂಡ ಎಂಕುಲು ಆರಾಧನೆ ಮನ್ಪುನ ಮೈಸಂದಾಯಗಳ ಆಲಡೆಡು ಆರಾಧನೆ ಮಲ್ಪುನ ನಂದಿಗೋಣಗಳ ವ್ಯತ್ಯಾಸದಾದ ಒಂದು ಕೆಂಡ ಅವಳು ಆಲಡೆಡು ಈ ನಂದಿಗೋಣೆ ಮೇಯಾರಿಗೇಡು ಬತ್ತದು ಸಿರಿಕ್ಲೇನು ಭೇಟಿ ಮಲ್ಪೋಡು ಕುಮಾರಡ ಸಂಧಿ ಪಾತೆರ್ರೆ ನುಡಿ ಪಾತೆರ್ರೆ ಎಂಕಲ್ನ ಮೈಸಂದಾಯ ನೆಟ್ಟು ನುಡಿ ಇಜ್ಜಿ ನೇಮಡ ಆಯ್ಗ ವಲಸರಿ ಮಾತ್ರ ಕೆರೆಂಚ್ ಮನ್ಬುನಾಯಿ ಆ ವಾರಲ್ಲ ಇಜ್ಜೆ ಪೇರ್ ಮಾತ್ರ ಪೇರ್ ಬೊಂಡ ಅವು ಮಾತ್ರ ಆಯ್ಗ ಈ ಭಿನ್ನತೆಲೆಂತೂನಾಗ ಅವಳು ಮೈಸಂದಾಯಗ ಬಲ ಸೇರುಂಡು ಓಲು ನಂದಿಗೋಣಗ ನಮ್ಮ ಕುಡು ಬಲ ಸೇರುಂಡು ನೆಟ್ಲ ಕುಡು ಬಲ ಸೇರುಂಡು ಆ ವಾರಜ್ಜಿ ಅವು ಪ್ರಸಾದ ಭಕ್ತರಿಗೆ ಪ್ರಸಾದ ಕುಡುತಾರಾಯಿ
ಇಂಚ ಒಂಜಿ ಪದ್ಧತಿ ಇತ್ತೀನಿ ಹಿಡ್ದು ಅವರ ಮೈಸಂದಾಯಗಲ ನಂದಿಗೋಣಗಲ ಈತೆ ಭಿನ್ನತೆ ಬುಡ್ನ ನೆರ್ದೆ ಹೆಚ್ಚಿಗೆ ಭಿನ್ನತೆ ಇಜ್ಜಿ ಅವಳು ನುಡಿ ಉಂಡು ಮುನ್ನುಡಿ ಇಜ್ಜಿ ಸ್ವಾಮಿಲಿ ಕೆಲವು ಕಡೆ ನುಡಿ ಉಂಡು ಮೈಸಂದಾಯ ಮೈಸಂದಾಯಗಲ ಕೆಲವು ನುಡಿ ಉಂಡು ಆಯ್ಕೆ ಇರೆಗೆ ಒಂದು ಉದಾಹರಣೆ ಕೊರಡು ಬಂದ ಇತ್ತು ಎಂಗ್ಲೆಟ್ಲ ನೆಟ್ ಆವೇಶಡು ನುಡಿ ಉಂಡು ನಮ್ಮನ ತಿಂಗಳ ಕೊಂಪದೌಡ್ಲ ನುಡಿ ಉಂಡು ಪಾವುರು ಗುತ್ತುಡು ಮೇರುತ್ತೇರು ಶೆಟ್ರು ಆರ್ಮೂಲ್ ಕಾರ್ಖಾನೆ ನಡಪ ಒಂದಿತ್ತೇರು ಗಂಜಿ ಮಾತಾಡ್ತೀವಿ ಗಂಜಿ ಕೈ ಕಂಬಡ್ದು ಅಂತ್ಯಕಾರ ಅರಿಗೆ ಮೈಸಂದಾಯ ಆವೇಶ ಇತ್ತದ ಅರಿಗೆ ನುಡಿ ಇತ್ತನು ನಮ್ಮಲ್ಪದ ಪದ್ಧತಿ ಮೈಸಂದಾಯ ಒಂತೆ ಕಾರಣಿಕ ದೈವ ಅವು ಎಂಚ ಬಂಡ ದುಂಬುಡು ಎಂಕಲ್ನ ರಡ್ಡು ಭೂಮಿ ಒಂಜಿ ಬಂಟೇರ್ನ ಒಂಜಿ ಬಿಲ್ಲವೇರ್ನ ಬಿರುವೇರ್ನ ನಮ್ಮಡ ಅಪಗ ಏರುಜ್ಜಿ ಅಕಲ್ಲ ಏರುಂಡು ಏರು ನಮಕ್ ದಪ್ಪೆರಮಂತ ಅಕಲನಿ ಏರು ಬರ್ಪುನಿ ಒಂಜಿ ಸಲ ಏರು ಬಂದಾಗ ಈ ಏರು ಅಪೆದ ನಮ್ಮನ ಒಂದು ಹೈವೇ ನಗ ರಾಜ್ಯ ಹೈವೇದ ಆಮೇಟ್ ಕಂಡ ಉಂಡು ಆ ಕಂಡನ ದಪ್ಪೆರ ಈ ಏರು ಕನಪುನಿ ಬಾಬು ಪೂಜಾರಿ ಬಂದಾರ ಬಾರಿ ಶ್ರದ್ಧೆದಾರ ಆ ಇಲ್ಲದಾರ ಆರು ಕೊಣಪುನಿ ಒಂದು ಏರು ಅಪೆಗೆ ಪೋಯ್ಜಿ ಒಂದು ಕಟ್ಟಪುಣಿ ಜತ್ತು ಒಂದು ಸೀದಾ ರಕ್ತೇಶ್ವರಿ ಕಟ್ಟೆದಾಡೆ ಬತ್ತನು ಕಟ್ಟೆದಾಡೆ ಬತ್ತಂಡು ಅವು ಆ ಎರುನ್ ತೂನಗಲ ಒಂದು ಮೈಸಂದಾಯನೇ ಒರು ಎರು ವನ ಕಂಬು ಆಯ್ತ ಕಣ್ಣು ಅವು ಭಾರಿ ಪೊರ್ಲು ಅವು ಬತ್ತನು ಕಟ್ಟೆಗೆ ಒರೆಸದಾದ ಆಯ್ಕೆ ಮೇಯ್ಟ್ ಬತ್ತನು ನೆಂಗಲ್ ತೂತಿನ ಮೇಯ್ಟ್ ಬತ್ತನಾಗ ಈ ಎದುರ್ದ ಎರಡು ಕೈ ಪಿರವುದ ಎರಡು ಕಾರ್ ಐಕ್ ಬನ್ನ ನಮ್ಮ ನಾಲ್ಕಾರು ಬನ್ಪ ನಿಜವಾದ ಎದುರ್ದ ಎರಡು ಕೈ ಆ ನೆಲಟುಂತುಜು ದರ್ಶನ ಆಯ್ಕು ಆವೇಶ ನೆಲಟುಂತುಜಿ ನಾನಾಗ ಬಾಬಣ್ಣೆ ಬಾಬು ಪೂಜಾರಿ ಆರೈನ ಪತ್ತನಾಗ ಆರ್ನ ಪಪ್ಪ ಇತ್ತೇರು ದೊಡ್ಡಪ್ಪ ಪೂಜಾರಿ ಬಂದು ಆರು ಪಾರ್ಬತ್ತೇರು ಐನು ಪತ್ತೇರ ಪ್ರಯತ್ನ ಮಂತೇರು ಪತ್ತೆರೆಗಾಯಿ ಜೋ ಸ್ವಯಂ ಪುಂಡು ಬೊಕ್ಕ ಆವೇಶ ಉಂಡು ಅಪನಾಗ ಎಂಕಲ್ನ ಊರುಡುವರಿ ಅಪಗ ಬ್ಲ್ಯಾಕ್ ಬೆಲ್ಟಾರ್ ಸತೀಶ್ ಕಾವೇರಿ ಬಂದು ಇನಿಕ್ಲ ಉಲ್ಲೇರು ಆ ರೀತಿ ಒಂಜಿ ದೇವಸ್ಥಾನದ ಪ್ರಕ್ರಿಯೆಯನ್ನು ಮಾತ ಊರುಡು ಮಾತ ಎಡ್ಡ ಪುದಾರಡು ಉಲ್ಲೇರು ಸತೀಶ್ ಕಾವೇರಿ ಬತ್ತೇರು ಅಪಗ ನಮ್ಮ ಕೈತಾಳ್ಡು ಒಂಜಿ ಗಂಗಾಧರ ಪೂಜಾರಿ ಬಂದು ಬೊಜ್ಜೊಟ್ಟುಡು ಅಲ್ಲಿ ಆರ್ಲತ್ತೀರು ಅಕ್ಲ ಮಾತ ಬತ್ತೇರು ಬತ್ತದು ನೀನು ಪತ್ತಿಯರು ಇರ್ ನಂಬೋರ ಬಿಡ್ಪಾರ ಅಕ್ಲೆಗ್ಲಾಯ್ಜಿ ಅವು ಎದುರು ಸೊಯ್ತಿದ್ದು ಅಕ್ಲೇನು ದಕ್ಕಂಡು ದಾರೋಜಿದಲ್ಲ ಮೂಜಿ ಫೀಟ್ ಮಿತ್ಬೋತೀರು ಅಪನಾಗ ಇಂದು ಕೊಂಬುನು ಇಂಚ ಮಲ್ಪುನಾಗ ದೊಡ್ಡ ಪೂಜಾರ್ಲೇನ ಕೈ ಮುಲ್ತೂರ್ದು ಇಡೆ ಬಿಚ್ಚಿನ್ ಅರೇನು ಕಟ್ಟಬಾಡ್ನ ಆಸ್ಪತ್ರೆ ಗಡಪುಡ್ನಾಗ ಪೂರ್ವಾಶ್ರಮ ನಮನ ಅಪಯ ಒಳ್ಳೇರು ಅಪಗ ಆರಡ ಬಣ್ಣು ಅಪಗೆ ನಮಕೊಂಚೂರು ಭೂಮಿದ ಕಿರಿಕಿರಿ ವ್ಯಾಜ್ಯ ಎತ್ತೇನು ವ್ಯಾಜ್ಯ ಬಣ್ಣ ಕೋಟುಡಿಜ್ಜಿ ಇಂಚ ಒಂಜಿ ಆಕಲ್ನ ಎಂಕ್ಲೆಗೆ ಬರಬಲ್ಲಿ ಎಂಕ್ಲ ನೀರು ಆಕಲೆ ಬರಬಲ್ಲಿ ಇಂಚ ಒಂಜಿ ವ್ಯತ್ಯಾಸ ಇತ್ತೇನು ಮೇರೆಗೆ ಒಂಚೂರು ಮನಸ್ತಾಪ ಇತ್ತಂಡು ಅಪನಗ ಮೇರ ಇನ್ನು ಕೇಳ್ತೀರು ಬುಕ್ಕ ನಮ್ಮ ಪೋದ್ ಪಂಡ ತುಲೆ ಇಂಚೆಂಚ ಆತನು ಇರ್ಬೋದು ಈಗ ಒಂದು ಪ್ರಾರ್ಥನೆ ಮನ್ಪುಲೆ ಮೇರೆ ಬತ್ತೇರು ಮೀರು ಕಚ್ಚಮಂತ ಪಾಡಿಯರು ಚಲ್ಲಾಣ ಮಂತ ಪಾಡ್ದು ದೈವಾಗ ಪೋ ದೀಪದೀಯರು ಪ್ರಾರ್ಥನೆ ಮಂತೇರು ಬತ್ತದು ಮೊಗಲ್ಡ ಬಂಡೇರು ಪೂರ ಬುಡ್ಲೆ ಎಂಕ್ಲೆಗೆ ಪೋಡಿಗೆ ಐಕ ಅಸ್ತ್ರ ಬರ್ಚಿ ಅವು ಕೂಡಲೇ ತಾಗಂಡ ಮರ್ಮಾಂಗಾಗ ಪೆಟ್ಟಾಪು ಅಪನಾಗ మీరు ధైర్యుడు బత్తేరు ఉంత మైసందాయ యాన్ నిన్న పూజೆ ಮಲ್ತಿದ್ದು ನನಗೆ ಗಂಧದೀಪು ನೀನು ಪಂದು ಕೊಂಬ ಬಿರೇಳ್ದು ಗಂಧದೀಯರು ಅವು ಆ ಕ್ಷಣನೇ ಅವು ಜತ್ತನ್ ಐತಾತಿಗೆ ಫೋನ್ ಒಂದು ನಡತಿದ್ದೀನಿ ನಡತಿನ ಘಟನೆ ಒಂದು ತುಳುವ ನೆಲಟ್ ದೈವಳ್ನ ಕಾರ್ಣಿಕದಾದ ಪಣಪನು ಈ ಬಗ್ಗೆ ಎನ್ನೊಂದು ಅನಿಸಿಕೆಯನ್ನು ಪಂಪ ಸ್ವಾಮಿ ಒಂದು ಕಾರ್ಯಕರ್ತ ನಮಸ್ಕಾರ ನಮಸ್ತೆ ಪನ್ಲೆ ಯಾನೆ ಕಿಶೋರ್ ಶೆಟ್ಟಿ ನಮಸ್ಕಾರ ಕಿಶೋರ್ ಶೆಟ್ಟಿ ಸೊಲ್ಮೇಲು ಹಲೋ ನಮಸ್ತೆ ಪರಮ ಪೂಜ್ಯ ಸ್ವಾಮಿನ ಪಾದಚರಣ ಕಮಲಗೂ ವಂದಿಸ್ತಾ ಒಂದು ದೇವರ ಸಮೃದ್ಧಿ ಮನ್ಪಾಡು ನಿಜವಾದ್ಲ ಬಾರಿ ಖುಷಿ ಇದೆ ಹೇಗೆ ಪನ್ನಕ ಸ್ವಾಮೀಜಿಲು ಇನಿ ನಮ್ಮ ಟಿವಿದ ದೈವದ ಕಾಲ ಕಾರ್ಯಕ್ರಮಕ್ಕೂ ಬೈದಿರನ ನಮಕ್ ಪುಲ್ಲಾರ್ದಕ್ಕಲೆ ಬಾರಿ ಖುಷಿತ ವಿಚಾರ ಇತ್ತೆ ಒಂಜಿ ಚರ್ಚೆಗೆ ತಿಕ್ಕಿನ ಚಿತ್ರ ವಿಚಾರನು ಸ್ವಾಮೀಜಿ ಲ್ಯಾಂಕೇನೊಂದಲ್ಲ ಇತ್ತೆ ದೈವದ ಕಲಕ್ಕೆ ಈ ಬ್ರಹ್ಮತ್ವಡು ಆಯ್ನ ಸ್ವಾಮಿಲ್ನಾಕುಲ್ಲ ಇತ್ತೆ ಬೇತೆ ಜಾತಿದ ಬತ್ತಂಚೆತ್ತನ ಸ್ವಾಮಿಲ್ನಾಕುಲ್ಲ ಸನ್ಯಾಸ ದೀಕ್ಷೆ ದೇತನ್ಯಾಕುಲ್ಲ ಜೀಟಿಗೆ ತೆಚ್ಚಿರಿಗ ಅವಡು ಅಥವಾ ಗಗ್ಗರ ತೆಚ್ಚಿರಿಗೆ ಬನ್ನಾಗ ಸುರುತ್ತ ಗೌರವ ಭಟ್ನ ಕಲೆಗ ಅತ್ತು ಸ್ವಾಮಿಲ್ನ ಕಲೆಗ ಅತ್ತು ಬ್ರಹ್ಮತ್ವದ ಸ್ವಾಮಿಲ್ನ ಕಲೆ ಕೊಡ್ದು ಭಟ್ರನ ಕಲೆ ಕೊಡ್ದು ಅತ್ತ ಬೇತೆ ಜಾತಿದ ಸ್ವಾಮಿಲ್ನ ಕಲೆ ಕೊಡ್ತಾರ ಅತ್ತ ಸ್ವಾಮಿಲ್ನ ಕಲಿನ ಮಾತ ಉಂಜಿ ದೃಷ್ಟಿ ಹಿಡಿದಿದ್ದು ಬ್ರಹ್ಮತ್ವದ ಸ್ವಾಮಿಲ್ನ ಕಲೆಗ್ಲ ಅತ್ತ ಬೇತೆ ಜಾತಿದ ಸ್ವಾಮಿಲ್ನ ಕಲೆಗ್ಲ ಗೌರವ ಕೊಡ್ತಾರ ಪಂಪಿನ ಒಂದು ಕ್ವಶನ್ ಏನ ಒಂದು ರೇಪನೊಂದು ಬಾರಿ ಚರ್ಚೆಗೆ ತೆಗೆದಿನ ವಿಚಾರ ಸರಿ ಸರಿ ವಿಷಯದಾದ ಬಂಡ
ಸನ್ಯಾಸಾಡು ಜಾತಿ ತುವೇರೆಜ್ಜಿ ಇನ್ನು ಒಂದು ಶಾಸ್ತ್ರ ಉಂಟು. ಸನ್ಯಾಸಿ ಅಪ್ಪಟ ಸನ್ಯಾಸಾಡು ಜಾತಿ ತುವೇರಬಲ್ಲೆ ಬ್ರಾಹ್ಮಣೇನೋ ಶೂದ್ರೇನೋ ವಿಷಯ ಇದ್ದಿ ಸನ್ಯಾಸಿಲೆ ಅಂಚ ಮಾತ ತುಂಡ ಮಸ್ತ್ ವಿಷಯಲುಂಡು ಅವು ಚರ್ಚೆ ಗ್ರಾಸಾಪುನ ವಿಷಯಲು ಮಸ್ತ್ ಉಂಡು. ಅಂಡ ದೈವ ಕಲಟ್ ಗಗ್ಗರ ತೆಚ್ಚಿದ ಸಮಯ ಆವಡು ಅಥವಾ ನುಡಿತ ಸಮಯ ಆವಡು ದೈವ ಸುರುಕು ಮರ್ಯಾದೆ ಕೊರಡು ಸ್ವಾಮಿಲೆ ಬೊಕ್ಕ ಅಕಲ್ನ ವಂಶಜ ಪನ್ನಾಗ ಇತ್ತೆ ವೈದಿಕವಾದ ಬತ್ತಿನ ತಂತ್ರದಾರುಲ್ಲೇರು ಅಥವಾ ಈಗ ಸೀಮಿತವಾದಿತ್ತಿನ ಕೆಲವು ಅಕಲಿಗೆ ಚಾಕರಿ ಉಂಡು. ದೈವದ ಅನುಶಾಸನದ ಕೆಲವು ಅಕಲಿಗೆ ಚಾಕರಿ ಉಂಡು. ತಂತ್ರದಾರಿಗಳ ಪರ್ವ ಬಲಸಾನಾಗ ಲೆಪ್ಪುನ ಒಂಜಿ ಪದ್ಧತಿ ಉಂಡು. ಆ ಪ್ರಕಾರ ಅಕಲಿಗಳ ಮರ್ಯಾದೆ ಕೊರಡು ಅಂಡ ಸ್ವಾಮಿ ಲಿಪ್ಪುನ ಕಲಟ್ಟು ಸ್ವಾಮಿಲೆಗೆ ಸುರು ಮರ್ಯಾದೆ ಕೊರಡು ಬೊಕ್ಕ ಬ್ರಾಹ್ಮಣ ಪರಂಪರೆಗೆ ಮರ್ಯಾದೆ ಕೊರಡು. ಐಟ್ ನಾ ಎಂಕ್ಲೆಗೆ ಭೇದ ಇಜ್ಜಿ ದಾದ ಬಂಡ ಬ್ರಾಹ್ಮಣ ಸನ್ಯಾಸಿ ಆರು ಇತರ ಸನ್ಯಾಸಿ ಪನ್ಪುನ ಭೇದ ಇಜ್ಜಿ ಭೇದ ಉಪ್ಪೇರ ಬಲ್ಲಿ ಆ ಭೇದ ಮಲ್ಪೇರ್ಲ ಬಲ್ಲಿ ದೇ ಬಂಡ ಸನ್ಯಾಸಿ ಏರು ವಾರೂಪಡ ಎಡ್ಲ ಈ ಸನ್ಯಾಸಿ ಆಯ ಒಂಜಿ ಶಿಷ್ಟ ಇತ್ತು ಎಂಕ್ಲು ಮಾತ ಬೈದಿನಿ ಇಂಚ ಎಂಕ್ಲಿಗೆ ಸ್ವಯಂ ವಿರಜಾ ಹೋಮ ಮಲ್ತದ ಎಂಕಲ ಪ್ರತಿಯೊಂದು ಪ್ರಕ್ರಿಯೆಲೇನು ಮಲ್ತದ ಶ್ರಾದ್ದ ಬಾಡ್ದೆ ಬೈದಿನಿ ಎಂಕ್ಲಿಗೆ ನನ್ನ ಶ್ರಾದ್ದ ಇಜ್ಜಿ ಸಾವಿಜ್ಜಿ ಓವುಲ ಇಜ್ಜಿ ನನ್ನ ಆರಾಧನೆ ಮಾತ್ರ ಇಪ್ಪುನು ಅಪ್ಪಾಗ ಆರಾಧನೆ ಇಪ್ಪುನವರಿ ಸಂತಾಗ ಕಟ್ಟುಕಟ್ಲೆಯಲ್ಲಿ ಕೆಲವು ಕಟ್ಟುಕಟ್ಲೆಯಲ್ಲಿ ವ್ಯತ್ಯಾಸ ಆದಿಪ್ಪು ಕೆಲವು ಸ್ವಾಮಿನ ಕಟ್ಟುಕಟ್ಲೆಯಲ್ಲೂ ವ್ಯತ್ಯಾಸ ಇಪ್ಪು ಆಕಲು ದೆತ್ತೊಂದು ದೀಕ್ಷೆದ ಪದ್ಧತಿ ಅಥವಾ ಆಕಲು ಆ ರೀತಿಡ್ ಅನುಸಂಧಾನ ಮಲ್ತೊಂದು ಲೇರು ಪನ್ಪುನ ವ್ಯತ್ಯಾಸಲಿಪ್ಪು ಅನ್ನ ಮಾತೆಲ್ಲ ಒಂಜೆ ತಕ್ಕಡಿಡು ಪಾಡ್ದು ಸುಂಟನಿಗೆ ಸೂಗೊರ್ಲೆಕ್ಕ ಅಂಚ ಮನ್ಪೆರ ಬಲ್ಲಿ ಪದ್ಧತಿ ಭಿನ್ನತೆ ಉಂಡು ಇತ್ತೆ ಅವಧೂತ ಸಂಪ್ರದಾಯದ ಕ್ಲೇನಿ ಎಂಕಲು ಸ್ವೀಕಾರ ಮಂತೊಂದು ನಡಪು ಲೆಕ್ಕ ಇಜ್ಜಿ ಎನ್ನಾಗ ವಸ್ತ್ರ ಒಂಜೆ ಎಂಕಲ ಮಾತೇರ್ನ ಇತ್ತೆ ನಿಕುಲು ಪನ್ಪಾರು ಅರಸೇರು ಓಲು ಜೋಗಿ ಮಠಟ್ಟು ಸ್ವಾಮಿಲ್ ನಕಲು ಉಲ್ಲೇರು ಅಕಲು ಅರಸೇರು ಅಕಲೆ ಕಡಗ ಉಂಡು ಕೆಬಿಕ್ ಸಂದಣಿ ಕುಂಡಲ ಉಂಡು ಅಕಲೆ ಮಾತ ಎಂಕ್ಲೆ ಮಾತ ಅವು ಇಜ್ಜಿದುಲೆ ಇತ್ತೆ ನಮ್ಮ ಸನ್ಯಾಸಡ್ ಎಂಕ್ಲೆ ಗೋಡೆ ಮುಟ್ಟ ಮಂಡ ಬಂಗಾರ ಮೀಟ್ ಧಾರಣೆ ಮನ್ಪೇರ್ಲ ಇಜ್ಜಿ ಪಂಡ ಅವು ಮಣ್ಣಿಗೆ ಸಮಾನ ಬಂಡದ್ದು ತೃಣ ಸಮಾನ ಅಂದ ಎನ್ನೋಡು ಎಂಕಲ್ ನೆಟ್ಟು ಶಿಸ್ಕುಪ್ಪು ಆಚಾರ್ಯ ಮಧ್ವೇರವೇನು ಪನ್ಪೇರು ಕುರುಭುಂಕ್ಷ್ವ ಚ ಕರ್ಮ ನಿಜಂ ನಿಯತಂ ಹರಿಪಾದ ವಿನಮ್ರದಿಯ ಸತತಂ ಹರಿರೇವ ಪರೋ ಹರಿರೇವ ಗುರು ಹರಿರೇವ ಪಿತೃ ಮಾತೃ ಸಗತಿ ಮುಗಿನಡೆ ಹರಿಯೇರ್ಕೆನ್ನ ನಿಕ್ ಪೂರ ಸರ್ವಸ್ವ ಬುಡ್ನ ನಿಕ್ ದಾಲಿ ಕುರುಭುಂಕ್ಷ್ವ ಚ ಕರ್ಮ ನಿನ್ನ ಎಂಚಿನ ಕರ್ಮ ಉಂಡ ಇನ್ ಪೂರ ಈಗ ಮುಗಿತ ಮೂಲು ನಿಕುಲು ಕುಲ್ಲಿನಂಚಿತ್ತನ ಪ್ರತಿಯೊಂಜಿ ಸತ್ಯುಲೆಡ್ಲ ಶಕ್ತಿಲೆಡ್ಲ ಹರಿನೇ ತೂಪು ಅವು ಮೈಸಂದಾಯ ಬರಡು ರಕ್ತೇಶ್ವರಿ ಏರೆ ತೂಪಿನ ಹರಿ ಆ ಎಂಚಿನ ಗೊರಿ ಎಡ್ಲ ದೆತೋನ್ ಬರ ಆತಂಡ ಸ್ವಾಮಿಲ್ನ ಸ್ಥಾನಮಾನ ಸರಿಯಾದ ಮಲ್ತಂಡ ನಿಗುಲ ಆ ರೀತಿ ಇದೆ ಎಡ್ಡೆ ಪಾತೆರೆ ಸ್ವಾಮಿ ನೆಕ್ಕು ಕೂಡ ಏನು ಪಾತೆರೆ ಯಾನ ಇಟ್ಟು ತಿಕೊಂಡ್ರೆ ಬೋಪು ದಾಯಗೆಂಡ ಒಂಜಿ ಸಂಗತಿ ಕಿಶೋರ್ ಶೆಟ್ರಿಗೆ ಸೊಲ್ಮೇಲೆ ಐಟ್ ಒಂದು ಸಂಗತಿ ದಾದ ಕೆಂಡ ಸ್ವಾಮಿಲೆ ಇತ್ತ ಕುಡುಂಜಿ ಸಂಗತಿ ಉಂಡು ಕ್ಷೇತ್ರ ವಾರಿಡು ಆಚಾರ ವ್ಯತ್ಯತೆ ಎಂಕಲು ಅಂಚಿ ಪೋಂಡ ಓಲು ನಮ್ಮ ಇರಗೆ ಕೊಯ್ಲ ಅಂಚಿ ಸೈಡಿಗೆ పోయిందంట రాయి ఆ సైడ్కి పోయిందంట అరసు పట్టద లెక్కాచార ఎప్పునగా అవులు అరసులేగ దుంబు మర్యాద ఒక్క ప్రాణి అవి ఎక్కడే ನಮ್ಮ ಪಂಡತಿ ಪ್ರಾದೇಶಿಕ ಭಿನ್ನತೆ ದೇ ಪಂಡ ಪ್ರಾದೇಶಿಕ ಭಿನ್ನತೆ ಏನು ಪಂಡ ಇತ್ತೆ ಒಂಜಿ ಸಂಪ್ರದಾಯ ಕಡ ಅನುಶಾಸನಲು ಅನಾದಿ ಕಾಲಡ್ದು ನಡತೊಂದು ಬೈದಿನೇನು ಎಂಗ್ಲು ಪೊಸತ್ ಪೋಪ ಕೆಲವು ಜಾಗೇಡು ಎಂಗ್ಲು ಪೊಸತ್ ಪೋಪುನಿ ಪೊಸತ್ ಪೋಪುನ ಜಾಗೇಡು ಆ ಆಚಾರನ ಈರು ತುಂಡು ಮಂತಾರಡ ಅಕ್ಲಿಗೆ ಮನಸ್ಸಿಗೆ ಬೇನೆ ಇರೆಗೆ ಒಂಜಿ ಶಾಸ್ತ್ರ ಉಂಡು ತಂತ್ರದಾರಾವಡು ಸನ್ಯಾಸಿಲಾವಡು ಅಥವಾ ಒಂಜಿ ಬ್ರಾಹ್ಮಣೆ ಆವಡು ಏರಿತ್ತನ್ಲ ಮನಸ್ಸಿಗೆ ಬೇನೆ ಬೇರೆ ಬಲ್ಲಿಂದು ಉಪ್ಪುನ್ ಪಾತ ಕೊಡಿಯಾಡಿ ಟಕಲು ಮನಸ್ಸಿಗೆ ಬೇನೆ ಬೇರೆ ಬಲ್ಲಿ ಈರ್ನ ಆ ತುಳುತ ಶಬ್ದ ಉಂಡತಿ ಬತ್ತನಾಯಗ ಪೇರುಂಪು ಇತ್ತಿನಾಯಗ ತಿಳಿಯಗಂಜಿ ಬಂಡ ಆ ವಿಷಯ ಆತೆ ಮನಸ್ಸಿಗೆ ಬೇನೆ ಬೇರೆ ಬಲ್ಲಿಂದತ್ತೆ ಇತಿ ನಾನು ತಿಳಿಯಗಂಜಿ ಲಾಭನಾಯಗ ಬತ್ತನಾಯಗ ಇತ್ತೆ ಈರ್ನ ಇಲ್ಲಾಗ ಬಂದಾಗ ಈರ್ ಬನ್ಪಾರು ದಾಲ ಇನ್ನು ವಿಶೇಷ ಇಜ್ಜಿ ಮೃಷ್ಟಾನ್ನ ಮತ್ತು ದಾಲ ಇದ್ದಿ ಇಲ್ಲೋಳು ಮಂತೆ ದಿನನೇ ನಿಕ್ಲೆಗೆ ಬಾನು ಆಪುಣ ಎಂಕ್ಲೆಗೆ ಬಂದು ಒಂದು ಪೇರು ಬಿನ್ನಿ ಅಪಗ ಈ ವಿಷಯ ಲೈಕ್ ಸೂಕ್ತಿ ಆದೇ ಉಪ್ಪು ದಾದ ಒಂದು ಕೆಂಡ ಆ ಕಟ್ಟುಕಟ್ಟಳೆಲು ಆ ಆಚಾರಲು ಇತ್ತೆ ನಮ್ಮ 14 ಕಟ್ಲೆ ಉಂಡು 14 ಕಟ್ಲೆಲು ಕೆಲವು ಕಡೆಟ್ ಅನುಸಂಧಾನ ಆಪುಜಿ ಮಂತ ಕಡೆಟ್ಲವು ಅನುಸಂಧಾನ ಆಪುಣೊಂದು ಪಂಡ್ರೆಗೆ ಆಪುಜಿ ಕೆಲವು ಕಡೆಟವು ಅನುಸಂಧಾನ ಆಪುಜಿ ಅನುಸಂಧಾನ ಆಪುಜಿ ಪಂದು 14 ಕಟ್ಲೆ ಇಜ್ಜಿಂದೆ ದಕ್ಕುನತ್ತು 14 ಕಟ್ಲೆ ಉಂಡು ಕೆಲವು ಕಟ್ಲೆದು ಎಂಚಿನುಂಡ ಇಟ್ಟು ಒಂಜ ಅಲ್ಲ ಬರ್ಪುಂಡ ಇಟ್ಟು ಇಂಚೆ ಇತ್ತಿನ ಹಿಡ್ದಾವರ ಕೆಲವೊಂದು ಪ್ರಾದೇಶಿಕ ಭಿನ್ನತೆ ಇತ್ತೆ ಕೆಲವು ಜಾಗಡ್ ಇತ್ತೆ ನಮ್ಮ ಧರ್ಮಸ್ಥಳಕ್ಕೆ ಬೋಪ ಧರ್ಮಸ್ಥಳದ ಕಾವಂದೇರಿಗೆ ಸಾನ್ನಿಧ್ಯ ಉಂಡವಲು ಇತ್ತೆ ಕಾವಂದೇರಿಗೆ ಸಾನ್ನಿಧ್ಯ ಒಪ್ಪುನಾಗ ಕಾವಂದೇರಿಗೆ ಪ್ರಸಾದ ಬಂದೆ ಏರ ಒಂಜಿ ಪೊಸತ್ತು ಸನ್ಯಾಸಿಲ್ ಬತ್ತೇರಿಂದ ಪ್ರಸಾದ ಮಂತನ್ನ ಎಲ್ಲ ಕಾವಂದೇರು ಬಂದು ಮನ್ಪೇರೆ ಇನ್ನು
ಅವು ಶಿಸ್ತೇ ತತ್ತನು ಅಲ್ತ ಶಿಸ್ತು ತತ್ ಶಿಸ್ತು ತತ್ತನು. ನಮಸ್ಕಾರ ಏರು ಬಾತಿರಂದುಲ್ಲರು ಹೇಳ್ತಾರದು. ನಮಸ್ಕಾರ ನಮಸ್ಕಾರ ಕದ್ದಾಲ್ ಸರ್. ನಮಸ್ಕಾರ. ಬಾರಿ ಪೊರ್ಲುದ ಕಾರ್ಯಕ್ರಮ ಡೈಲಿ ಎಂಗುಲು ಇರ್ನ ಕಾರ್ಯಕ್ರಮ ತೂಪ ನಮ್ಮ ಟಿವಿದ ಕಾರ್ಯಕ್ರಮ ನಮ್ಮ ಕಾರ್ಯಕ್ರಮ ಅಂಚನೆ ಸ್ವಾಮೀಜಿಗಿಲ ನಮಸ್ತೆ ನಮಸ್ತೆ. ಹಾ ಯಾನು ಕುಡುಂಬೂರು ಗೊತ್ತಿನ ನಮಗೆ ಪಾತ್ರ ನಮಸ್ಕಾರ. ವಿಜಯ್ ಶೆಟ್ಟಿ ಬಂದು ಭೋಜೆ ಶೆಟ್ಟಿ ಹಿರಿಯಾರು ಹಿರಿಯಾರು ಭೋಜೆ ಶೆಟ್ರತೆ ಅನ್ನಂದು ಗೊತ್ತಿನ ನಮಗೆ ಗೊತ್ತಿನ ನಮಗೆ ಪಲ್ಲೆ ಪಲ್ಲೆ ಹೆಂಗ ಅನ್ನದು ಕ್ವಶನ್ ಬಂದು ದಾಲಜ್ಜಿ ಕಾರ್ಯಕ್ರಮ ಬಾರಿ ಪೊರ್ಲುಡು ಅವನ್ನುಂಡು ಏನೊಂಜಿ ಎಲ್ಲ ಭಿನ್ನ ಪಂಡು ಕತ್ತಲ್ ಸರ್ದಾರ್ಡ ಪಲ್ಲೆ ಒಂದು ಎಲ್ಲೆಲ್ಲ ನಮ್ಮ ಈ ದೈವಾರಾಧನದ ವಿಷಯ ಇತ್ತಿನ ಎಲ್ಲೆಲ್ಲ ಈ ಚರ್ಚೆ ಇಂಚಿದ ವಿಷಯ ಒಂಜಿ ಎಲ್ಲೆ ಮಟ್ಟದ ತುಳಿಪು ಮಲ್ತಂಡ ಬಾರಿ ಎಟ್ಟೆ ಅವಟ್ಟು ಪೂರಾ ಗಣ್ಯರೆಲ್ಲ ಸೇರ್ಪಾದು ಸ್ವಾಮೀಜಿ ಅವಡು ಗುತ್ತು ದಕ್ಲೆನ ಅವಡು ಏರು ಪತ್ತೆ ರೈತ ಶಾಕಿರಿ ವರ್ಗದಕ್ಕಲು ಉಳ್ಳೇರು ಪಂಡ ಎಲ್ಲಿಲ್ಲ ತಪ್ಪು ತೂನಗ ವೈಯಕ್ತಿಕವಾದ ಏನೋರ ತಿಕ್ಕುವ ಈತ ಬಗ್ಗೆ ಪಾತ್ರಲ್ಲ ಪಂಡ ತಪ್ಪು ಬಂಡ್ರೆ ಬೋಂಡ ಒಪ್ಪು ಬಂಡ್ರೆ ಬೋಂಡ ಸುಮಾರು ಬರ್ತದ ಹಿಡ್ದಿರ ಪರ್ಸನಲ್ ಆದ ಪಾತಿರುವ ಕತ್ತಲ್ ಸಾರ್ಡ ಬೊಕ್ಕ ಮುರನಿಲೆ ಮಸ್ತ್ ಟ್ರೈ ಮಾಡ್ತೆ ನಮ್ಮ ಮೊಗವೀರ ಸಮುದಾಯದ ಒಂದು ಪ್ರೋಗ್ರಾಮ್ ಅನ್ನಲ್ಲ ನಮ್ಮ ಗಂಗಾಧರ್ ಮಾಸ್ಟರ್ ನಮ್ಮ ಮಾಸ್ಟರ್ ದುಮ್ಮೂರ್ದಿಂಚಿಲ ಐಟಂಜಿ ಬಬ್ಬರೇನ ವಿಷಯ ಒಂಜಿ ಬತ್ತನ ಇತ್ತೆಲ್ಲ ಉಂಡ ದುಂಬ ಇತ್ತನ ಕುಡುಂಬೂರ್ದ ಪ್ರದೇಶಡ್ ಬಬ್ಬರೆ ಗುಡ್ಡೆ ಬಂದು ಒಂಜಿ ಮುರಡೆ ಒಂದು ಬತ್ತನ ಅಂಡ ಕುಡುಂಬೂರ ಗುತ್ತದ ಅದಿನಡೆ ಇತ್ತಿನವು ಬಬ್ಬರೆ ಗುಡ್ಡೆ ಅಂಡ ಇತ್ತೆಲ್ಲ ಅವು ಕನಿಲಡು ಪಿಲ್ಚಂಡಿನ ನೇಮ ಅಲ್ಪ ಆಯನಾಗ ಇತ್ತೆಲ್ಲ ಬಬ್ಬರಿಯ ಕಟ್ಟೆಲ್ಲ ನೇಮ ಹಾಕುದು ಅವೇ ಬಬ್ಬರೆ ಗುಡ್ಡೆದ ಬಬ್ಬರಿಯ ಇತ್ತಲ್ಲ ಪ್ರತಿ ವರ್ಷ ಅಲ್ಲ ಇಲಿಕ್ಕಿಲ್ಲ ಅಂಚ ಅವೊಂಜಿ ವಿಷಯ ಡಿರೈ ಪಂಡ್ರೆ ಬೊಕ್ಕ ಪ್ರೋಗ್ರಾಮ್ ದ ವಿಷಯ ಬಾರಿ ಪೊರ್ಲ ಏನನ್ನ ಎಂಕ್ಲೆಗ್ ಪ್ರತಿ ಒಂಜಿ ಸಮುದಾಯದ ಕುಲ್ಲ ದೈವಾರಾಧನೆಗೆ ದಾದಪುರ ಅವಕ್ಕೆ ಆಯ್ಕೆ ಉಲ್ಲೇರ ಬಂಪಿನ ಒಂಜಿ ಉಲ್ಲೇಖ ಎಂಕ್ಲೆ ಕೊರೊಂದುಲ್ಲರು ಎಂಕುಲ್ ಬಂಡ ಜವನೇರು ಅನ್ನರೆ ಈರು ಕರೆ ಮಲ್ತಿನ ಕೊಂಜಿ ಸತ್ಯ ವಿಷಯನ ಮಾಧ್ಯಮದ ಮುಖೇನ ಪಣ್ಪೆಕ್ಕೇನ್ಲೆ ಪಲ್ಲೆ ಇತ್ತನೆಟ್ಟ ಕೆಲವು ಪನಂದಿನ ಒಂಜಿ ವಿಷಯ ಇರ್ನೆದರು ಪಣ್ಪೆ ಎನ್ನ ಒಂಜಿ ಕ್ರಮ ಇತ್ತಂಡು ದೈವದ ಮಾತ ಒಟ್ಟು ಸೇರ್ದು ತುಳಿಪು ಮಲ್ತದು ಇದಮಿತ್ತ ಮುಂದೊಂಜಿ ಶಾಸನ ಮಲ್ಪೊಡು ಅಂತ ಐಕ್ ಬೋಡಾದು ತುಳುನಾಡ ದೈವದ ರಕ್ಷಣಾ ಚಾವಡಿ ಕಟ್ಟಿಯ ಮಾತೆಲ್ಲ ಒಟ್ಟು ಬಾಳ್ಯ ಅಂಡ ನಮ್ಮ ಕ್ರಮ ಇಂಚನ ಗೊತ್ತುಂಡೆ ದಂಜಿಲೇನ ಬರೋಣಿನ ಬಾಡ್ಲೆಕ ಒರಿಯನಕಾರು ಒರಿವೇಪನು ಒರಿಯನಕಾರು ಒರಿವೇಪನೆ ಒಂಜಿ ಐಕ್ ಓಲ್ಲ ಪೂರ್ಣ ಕನೆರಾಜಿ ಕಟ್ಟ ಕಡೆಕ್ ಉಲೈಡು ತೂಕೊರ್ದು ಪುಡಪುನಂಚಿತ್ತನ ಸ್ಥಿತಿ ನಿರ್ಮಾಣ ಅಂಡ್ ಐಡ್ದು ಒಕ್ಕ ಎನ್ನ ಕ್ರಮ ಎಂಚ ಲೆಕ್ಕಾಚಾರ ಬಾಡಿಕೆಂಡ ಮೂಲು ತುಳಿಪು ಮಲ್ಪನಾಗ ಜನಕ್ಲೆ ವಿಷಯ ಗೊತ್ತಾಪುನು ಸತ್ಯವೋ ಮಿಥ್ಯವೋ ಗೊತ್ತಾಪುನು ಎಂಕುಲು ಪೆಲಕೈದ ಪಚ್ಚಿಲು ಬುಡ್ಪದೀತ ಈರೆಗೆ ಕಣ್ಣಿ ಪುಲ್ಲು ಎಂಜಿನ ಕಣ್ಣಿ ತಿನ್ಪಾರ ಕಣ್ಣಿ ಪುಲ್ಲು ತಿನ್ನೋಡು ಪೆಲಕಾಯಿ ತಿನ್ಪಾರ ಪೆಲಕಾಯಿ ತಿನ್ನೋಡು ಪೆಲ್ತರಿ ತಿನ್ಪನೆ ಪೆಲ್ತರಿ ಓ ಬೋಡ ಆಯ್ ತಿನ್ಪೆ ಅಂತೂ ಆಯಾಗ ಬಿಡ್ತೀನ ದಯಗೆಂಡ ಎಂಕುಲಿತ್ತದ ಒಂದೇನು ಸರಿಯಾದ ಮೂಲ ತುಳಿಪು ಕೊರ್ನೆಟ್ಟ ಹತ್ರ ಜನಕ್ಲೆಗೆ ವಾಸ್ತವ ಸತ್ಯದ ಅರಿವಾಪಣು ಒಂದೇನು ಮೂಡಿಸವನ ಕೆಲಸ ಬೊಕ್ಕೊಂಜಾನ ಇಂಚಿಪ್ಪ ಮುರಣಿ ಪಂಡೆ ಒಂಜಿ ಅಂತೂ ಅಗತ್ಯ ಬೋಡು ಸ್ವಾಮಿಲೆ ನಮ್ಮ ಮುಲ್ತ ಗಡಿಪತಿನಕಲ್ನ ಮುದ್ರಾಂಕಿತಿರ್ನ ದೈವಗೆ ಎಣ್ಣೆ ಬೂಳಿ ಆಯಿನಕಲ್ನ ಅಕಲ್ನ ಶಿಸ್ತು ನಿಯಮದ ಬಗ್ಗೆ ಒಂಜಿ ಒಟ್ಟು ಕೂಡುದು ಐಕೊಂಜಿ ಚರ್ಚೆ ಮಾಡ್ತದೆ ನಿರ್ಣಯ ಆವಡು ಈತ ಅಮೆಸೂತಕದ ಬಗ್ಗೆ ಐತ ಬಗ್ಗೆ ನಿರ್ಣಯ ಆವಡು ಆಶೆ ಉಂಡು ಯಾನ್ ಎಕಡೆ ಬಾತಿರ್ನ ದೆಪ್ಪುನಿಗುತ್ತು ಕಿಶೋರ್ ಶೆಟ್ಟರ್ಲ ಬಂಡೆ ಮುರಣ ಗಡಿಪತಿ ನಕಲೆಲ್ಲ ಬಂಡೆ ನಮ್ಮ ಖಂಡೇವದ ಮುಕ್ಕಲ್ದಲ್ಲೆಲ್ಲ ಬಂತೆ ಒಂದೊಂಜಿ ಸೇರಿಗೆ ಅಂದ ಬಂತೀರಿ ಕೊರೋನಾದ ಕರಿಬೊಕ್ಕ ಅವನೊಂಜಿ ಕೊಡ್ದು ಮಲ್ಪೋಡು ಒಂದು ಆಸೆ ಉಂಡು ಬೊಕ್ಕ ನಿಕಲ್ಡೊಂಜಿ ವಿನಂತಿ ಮಾತ ಗುತ್ತುದ ಕಲ್ಡ ಒಂದು ಪೂರ ಸರಿ ಆವಡುಂದಂಡ ಏಕರೂಪೋಗ ಬರಡುಂದಂಡ ಸ್ವಾಮಿಲೆ ಮನಸ್ಸು ಮಲ್ಪೋಡು ಐತೊಟ್ಟಿಗೆ ನಮ್ಮ ದೈವಾರಾಧನೆ 14 ವರ್ಗೊಂಡು 40 ವಿಭಾಗ ಶಾಕಿರಂಡು ನಮ್ಮ ಈ ಮಾತೆರೆಗಲ ಈ ವಿಭಾಗಗೂ ಒಂಜಿ ಸರಕಾರದ ಅಕಾಡೆಮಿ ಅಂಡ ಮಾತ್ರ ಅವು ಒಂಜಿ ಮಲ್ಪೆರೆ ಸಾಧ್ಯತೆ ಉಂಡು ಸ್ವಾಮಿಲ್ನಕಲು ಗುತ್ತುದಕಲು ಒಂದು ಪೂರ ಸೇರುಡು ಐತೊಟ್ಟಿಗೆ ದೈವದ ಕಲಟ್ಟು ಸೋತಿನಕಲೆ ಇನಿ ಪ್ರಸ್ತುತ ಸ್ವಾಮಿಲೆ ಯಾನ್ ಇರೆಲ್ಲ ಸೇರ್ಸದ ಈರ್ನವಲು ಕ್ಷೇತ್ರುಡು ಕೆಲಸ ಮಲ್ಪೇರು ಕೆಲಸ ಮಲ್ಪನಕ್ಲೆಗ್ ಉಲೈಬತ್ ನೇಮ ಕಟ್ಟರೆ ಬಂದಾಗ ನಿಕ್ ಇನ್ಶೂರುಂಡ ಅಂದಕ್ಕೆ ಅಂತಾರ ನಿಕ್ ಎಲ್ಲ ದಿನ ಮುಂಬಳಿಂಡ ಅಂದಕ್ಕೆ ಅಂತಾರ ಇಜ್ಜಿ ನೇಮ ಪುರ್ಲ ಅವಡು ಬಣ್ಣದಕ್ಕೇನು ಅತ್ತೆ ಸ್ವಾಮಿಲೆ ಪಂಪನೆ ನಮ್ಮ ಆಶೆ ಸರಿ ಆ ಕಟ್ಟುನಾಗಿ ಎಲ್ಲದ ದಿನ ಕಟ್ಟಿನಲ್ಪ ಹೆಚ್ಚು ಕಮ್ಮಿ ಆನಂದ ಅಂಡ ಆಯನ ತಪ್ಪು ಬಣ್ಣದ ಆಯ ಕಟ್ಟದ ಅಂಚೆ ನುಡಿಯೇ ಕಟ್ಟದು ಇಂಚ ನುಡಿಯೇ ದರ್ಶನವತ್ತು ಅಂಚೆ ಮಲ್ತೆ ಅಂತ ಪಣಪುನ ನಮ್ಮ ಕರ್ತವ್ಯ ತಪ್ಪು ಮಲ್ತನ ತಪ್ಪು ಆಂಡ ಅಕಲ್ನ ಭದ್ರತೆಗೆ ಸರಿ ಆಯ್ನಂಚುತ್ತನ ವ್ಯವಸ್ಥೆ ಅಕಲ್ನ ಜೀವನಗೂ ಸರಿ ಆಯ್ನಂಚುತ್ತನ ಸಾದಿ
ನಮ್ಮ ಒಂಜಿ ನೇಡ್ದ ಆಪುಡ ಏನಂಚೆತ್ತನ ಕೆಲಸ ಮಲ್ಪಡಿತ್ತೆ ಸರ್ಕಾರಗೂ ಮನವಿ ಮಲ್ಪಡ ಕೆಲವು ಬೇತೆ ಬೇತೆ ರೀತಿಯ ಬರೋದು ನಿನ್ನ ಮನವಿ ಮಲ್ತದ ಆತಂಡು ಏನು ಮಲ್ತದೆ ಆ ದೈವಾರಾಧಕನ ತುಲೆ ಪಟ್ಟಿ ಬೈದುಂಡು ಐಟು ದೈವಾರಾಧಕನ ಪಟ್ಟಿಜ್ಜು ಸಾಮೇಲೆ ಏರು ಕಣ್ಣು ಬೆಳಪ ಅವನು ಸರ್ಕಾರಗೂ ಕರಿಣ ಸರ್ತಿಯಾನು 1,500 ಜನ ಪಟ್ಟಿ ಮಲ್ತೆ ಕಡಪುಡ್ದೆ ಈ ಬಗೆಟ್ ತುಳುನಾಡದ ಮಾತ ದೈವಾರಾಧಕರ ಜಾಗೃತಿ ಮೂಡಿಸಂಡು ಇರೇನು ಸೇರ್ಸದು ಅಗತ್ಯ ಸೇರ್ಸದು ಜಾಗೃತಿ ಮೂಡಿಸಂಡ ದುಂಬುದ ದಿನಕ್ಕಲ ದೈವಾರಾಧನೆ ಕಲತಕ್ಕಲು ಅಕುಲು ಈರ್ ಬನ್ಲೆಕ ನಿಖಲ್ನ ಅಂಗದ ಲೆಕ್ಕನೆ ಶಿಸ್ತುಬದ್ಧವಾದ ಪಾರಂಪರಿಕವಾದ ದೈವದ ಕಟ್ಟಿಗೆ ತಪ್ಪಂದೆ ಅಕಲ್ಲು ತಾನು ಬದುಕದು ಆರಾಧನೆ ಬದುಕರೆ ಸಾಧ್ಯ ಸ್ವಾಮಿಲೆ ಭಾರಿ ಸಂತೋಷ ಅಂಡ್ ಸೂರ್ಯಡ್ದು ಈತ ಪೊರ್ತುವರೆ ಮುಟ್ಟ ನಿರಂತರವಾದ ಕೆಲವೊಂದು ವಿಚಾರಗಳೇನು ಮಸ್ತ್ ಜಿಜ್ಞಾಸೆಲೆಗೆ ನಮ್ಮ ಉತ್ತರ ತಿಕ್ಕಂಡು ಈ ಪೊರ್ತುಡಿ ನಾನು ಎಕ್ಕಡೊಂದು ಎನ್ನ ಒಂಜಿ ಇಚ್ಛೆ ಪಂಪೆ ಅಂತ ಪಂಡೆ ನಂದಿಗೋನ ಮೈಸೂರು ಸ್ವಾಮಿಲೆ ಮಾತ ಆರಾಧನೆದ ಮೂಲಗು ಪೋಣಂದಂಡ ಅವು ಕೃಷಿ ಬೊಕ್ಕ ಪಶು ಸಂಗೋಪನತೆ ಅದೇ ಕೃಷಿ ಬೊಕ್ಕ ಪಶು ಸಂಗೋಪನೆ ಅಪಗ ನಮಕ್ ಎಂಚಿನ ದೇವಸ್ಥಾನ ಮಲ್ಪಲೆ ಗುಡಿಗೋಪುರ ಮಲ್ಪಲೆ ಮಠ ಮಂದಿರ ಮಲ್ಪಲೆ ಜಾತ್ರೆ ಮಲ್ಪಲೆ ಉತ್ಸವ ಎಂಚಿನ ಮಲ್ಪಲೆ ಒಂಜಿಗೆ ಏನದ ಬಂಜಿಗೆ ಗಂಜಿತ್ತಿನ ಇಜ್ಜಿಂದಂಡ ಓಲಾಪುಂಡೆ ಒಂಜಿಗೆ ಏನದ ಬಂಜಿ ಜಿಂಜುಡಂದಂಡ ನಮ್ಮ ಬೆನುಪುನಂಚಿತ್ತನ ಕಂಡಗ ಆ ಪೊಡಿ ಆವಡತ್ತೆ ಕಂಡ ಪೊಡಿ ಆವಡ ನೊಗನಾಯರಿಗೆ ಪುಗೆಲು ಕೊರ್ಪು ನೀರು ಏರು ಬೊಕ್ಕ ಬೋರಿ ಐಕ್ ಬೋಡದ ಅವಿನ ದೇವರು ಬಂತಾನೆ ಬೋರಿ ನಂದಿಗೋಣೆ ಆತೆ ಏರು ಮೈಸಂದಾಯತೆ ನಮ್ಮ ಮಕ್ಳಿನ ದೇವರ ಲೆಕ್ಕ ತೂತ ಆಮೇಲೆ ಅಂದ್ರೆ ಎನ್ನ ಕಲ್ಪನೆ ಬಾಕಿ ದಕ್ಕಲು ಒತ್ತೊಂದು ಇಚ್ಚಿ ಬಾಕಿ ದಕ್ಕಲು ಒತ್ತೊಂದು ಎನ್ನ ಕಲ್ಪನೆ ಐಕ್ ಬೋಡಾದು ನಮ್ಮ ಅಕ್ಲೇನ ಆ ದೇವರ ಸ್ಥಾನ ದೈವಗ ಕೃಷಿ ಸಂಪತ್ತೇ ಶ್ರೇಷ್ಠ ದೇಗಂದ್ ಕೇಂದ್ರ ಅಧಿಕಾರಿ ಬಿದೆತ್ತ ಆಹಾರನೇ ದೈವಗ ಆವಡತ ಅಧಿಕಾರಿ ಪಣಪುನ ಬಿದೆ ಅದಿಕೆ ಪಣಪುನ ಪುಲ್ಲು ಮನೋಲಿ ಪಣಪುನ ಪುರ್ಪ ಅತೆ ಇಂಚಿತ್ತಿನ ಅತೆ ಅಪಂಡ ಇಂಚಿತ್ತಿನ ವಿಚಾರನ ಪೂರ ತೂನಗ ಮಸ್ತ್ ನಮ್ಮ ಅವು ಐತ ವಿಚಾರಡು ಕೃಷಿಯೇ ಪ್ರಧಾನ ಆಯ್ನಂತ ಈ ಎರು ಬೊಕ್ಕ ಬೋರಿ ನಂದಿಗೋನೆ ಬೊಕ್ಕ ಮೈಸಂದ ಈ ನಿಕ್ಕಲ ಐತ ಆಹಾರನೆ ಬಲಸುನು ಕುಡು ಬಲಸುನ ಐತ ಆಹಾರನೆ ಬಲಸುನು ನಿಜವಾದ ದೇವರಿಗೆ ನಮ್ಮ ದುಂಬುದ ಬಾರಿ ಬಿರ್ಸೇರು ಸ್ವಾಮಿ ಹಿರಿಯರ್ ನಂಚಿತನಗಲು ನಿನ್ನ ಮೈಸಂದಾಯಿ ಎರು ಹತ್ತಿಯ ಹೈ ಮೈಸಂದಾಯಿ ನಿನ್ನ ಬೋರಿ ಹತ್ತಿಯ ಹೈ ನಂದಿಗೋಣೆ ಆ ರೀತಿ ತೂಲ ಇನಿ ಹಾಕ್ಲಿಕ್ಕೆ ಬಲಸುನ ಕುಡುನು ಸಂಶೋಧನೆ ಮಂತಂಡ ಅವು ಭಾರಿ ಮಲ್ಲ ಸ್ಟೀರಾಯ್ಡ್ ಒಂದು ಭಾರಿ ಮಲ್ಲ ಪವರ್ಫುಲ್ ಆಂಟಿಸ್ಟಾಮಿನ್ ದೊಡ್ಡ ವೆಲ್ಫೇರ್ ಒಂದು ವೆಲ್ತ್ ಕೊರ್ಪನ ಒಂದು ಫುಡ್ ಅಂದ್ ಅಂಚಾಯ ನಡೆದವರು ದುಂಬು ನಿಖಲ್ನ ಹಿರಿಯ ಹಾಕಲು ನಾವು ಇರು ಪಟ್ರಿ ಹುಡ್ಕಾಯಿ ಬರ್ತಾರೆ ಪೋತಾರೆ ಪೋನ ಗೊಂಜಿ ಎಲೆ ನಾಯರ್ದ ಮುನೆ ಅವು ಐಗೆ ಮಿನಿ ತಾಗಂಡ ಊರ ಬಟ್ಟು ಎರು ಕಾಕನ ಊರ ಬಟ್ಟು ಬೆರಿ ಕಾಕನ ಕಾಲ ಎತ್ತಂಡು ಅವೇನ ಆತ ಮೋಕೆ ಮಲ್ತು ಅಂತ ಸ್ವಾಮಿಲಿರ್ನ ಆಶೀರ್ವಾದ ಕುಡೋರ ನಟ್ಟೊಂದು ಈ ಕಾರ್ಯಕ್ರಮದ ಅಕೇರಿ ಗೊಂಜಿ ಪಾತೆರ ನಮ್ಮ ಸಮಾಜಕ್ಕೂ ದಾದ ಪನ್ಪರ ದೈವಾರಾಧನದ ಕಾಲಕ್ಕೆ ಕೊರೋನಾ ಬೈದಿನ ಕಾಲಘಟ್ಟ ಕೊರೋನಾ ಅಂದ ಬಂಡ ನಮ್ಮಯ್ಯ ಪಲ ಪನ್ಪ ಒಂಜಿ ಮಹಾಮಾರಿಯಿಂದ ಅತ್ತ ಒಂಜಿ ಕೊಟ್ಲೆ ಕೋಡೆನಂಜಿ ಬಂತೆ ಮಹಾಮಾರಿ ಕೊರೋನಾ ಕೊಟ್ಲೆ ನಮ್ಮ ಆರಾಧನೆ ಮಲ್ತೊಂದು ಬತ್ತನ ದೈವ ದೇವರಿಗೆ ನಮ್ಮ ಇಲ್ಲಡ ಮಲ್ಪುನ ಚಾಕಿರಿಡ್ ಆ ದೈವ ದೇವರಿಗೆ ನಮ್ಮ ಅಡ್ಡಬೂರಿಯಡ ಈ ಮಹಾಮಾರಿ ಈ ಒಂದು ಕೊಟ್ಲೆ ನಂಗೆ ನಿವಾರಣೆ ಮನ್ಪುಲಿ ದೇ ಬನ್ನ ನೆಕ್ಕದುಂಬುಲ ಸಿಡುಬುಸಿ ತಾಳೆ ಇಂಚಿನ ಸುಮಾರು ರೋಗಲ್ ನಮ್ಮನ ಊರಿಗೂ ಮಾರಿ ಜೈದನು ಮಾರಿನ ಗಿಡಪ್ಪನ ಒಂದು ಶಾಸ್ತ್ರ ಇನಿಕ್ಲ ಉಂಡು ಇನಿಕ್ಲ ವಾವೊಂದುಂಡು ಕೆಲವು ಕಡೆ ವಾಜ ತತ್ತದನ್ನು ಆ ಸ್ಥಿತಿರ್ದವರ ನಮ್ಮ ಒಯ್ಕಲ ಭಯ ಮಲ್ಪಂದೆ ನಮ್ಮನ ಹಿರಿಯಾಕುಲು ಸತ್ಯ ಬೊಕ್ಕ ಧರ್ಮದ ಬದುಕದೇರು ನಮ್ಮಲ ಅಕಲ್ನ ಸತ್ಯ ಬೊಕ್ಕ ಧರ್ಮಗ ಪೂರಕವಾದ ನಮ್ಮನ ಬದುಕು ನಿರ್ವಹಣೆ ಮಲ್ಪುಗ ಬಹಳ ಒಂಜಿ ಸಂತೋಷದ ಸಮಯದ ನಮ ಉಲ್ಲ ಮಾಂತಿಕ್ಲ ಲಾಕ್ ಆತನು ನಮ್ಮ ಲಾಕ್ಡೌನ್ ಇಲ್ಲ ಆಂಡ ನಮ್ಮನ ಪ್ರತಿಯೊಂದು ಕರ್ಮಗಳ ಲಾಕ್ ಆತಿಜಿ ದೇವರೇನ ಆರಾಧನೆ ಮಲ್ಪುನ ಇಪ್ಪು ದೈವನ್ ಪ್ರಾರ್ಥನೆ ಮಲ್ಪುನ ಇಪ್ಪು ಇಲ್ಲಡಾಪುನ ಕೆಲವೊಂದು ಸತ್ಕರ್ಮಲಿಪ್ಪು ನೆಕ್ ವೈಕಲ ಲಾಕ್ ಆತಿಜಿ ನಮಕ್ ಪಿದೈದ ಕೆಲವೊಂದು ವ್ಯವಸ್ಥೆ ಲಾಕ್ ಆತನಾತೆ ನಮ್ಮನ ಜೀವನದ ದಾಲ ಲಾಕ್ ಇಜ್ಜಿ ಅಂಚಾದ ನಮ್ಮನ ಜೀವನನು ನಮ್ಮ ದೇವರಿಗೆ ಸಮನಾದ ದೈವಗೆ ಸಮನಾದವಿನ ಅನುಶಾಸನ ಮಲ್ತೊಂದು ಪೋಯಿ ನಮ್ಮ ಟಿವಿ ನಿಕ್ಲೇನ್ ಮಾಂತ ಇಲ್ಲದೋಲೈ ಮೊಡೇದ್ ಈ ಒಂಜಿ ದಯಾನಂದ ಕತ್ತಲ್ ಸಾರ್ರೇನ ದೇಪಂಡಾರು ಒಂಜಿ ಜನಪದ ವಿದ್ವಾಂಸೆ ದೈವನರ್ಥಕ್ಕೆ ಆಚಾರ ವಿಚಾರಲೇಡು ಜಿಂಜ ತಿಳುವಳಿಕೆತ್ತಿನ ಒಂಜಿ ಮಹನೀಯನ ಈ ವೇದಿಕೆಡು ಕುಲ್ಲಾದ ದೈವದ ಕಲಾ ಅವು ಅಕಲು ಅನುಶಾಸನ ಮಲ್ಪುನನೇ ಒಂಜಿ ಶಿಸ್ತದ ಒಂಜಿ ಕಲಾವು ಆ ಕಲನು
ನಮಕ ಮಾಂತ ತೆರಿಪಾವನ ದೇಗಂದಕ್ಕೆ ನೆಟ್ಟು ಬೇತೆ ಜಾತಿ ಸಮುದಾಯ ಆಚರಣೆ ಪದ್ಧತಿಲು ಪ್ರಾದೇಶಿಕ ಭಿನ್ನತೆದು ಸುಮಾರು ಉಂಡು ಒಂದು ಅಜ ತಪ್ಪೆರವಲ್ಲಿ ಬಂದು ಒಂದು ಅಜಕ್ಕೆ ಕನಪುನ ಮಲ್ಲ ಪ್ರಯತ್ನ ದಯಾನಂದ ಕತ್ತಲ್ ಸಾರು ನಮ್ಮ ಟಿ ವಿಡ್ ಮೊಡೆತಿದ್ದೇರು ಒಂದೊಂಜಿ ಅಭೂತಪೂರ್ವ ಬಾಯಿನ ಯಶಸ್ವಿ ಕಾರ್ಯಕ್ರಮ ಅದು ನಡತೊಂದುಂಡು ನಿಕ್ಲೆಗಲ ಒಂದು ಎಡ್ಡೆ ತಿಳುವಳಿಕೆಯಲ್ಲಿ ಬರೋದುಂಡು ನಮ್ಮಲ್ಲ ಒಂದೇನು ದಿನೋಲವಿನ ಅನುಸಂಧಾನ ಮಲ್ತೊಂದಿತ್ತಿ ನಡೆದಾಬರ ನಮ್ಮ ಟಿ ವಿಗೆ ವಿಶೇಷವಾದ ದೇವರನ್ನ ಪ್ರಾರ್ಥನೆ ಮಲ್ತೊಂದು ದಯಾನಂದ ಕತ್ತಲ್ ಸಾರು ನನಾತ್ ಸಮಯ ಈ ಕಾರ್ಯಕ್ರಮನ ಪೊರ್ಲು ನಡಪಾವುಲೆ ಕಾರ್ಯಗಳ ಆ ಯೋಗ ಭಾಗ್ಯಲ ನಮ್ಮ ಟಿ ವಿದ ಪೂರ ಸಿಬ್ಬಂದಿಲು ನೆತ್ತ ಮಾಲಿಕೇರ್ ಮಾಂತೇರ್ಲ ಸೇರಿದ ನೆಕ್ಕೊಂಜಿ ವಿಶೇಷ ಮಹತ್ವ ಕೊರೊಂದಿಪ್ಪು ನಡೆದಾಬರ ಮಂತೇರೆಗಳ ಎಡ್ಡೆಪ್ಪುನು ಬಯಸೊಂದು ಸಮಯ ನಮನ್ ಕಾಪುಜಿ ಸಮಯ ನಮ ಕಾಪೋಡು ಪನ್ಪುನ ಒಂಜಿ ಶಿಸ್ತಿತ್ತಿ ನಡೆದಾಬರ ಈ ಕಾರ್ಯಕ್ರಮಕ್ಕೆ ಎಡ್ಡೆಪ್ಪು ಬಯಸೊಂದು ನಮ್ಮ ವಿರಮಿಸಾವ ಸೋಲ್ಮೇಲೆ ಸ್ವಾಮಿಲಿ ಇರ್ನ ಆಶೀರ್ವಾದ ಏಪಲ ನಂಕಿಪ್ಪಡು ಕೊಡೋರು ಇರ್ನ ಆಶೀರ್ವಾದ ನಟ್ಟಂದ ವೀಕ್ಷಕ ಬಂಧುಳೆ ಮಸ್ತ್ ಜನ ಸಾಮಾಜಿಕ ಜಾಲತಾಣ ಲೆಪ್ಪು ಕೊಡ್ತಾರೆ ಯಾನು ಸುರುಡ್ದು ಅಕೇರಿ ಬರೆಮಿಟ್ಟು ಸ್ವಾಮಿಲಿತ್ತಿ ನಡೆದವರ ಅರಡ ಮಸ್ತ್ ಪಾತ್ರಿತ್ತಿ ನಡೆದ ಆ ವಿಷಯಗಳ ಗಮನ ಕೊಡ್ತೀಜಿ ಕೆಲವು ಪ್ರಮುಖ ವಿಚಾರಗಳು ನಾನು ಒಂದೆರಡು ವಿಷಯ ಪನ್ಪೆ ರಾಕೇಶ್ ಸಾಲ್ಯಾನ್ ಬೊಕ್ಕ ಶ್ರೀವತ್ಸ ಉಡುಪತ್ತು ಒಂದುಲೇರು ಅಂಜನೆ ಜಯಪ್ರಕಾಶ್ ತೊಂದಿಲೇರು ಸುಜಿತ್ ಸಾಲಿನ ಅಕ್ಷಯ್ ಕುಮಾರ್ ಏಕೆ ತೊಂದಿಲೇರು ಅಂಜನೆ ರಾಘವ್ ತೊಂದುಲೇರು ಶ್ರವಣ್ ಬೆಲ್ಚಪ್ಪಾಡ ತೊಂದುಳ್ಳೇರು ಅಂಚನೆ ಮೂಲೊಂಜಿ ರಡ್ಡು ವಿಷಯನೂ ದಾದಕೆಂಡ ದೈವಾರಾಧನೆ ಕಲಟ್ಟು ಒಂತೆ ಯುವ ಜನತೆಗೆ ಅವಕಾಶ ಕೊರಲೆ ಯುವ ಚಾಕಿರದಕ್ಕೂ ನಮ್ಮೊಟ್ಟಿಗೆ ಉಳ್ಳೇರಿಂದ ಪಂಡಪನಂಚಿತ್ತನ ಪಾತೆರ ಪಂಡೇರು ಈ ಖಂಡಿತವಾದ್ಲನೆ ಕದುಂಬ ದಿನಕ್ಕೂ ಲೆಪ್ಪುಗ ಅವಕಾಶ ಕೊರ್ಕ ಅಂಚನೆ ಬಬ್ಬು ಸ್ವಾಮಿನ ಕಲತಕ್ಲೆಯನ್ನು ಕೂಡ ಕುಲ್ಲವಡು ಪನ್ಪುನಂಚಿತ್ತಿನ ಸಂದೇಶವೆಂದರೆ ಖಂಡಿತ ಕುಲ್ಲಾಗ ಏರು ಪೂರ ಸಾಮಾಜಿಕ ಜಾಲತಾಣಡು ನಿಕಲು ಲೆಪ್ಪು ಕೊರ್ದು ಎಂಗಳೊಟ್ಟಿಗೆ ವೀಕ್ಷಣೆ ಮಲ್ತಾರ ಈ ಸಂದರ್ಭಡು ನಿಖಲಿಗೆ ಅಕೇರಿದ ಪಾತ್ರದಾದ ಕೆಂಡ ಏನೇ ಪತ್ತನಾಜದ ದಿನ ನಮ್ಮ ದೈವ ದೇವರನ್ನ ಉತ್ಸವಲು ಕೊಡಿಯೇರದ ಬಂಡಿ ಉತ್ಸವ ಮುಗಿತಲಾಪನ ದಿನ ಯಕ್ಷಗಾನ ತುಳುನಾಡದ ಆನಾದಿಗದಗಳ ಯಕ್ಷಗಾನ ಆ ಮುಗಿತಲಾದ ಗೆಜ್ಜೆಗಿದಿಪ್ಪುನಂಚಿತ್ತನ ದಿನ ತುಳುನಾಡು ಓಲು ಪೂರ ಏರ್ ದಿನ ಕೊಡಿ ಇತ್ತಂಡ ಆ ಮರ ಜಾಪುನಂಚಿತ್ತನ ದಿನ ಅಂಚಾಯ ನಡೆದವರ ಇನ್ನಿತ ದಿನ ನಮ್ಮ ಎಂಚ ತುಳುನಾಡದ ಕೊಡಿಮರ ಜಾಂಡ ಅಂಚೆನೆ ಕೃಷಿತ ಕೊಡಿ ಏರವನಂಚಿತ್ತನ ಪೊರ್ತು ನಮ್ಮ ಮಾತೆರೆಗಲ ಈ ಸಂದರ್ಭ ಎಡ್ಡೆ ಅವಡು ಪಣಪನ ಆಶಯದೊಟ್ಟಿಗೆ ಏರುಪುರ ಲೆಪ್ಪು ಕೊಡ್ತಾರ ಸಾಮಾಜಿಕ ಜಾಲತಾಣಡು ಏರುಪುರ ತೂಂದುಳ್ಳರ ಮಾಧ್ಯಮದ ಮುಖೇನ ತೂಂದುಳ್ಳರ ನಿಕ್ಲೆ ಮಾತೆರೆಗಲ ಒಂಜೇ ಪಾತ್ರೆಡು ಸೊಲ್ಮೆ ಸಂದೈತ ಮಲ್ತೊಂದು ಮಾಸ್ಕ್ ಬಾಡ್ಲೆ ಸಾಮಾಜಿಕ ಅಂತರದಿಡ್ಡೊನ್ಲೆ ಸರಕಾರದ ನೀತಿ ನಿಬಂಧನೆನ ಪಾಲನೆ ಮಲ್ತೊನ್ಲೆ ಬೆತೆ ಬೇತೆ ಒರುಟ್ಟು ಈ ಕೋರಕೋಟ್ಲೆ ಬರೋದುಂಡು ಅಂಚಿತ್ತಿನ ಆ ಕೋರಕೋಟ್ಲೆನ ಅಪ್ಪೆ ಮಾರಿ ಗಿಡಪಡು ತನ್ಮುಖೆ ನಮ್ಮ ರಕ್ಷಣೆ ಮಲ್ಪಡೆ ಪಣಪನ ಆಶಯದೊಟ್ಟಿಗೆ ಇನ್ನಿತ ಕಾರ್ಯಕ್ರಮಗೂ ಮುಗಿತಲ ಚುಕ್ಕಿದಿ ಒಂದಿಲ್ಲ ಎಲ್ಲದ ದೈವದಗಲ ಕಾರ್ಯಕ್ರಮನು ನಿರೀಕ್ಷಿತ ವ್ಯಕ್ತಿನೊಟ್ಟಿಗೆ ಕಾತೊಂದಿಪ್ಪಲೆ ಸೊರ್ಮೇಲೆ